ಧರಿಸುತ್ತಲೇ ಶಂಕರ ಆ ಆ ಶಂಕರ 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 ಸಾಧ್ಯ ಉಂಡ ಗುರ್ತ ದಿಕ್ಕರ ಪಲ್ಲೆ ಬಂದಿದೆ ಈ ರೂಪನು ಧಾರಣೆ ಮಾಡ್ತೀನಿ. ಮೂರು ಕೈಲಾಸ ಮೂರು ಭೂಲೋಕ ಪರಮ ಪಾವನವಾದ ಕೈಲಾಸಗಳು ಪರಮೇಶ್ವರ ದೇವರು ತಾಂಡವಲೋಕ ವ್ಯಕ್ತಿಯ ಈ ಕಾಲದ ಮಧ್ಯೆ ಕಿರಾತನ ವೇಷ ಮತ್ತೊಂದು ಈ ಭೂಮಿಗೆ ದತ್ತದ ಬರ್ತಾನೆ. ತಾಯಿ ಕಿರಾತನ ವೇಷ ಬರ್ತದೆ ಗೊತ್ತಾನೆ. ಈ ಕಿರಾತನ ವೇಷ ಬರ್ತದೆ ಏನಾಗ್ಲೂ ಗುರ್ತದಕ್ಕೆ ಸಾಧ್ಯ ಐತಿ. ಆಡಳು ತಿರ್ಕೊಂದು ಪ್ರಜ್ಞಾನ ವ್ಯಕ್ತಿ ಚಬರೆ ಬೇಟೆಗಾರೆ ಕಿರಾತೆ ಇಂಥ ಪನಿರ ಸಾಧ್ಯತೆ ಉಂಟು. ಅಪ್ಪಗಣ್ಣ ಜನಗಳ ಮನೋಸ್ಥಿತಿ ಅಂತ ಒಂದು ತಿಳಿಯೊಂಡು ಕೊಡಾದು ಈ ರೂಪಧಾರಣೆ ಒಂದು ಮಾತ್ರ ವ್ಯಕ್ತಿಯ ಗುಣಗಳು ಭಕ್ತರು ಉಳ್ಳೇರು ಅಂಚನೆ ದುಷ್ಟರೆಲ್ಲ ಉಳ್ಳೇರು. ಭಕ್ತರು ಮಾತ್ರ ದೇವರ ಮಂಡದ ಕೈ ಮುಗಿದು ಎಂಕ್ ನಮಸ್ಕಾರ ಮಾಡ್ತಾರೆ ಸಾಧ್ಯತೆ ಉಂಟು. ಅಂಚಂದು ದುಷ್ಟರು ದೇವರ ಭಕ್ತರ ಆ ಮರಳಿ ಮಲ್ಲತ್ತು ಪಂಡು తెలియదు ಅಹಂಕಾರ ತೊಂಬುವ ಸಾಧ್ಯತೆ ಉಂಟು. ಕೆಲವು ಜನ ಅಂಚತ್ತು ಈ ಬುದ್ಧಿವಂತರು ದೇವರನ್ನು ತೂಗೋಡು ಬಂದು ಎತ್ತೋ ಪ್ರಯತ್ನ ಮಾತ್ರ ಮಾಡ್ತಾರೆ ಸಾಧ್ಯತೆ ಉಂಟು. ಅಂಚಂತ ಅಟ್ಲಿಗೆ ಅನುಕೂಲ ಅಂತ ಬರ್ತದೆ ಕೊರಿಯರು ಯಾರು ಸಾಧ್ಯತೆ ಉಂಟ ಪಂಡಿತ ಬಗ್ಗೆ ಯಾನು ಆಲೋಚನೆ ಮಾಡ್ಕೊಡು. ಅಕ್ಕನ ಮನಸ್ಸು ಆಲೋಚನೆ ತಿಳಿದು ಯಾನು ಅನುಗ್ರಹ ಮಾಡ್ಕೊಳ್ಳುತ್ತಿರ ನಿಗ್ರಹ ಮಾಡ್ಕೊಳ್ಳುತ್ತಿರ ಆ ಶಕ್ತಿ ಹೊಂದಿನ ಪರಮಶಿವೇ ಯಾದುಲ್ಲೇ ಮನಸ್ಸಿಗೆ ಸಮಾಧಾನ ಸಂತೋಷ ಉಂಡ ಅಂದು ಕರ್ಮ ಪ್ರಪಂಚ ಬರಲು ಬಲವಾಯಿನ ಕಾರಣ ಉಂಟು. ಧರ್ಮ ರಕ್ಷಣೆ ಒಂದು ಮಹತ್ತರವಾದ ಕಾರ್ಯ ಈ ಭೂಲೋಕರು ನಡಪೋಡು ಅನ್ಯಾಯ ರಾಶಾವಡು ಧರ್ಮ ತರಗೆತ್ತು ನಡಪೋಡು ಅನ್ನೋ ಉದ್ದೇಶ ಒಂದು ಜನಕುಲ ಪರೀಕ್ಷೆಯನ್ನು ಮತ್ತರ ಕೊಡಾದು ಈ ರೂಪನು ಧಾರಣೆ ಮತ್ತು ಮತ್ತ ವ್ಯಕ್ತಿಯ ಅಪ್ಪ ಇಂಕೊಂಚ ಬೇರೆ ಬಂಟು ಬಡುತ್ತಲಿಗೆ ಐಕೆ ಕಾಡನ್ನು ಬತ್ತದು ಅಪ್ಪನ ಬೇಟೆ ಓಂಟೆ ದೇರ್ನವೇ ಅನ್ನೋ ಉದ್ದೇಶ ಆದುಂಡು. ತರದಾಯ ಓಂಟೆ ದೇರ ಕೊಡಾದು ಕೋಪೆ ಕಲಾಭಿಮಾನಿಗಳ ವಿಶೇಷವಾದ ಒಂಜಿ ನೆಲ್ಲಿಗುಡ್ಡೆ ಗೆಳೆಯರ ಬಳಗದ ವತಿಯದೊಂಜಿ ವಿನಂತಿ ಮಲ್ತುನಲ್ಲ ಶ್ರೀ ಕ್ಷೇತ್ರ ಹಿರಿಯಡ್ಕದ ವೀರಭದ್ರ ಸ್ವಾಮಿ ದಶಾವತಾರ ಯಕ್ಷಗಾನ ಮಂಡಳಿದಾಗಲೂ ನಮ್ಮ ನೆಲ್ಲಿಗುಡ್ಡೆ ಗೆಳೆಯರ ಬಳಗದ ಮುಖಾಂತರ ಸಂಪರ್ಕ ಮಲ್ತದೆ ಮೂಲೊಂಜಿ ಯಕ್ಷಗಾನ ಗೊಬ್ಬು ಒಂದು ವಿನಂತಿ ಮಲ್ಪನ ಕೊರ್ತುಡು ಎಂಕ್ಲಾಗ್ಲೇನೆ ಬಾರಿ ಪ್ರೀತಿಡ್ ಸ್ವಾಗತಿಸ ಇಡೆಗ್ ಅಡ್ ವಿಶೇಷವಾದ ನಮ್ಮ ಏನೆಂಚಿತನ ನಮ್ಮ ಊರ್ದ ಒದ್ದೆಂದು ಮನೋಲಿ ವಾಮನ್ ಕುಮಾರ್ ಆರ್ ನಮ್ಮನ್ನು ಸಂಪರ್ಕ ಮಲ್ಪನಾಗ ಬಾರಿ ಸಂತೋಷ ನಮ್ಮ ಇಂಚಿ ಅರೇನು ಈ ಕಾರ್ಯಕ್ರಮ ಮಲ್ಪರ ಒಂಜಿ ಅವಕಾಶನ ಕೊರಿಯ ನಿಕಡ ವಿಶೇಷವಾದ ವಿನಂತಿ ಮಲ್ತೊಂದುಲ್ಲ ಏನ ಪಂಡ ಇದಾಗಲೇ ಈ ಕಾರ್ಯಕ್ರಮ ಮಲ್ಪರ ಒಂಜಿ ಅಕಲ್ನ ಉತ್ಸಾಹ ಬೈದನಾಗ್ಲಿ ಒಂಜಿ ಮಲ್ಪಾವಡ್ ನಮ್ಮ ಮಲ್ಪಾವಡ್ ಅಂದ್ರೆ ಒಂಜಿ 40,000 ರೂಪಾಯಿ ಖರ್ಚುಂಡು ಅಂಚ ದಿಪ್ಪುನಾಗ ನಿಕ್ಲ ಏತ್ ಕೈಟಾಪನಂಚಿತನ ಸಹಕಾರ ಮಲ್ಪರ ಸಾಧ್ಯ ಉಂಡ ಆ ತಿಂಗಳು ಕೌಂಟರ್ ಅಲ್ಪ ವ್ಯವಸ್ಥೆ ಮಲ್ದ ನಿಖಲ್ ನಿಖಲ ಕೈತಾಪನಂಚಿನ ಸಹಕಾರ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ನಮ್ಮನ್ನ ನೆಲ್ಲಿಗುಡ್ಡೆಗೆ ಏತ್ ಇಂಚಿನನೇ ಕಾರ್ಯಕ್ರಮ ಮಲ್ಲ ಮಲ್ಲ ಟೀಮ್ದಾಗ ಬತ್ತೇರನ್ನೆಲ್ಲ ಮೂಲು ಏರ್ಲ ಕೈ ತುಂಬಾ ಪತಂದಿ ಪೊತ್ತನಾಗ್ಲಿಪ್ಪುನು ಅದೇ ಪುನಗ ಮೊಕ್ಲಿಗ್ಲ ದಾಲ ಒಂಚೂರ್ಲ ಲಾಸ್ ಆವನ್ ಲೆಕ್ಕ ಎಡ್ಡೆ ರೀತಿಯ ಸಹಕಾರ ಮಲ್ಪೊಡು ಬಂದು ವಿಶೇಷವಾದ ನಿಗಡ ವಿನಂತಿ ಮಾತ್ರ. ನೀನಾರೆ ಸುಂದರ ಸುಂದರ ವದರಿ ಸುಂದರ ವದರಿ ಸುಂದರ ವದರಿ ಹರೆಯ ಜೈನೋದಿಯೇ ಹರೆಯ ಜೈನೋದಿಯೇ ಸುಂದರ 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 ಒಂತೆ ಉಂಟು ನಿನ್ನ ಮಾತಿರಲಿ ಅವಸರ ಮಾಡ್ಕೊಡ್ತಿ ಅಪ್ಪ ಆತ ವಿಶೇಷ ಒಂದು ಎಂಚಿನ ವಿಶೇಷ ಅಂದು ಇಂಚಿನೆಲ್ಲ ಉಂಡತ್ತ ಇಂಚಿನೆಲ್ಲ ಉಂಡ ಅತ್ತೆ ಯಾನೀರಿಗೆ ಭೂತದಲ್ಲೇ ಅಂಚ ಅತ್ತ ಮಾರೈತಿ ಇಂಚಿನದ ಮತ್ತೆ ರೂಪದ ರಾಶಿ ಉಂಡತ್ತ ಅಂಚ ಬನ್ನಿ ತಪ್ಪಾದ ತೆರಿಯಲು ಕಾರು ತರೆ ಮುಟ್ಟತ್ತು ಒಂದು ಪುಣ್ಯ ಎಂಚಿನ ಪೊರ್ಲು ಮಾರ ಭವಿಷ್ಯ ಅನ್ಕೊನಾರ ನಾನು ಲಕ್ಷಣ ಬೇಡ ಅತ್ತಪ್ಪ ಇತರ ರೀತಿಯ ಪಂಜಾರ ಮಾತ್ರ ಗೊತ್ತುಂಡಿ ಒಂಜಿ ರೀತಿಯ ಭವಿಷ್ಯದ ಪಣ್ಣಿ ಪಣ್ಣಿನ ತಪ್ಪುದಲ್ಲ ಅತ್ತೆ ಆನಂದ ಎಂಚಿನ ರೂಪ ಮಾಡಿದ್ದೀನಿ ತರೆಂಟಿ ಕಾಲು ಮುಟ್ಟ ತಗೊಂಡಿಲ್ಲ ಎನ್ನದ ಏಳು ಭಾಗದ ಕೊರತೆ ನಾಲ್ಕು ಹದಿನೈದು ಉಂಗಿಲ ಪಾಡ್ದು ಉಂಗಿಲ ದೆಪ್ಪುಲಿ ಅಂಡ ಆತೊಂಜಿ ಅಚ್ಚುಕಟ್ಟಾಯಿನ ಶರೀರ ಬಂಗಾರದ ಬೊಂಬೆ ದರಕ ತೋಜೊಂದಿಲ್ಲ ತೋಡು ಬುಕ್ಕಲ ತೋಡು ನಲ್ಲ ತೋಡು ಆಸೆ ಮನಸ್ಸಿಗೆ ಹೆಚ್ಚಿಗೆ ಒಂದು ಉಣ್ಣುಲೇನು ತೂತು ಜಿನ್ನತ್ತು ಪಾತಿರ್ತಿ ಜಿನ್ನತ್ತು ಅಂಡ ಒಂಜಿ ಆಕರ್ಷಣೆ ಬಂದು ಬೋಡ್ತುಲಗೆ ನೀನು ತೂದನಗ ಇಂಚಿನ ಒಂಜಿ ಆಕರ್ಷಣೆ ಮಾಡೈತಿ ನಿನ್ನ ಮನೆ ಅಂದಪ್ಪ ಆತರ ಗುರುಳು ಸೋಮನ ಗೊತ್ತು ನನಗೆ ಚಂದ್ರದೇವರು ನಿನ್ನ ಹಣೆಟ್ಟೇ ಬರ್ತದೆ ಕುಳಿದೇರಾ ಇಂಚ ತೋಜೊಂದುಂಡಿಯಾ ಅಂದ ಬಂತೆ ನಿನ್ನ ಮೋನ ಬಂದ ಇಂಚ ಗೊತ್ತುಂಡ ಉಂಡ ಮೇಲೆ ಚಂದ್ರ ಲೆಕ್ಕ ಆತ ಕಳೆ ದಿಂಜಿದ್ದು ತೋಜೊಂದುಂಡು ಭಾರಿ ಲಕ್ಷಣದ ಪೊಣ್ಣು ಈ ಈ ಕಾಡನ್ನು ತಿರ್ಗೊಂದಿಲ್ಲ ಆಶ್ಚರ್ಯ ಬೇತದ ಅಲತ್ತೆ ಆನುಲೆ ಅಂಕುಲು ಎಂಟ್ಲೆಗೆ ತಿರ್ಗಿನ ಮುಲ್ಪ ಗೋಡಿಗೆ ಅವನು ಅಜ್ಜಿನಪ್ಪ ಪೊಣ್ಣು ಈ ವರ್ತಿ ತಿರ್ಗೊಂದಿಲ್ಲ ಬಂದು ವಿಶೇಷತೆ ಅತ್ತ ಇಪ್ಪಡ ಬಿಡು ಅಣ್ಣ ಒಂದು ಉದ್ದೇಶ ಬಂದು ಬೋಡಾಪು ಒಮ್ಮೆ ಒಂದು ಕಾರಣಕ್ಕೆ ಒಂಜಿ ಕಡೆಗೆ ಬಾರೆ ಇದ್ದಿದ್ದುಳಗೆ ಅಂತ ನಡಕೇನು ಉಲ್ಲೆ ಈ ಏರು ನಿನ್ನ ಅಪ್ಪೆ ಏರು ಊರು ಅಲ್ಪ ಉದಾರು ದಾನೆ ನಿನ್ನ ಅಮ್ಮೇಲಿ ಏರು ಇಂಚಿ ದಾನೆ ಬತ್ತೀನಿ ಅನುಮಾನ ಎನ್ನ ಪರಿಚಯ ಗೊತ್ತಾದ ಏರು ಕೇಳುವ ಸ್ಮರೂಪ ಸ್ಮರೂಪ ಕೇಳು ನಲ್ತೊಂದಿಪ್ಪುನ ಅತ್ತ ನಲ್ತೊಂದಿಪ್ಪುನ ಬೊಕ ನಲಿತ್ತಂಡ ಇಂಚನೆ ಪೊರ್ಲು ನಲಿ ಅಂದ ಬಾರಿ ಬಾರಿ ಪೊರ್ಲು ಅಂದೆ ಬಾರಿ ಖುಷಿ ಅಲ್ಲಿ ಎನ್ನ ಪರಿಚಯಕ್ಕೆ ಏನು ಏನು ಗೊತ್ತಾಯ್ತತ್ತ ಆ ಪನ್ಪಿನಾಥ ಮಲ್ಲದಾಲ ಪರಿಚಯ ಅತ್ತಿ ಎಂದು ಎಲ್ಲಿ ದಂಡಲ ಉಂಡ ಎಲ್ಲಿ ದಾಂಡಲ ಉಂಡು ಅಂದ ಹಿರಿಯಕಲು ಒಂಜಿ ಪಾತೆರ ಪಂಡದು ಕೊಡ್ತೀರಿ ನಾನೆಂದು ಏಪಲ ಏರೇ ಪರಿಚಯಕ್ಕೆ ಎನ್ನ ಗಾವಡು ಪಾತೆರ್ನ ಗಾವಡು ಪಾತೆರ್ನಗ ಮೋನೆ ತಿರ್ಗದ ಪಾರ ಬಲ್ಲಿ ಮಗ ಬಂತೆ ಅತ ಹಾ ಹೌದಾ ಅಂಚ ಬಂದಿರಿ ಪಂಡ ಹಾ. ಇತ್ತೆ ಒರಿಯರ್ದು ಒರಿಯ ನಂಬೆರಾಪುಜಿ ಅಂದ ಅಂಚಿತ್ತ ಕಾಲತ್ತೆ ಒಂದು ಎಲ್ಲ ಮೋಸ ಮಾಡ್ತೀರಿ ಹೆಂಗ್ ಕೇರಳ ಮೋಸ ಮಲ್ದಿಜಿ ಇಜ್ಜತ ಇಜ್ಜಿ ಬಿಡು ತಾಪಣ ತರಬೇಚದ ಅತೆ ಅಂದ ಸುರುಕಾದಕ್ಕನ ಗುಣ ನಡತೆ ನಡ್ತ ಮಲ್ತನು ಅನ್ನಂದು ಈರ್ನ ಪಾತೆರುಡೆ ಅರ್ಥ ಎಂಚ ಈರ್ನ ಗುಣ ನಡತೆ ಎಂಚಿ ನಾವು ಆ ಎಟ್ಟೆ ಗುಣ ನಡತೆ ದಾರಿ ಈರೆ ಅಂದ ಅಂದ್ ಇತ್ತೆ ಒಂಜಿ ಗಳಿಗೆ ತೀರ್ಮಾನ ಮಲ್ತಾಯಿ ಹಾ ನಲ್ಲೈತೆ ಬಿಡು ಎಂಕ್ ಮೋನೆ ತೂನಗನೆ ಗೊತ್ತಾಪುಂಡು ಇಲ್ಲ ಮೋನೆ ತೂತು ಲಕ್ಷಣ ಮಾಡ್ಬೇಡ ಲಕ್ಷಣ ಬಲ್ಪುಜಿ ಬೊಕ? ಅಕಲ್ನ ಗುಣ ಗೊತ್ತಾಪುಂಡು ಅಂದ ಅಂದ. ಅವು ನೀಕೆಂಚ ಗೊತ್ತಾತ ನಾವು ಅಂದ್ ಈರ್ನ ಎಟ್ಟೆ ಪಾತೆರುಡು ಗೊತ್ತಾಡಿ ಅಂದ ಹಾ. ಆ. ಯಾನೆ ಹ್ಮ್. ಎನ್ನ ಪುದಾರಿ ಎಂಚ ಸುಪ್ಪಿ ಸುಪ್ಪಿ ಹೌದಾನೆ ಏನ ನಿನ್ನ ಪುದಾರು ಹಾ ಈತ ಪೊಣ್ಣದ ಪೊಣ್ಣು ಮಾರೈತೆ ನಿನ್ನ ಪುದರಿಗೆ ಅಂತ ಸುಪ್ಪಿ ಎಟ್ಟೆಜ್ಜಿ ಪುದಾರ್ಥ ಬಗ್ಗೆ ನೀವು ವಿಮರ್ಶೆ ಮಾಡಬಾರ್ದು ಹಾ. ಪುದಾರ್ ತಾಯಿ ಇಂಚಿನ ವ್ಯಕ್ತಿ ಒಂದು ಗುರ್ತ ಬತ್ತರ ಬೋಡ ಅದು ಲೆಪ್ಪೆರ ಬೋಡ ಅದನ್ನು ಪುದಾರ್ ಅತಿ ಇಪ್ಪಾಡು ಬಿಡು ಎಂಕುಂಡತಿ ಅಂದೆ ಅಪ್ಪೆ ಮೇರಿಜ್ಜಿ ಅಪ್ಪ ಮೇಚ ಬೊಕ ಈತ ಮಲ್ಲ ಎತ್ತ ಈತ ಮಲ್ಲ ಅವರ ಕಾರಣ ಅಂದೆ ಅಂದೆ ಹ? ಮೊಗಲು ಪೂರ ಎಂಕಲ್ನಾಕುಲು ಮೊಗಲು ಮಾತ್ರ ನಿನ್ನ ಜಾತಿ ದಾಖಲ ಏ ಜಾತಿ ದಕ್ಕಲ ಬೊಕ ಬೆಟ್ಟ ತಿನ್ಪವರ ಛೇ ಅಂಚ ಅತ್ತಿಯ ಮೊಗಲು ಮಾತ್ರ ಎನ್ನಕ್ಲಿ ನನ್ನತ್ತ ಅಕ್ಲೇಟ ಪೂರ ಬೇತೆ ಬೇತೆ ಜಾತಿ ದಕ್ಕಲು ಉಂಡೆ ಅಂದೆ ಅಂಡ ಹಾ. ಒಂಜೇ ಊರು ದಕ್ಕಲಿ ಎಂಕಲ್ ಮಾತೆ ಮಾತೆಲ್ಲ ಒಂದೇ ಊರು ದಾಖಲೆ ಅಂದೆ. ಅಗ್ಲುಟ್ಟುಗು ಇಲ್ಲ ಇಪ್ಪುನು ಎನ್ನನ್ನು ಪ್ರೀತಿ ರೀತಿಯಲ್ಲಿ ಹಿಡಿದು ಈತ ಮಲ್ಲ ಮುಟ್ಟ ಸಾಂಕದ ಮಲ್ಲ ಮಲ್ತನಕಲ ಓ ಅಪ್ಪೆ ಮೆಚ್ಚ ಅಂದ್ರೆ ನೀನಾನೆ ಹಾ. ಮೊಗ್ಲು ಮಾತೆರ್ ಒಟ್ಟು ಸೇರ್ದು ಸಾಂಕಿರತ ಅಂದೆ. ಅಪ್ಪನ ಮೊಗ್ಲ ಮಾತೆರ್ನ ಪ್ರೀತಿದ ಬಾಲೆಯ ಅಂದ ಆ ಅಂಚ ನಿನ್ನನು ಸುಬ್ಬಿ ಬಂದ ಎತ್ತಿರತ ಪ್ರೀತಿದ ಅಂಚಲೆ ಪ್ರೀತಿ ಅಂಚೆ ಪುದಾರ್ ಗುದ್ದಿ ಹಾಕೊಂಡು ಅದೇ. ಸುಬ್ಬ ಮಾಯ್ತಿರ ಅವು ಸುಬ್ಬಿ ಹಾ. ಅವು ಒಂದು ಮೆಲ್ಕು ಪುದಾರ್ ಕೆಲ ಮತ ಅಂದೆ. ಪ್ರೀತಿ ಹೆಚ್ಚಾನಕ ಪುದಾರ್ ಗುದ್ದಿ ಹಾಕು ಅದೇ. ಇಪ್ಪಡು ಮಲ್ಲೆತ್ತು ಕೊಡು ಎಂಕಲೆ ಒಂಜಿ ಕಸು ಬಂದು ಎತ್ತಿರ ಕಸುಬು ಆ ಇತ್ತೆ ಗೊತ್ತಾ ನಿಂಕ್ ಹಾ ನಿಕ್ಕ ಕಸುಬು ಉಂದೇ ಆತ ದಾದಿ. ಪುಟ್ಟಿ ಮತ್ತೊಂದು ಊರುಡೆ ಇಡೀ ತಿರ್ಕೊಂಡು ಹೋಗುನು ಯಾನೆ ಈಗ ನಟ್ಟು ನಾಲ್ಲೆ ಕಸು ಎಟ್ಟ ಸಂಪಾದನೆ ಅಪ್ಪಣ ಚೀ ಹಾ? ಅಂಚಪುರ ಪೋಪುಜಿ ಯಾನೆ ಬೊಕ ಬೊಕ ಹೆಚ್ಚು ಹೋಗುನು. ಒಂದು ಬಟ್ಟಿ ಬಟ್ಟಿ ಯಾನ್ ಬಟ್ಟಿ ಮುಡಿಪುನಾಲತ್ತಿ ಈ ಬಟ್ಟಿ ಬಿಡಪ್ಪಣಲ್ಲ ಆ ಯಾನು ಎಂಕೊಂಜಿ ಬೇಲೆಂಡು ಅನ್ನಾಗ ಈ ಬಟ್ಟಿ ಬಟ್ಟಿ ಮತ್ತೊಂದು ತಿರ್ಗುಣ ಊರು ತಿರ್ಗುಣ ಅಂದೇನು ಅಜ್ಜಿ ಎಪ್ಪಣಲ್ಲ ಬಟ್ಟಿ ಒಂದು ಯಾನೆ ಮುಡಿತನ ಬಟ್ಟಿ ಸುಳ್ಳು ಅನ್ನೋಡ್ತಿ ಹಾ ಈ ಬಿಡಿತ ಅಂದೆ ಬಾರಿ ಬುರ್ಲಾತನಿಯ ಓ ಬಟ್ಟಿ ಬಟ್ಟಿ ಮಡಿಯರ ಬೂರು ಬಡ್ಚಿ ಬೂರು ಬೂರು ಐಕ್ ಬೂರು ನಾಡೊಂದು ಈ ಕಾಡಿಡೆ ಬತ್ತನಾಲಿ ಯಾನ್ ಅವೇ ಕಡುವಕ ಆಲೋಚನೆ ಮಲ್ಪುನಿ ದಾದಿ. ನಾನು ಮೂಲೆಗೆ ಹೋದು ಅಲ್ಪ ಅಲ್ಪ ಹೋದು ಹೋಯ್ತೊಂದಿಲ್ಲ ಹೆಚ್ಚಿನ ಬಂದು ಬಾರಿ ತರೆ ಬೆಚ್ಚಾಣ ಮಾಡೈತಿ ಅತಿ ಈ ಅವು ಅಪಗಂಡ ಬೂರು ಇತ್ತನ ಬಟ್ಟಿ ಮಲ್ಪ ಬರಬೋಡ ಅಂದ ಅಂದೆ. ಆ, ಅಂಚ ಬಂದಾಗ ಬಂದಾಗ ಈ ತಿಕ್ಕಿಯ ಯಾನ್ ತಿಕ್ಕಿಯ. ಪರಿಚಯ ಕೇಂಡ ಕೇಂಡೆ. ಪಂಡೆ ಅಂದೆ. ಎಂಕ್ ಪೊರ್ತಾಂಡ್ ಬರ್ಪೆ ಈದನ್ನ ಚೇವದ ಕಾಲ ಕಂಜಿನ ಇಜ್ಜಿ ಪರಿಚಯ ಬಂದು ಬಿಟ್ಟಿಲ್ಲ ಒಂದು ಸೀದಾ ಬಂದ್ಪುರ ನೀನು ಅಂದಿ ಕಾತೊಂದು ಇಪ್ಪಿರಿ ಎಂಕ್ ಏ ಕಾತು ಕಾತೊಂದು ಇಪ್ಪಾಡು ಹಾ. ಮತ್ತೆ ಹೆಚ್ಚಿಗೆ ಪೂರ್ತಿ ಅಲ್ಲ ಮುಲ್ಪ ಉಂತುಜಿ ಬಿಡು ಸರಿ, ಸರಿ. ಒಂದು ಹಾ ದಾದಿ ಅವು ಅವು ಇದ್ದೀರ ಕಟ್ಟು ನಿಲ್ಕುಂದಾದಿ ಹುಟ್ಟಿದೋಡ ಇದ್ದೀರ ಕಟ್ಟು ಅವು ಅವು ಇದ್ದೀರ ಉಂದ್ರಿ ತಿನಿಯರ ಕಾಣ್ತದನ ಅಂದ ತಿಂಡಿದ ಗಂಟೆ ಬತ್ತ ಎಂಕ್ಲ ಬಡವಾತನ ಮಾಡ ತಿಂಡಿದ ಗಂಟೆ ಅತ್ತವು ತಿಂಡಿದತ್ತ ಒಂದು ಬಚ್ಚಿರಿ ಬತ್ತಿದ ಗಂಟಿ ಬಚ್ಚಿರ ಬಚ್ಚಿ ಹಾ ಹೌದಾ ಈಗ ಇವತ್ತೊಂದು ನೈನ್ ಅವು ಪಂಡ ಎಂಕಲ್ ಕಾಡು ದಕ್ಲತಿ ಅಂದೆ. They ಹ? ಬಟ್ಟಿ ಮಡಿಪುನ ಬೇಲೆ ಏರಿಗಾವಿ ಹಂಗುಂಡವು ಬಟ್ಟಿ ಮಡಿಪುನ ಅಂಡ ಆತು ಸುಲಾಬೆಜ್ಜಿ ಅಂದ. ಹೊರರ ಮಂಡಿನೇ ಬಲಿಪು ಐಕ್ ಐಕಿ ಬಚ್ಚಿರ ಬಜ್ಜಿ ಇದಿಡು ಆಹಾ ಅವು ಒಂಚೂರು ತಿನ್ನಗ ಹ. ಅಮಾಲಾನಗ ಹ. ಮಂಡೆ ಬಲಿ ಅಂದ ಓ ಬಚ್ಚಿರ ಬಜ್ಜಿ ತಿಂದ ಮಂಡೆ ಚುರುಕ ಹಾಕೊಂಡು ಆತೈತಿ ಬಕ್ಕ ಬಚ್ಚಿಲ ಗಿಲಾಪುಂಡವು ಬಚ್ಚೆಲ್ಲ ಹೋಗುಣ ಹಾ. ಅಂದ ಅಂದ. ಒಂಜಿ ಎಡ್ಡೆ ಸಾಧನ ಮಾರೈತಿ ಅಂದೆ. ನೆನ್ನ ಮತ್ತೆ ನಾಡ್ದು ಮತ್ತೆ ನಾವು ನಿನಗೆ ಈ ರೀತಿ ಎಡ್ಡೆ ತಿಂತಲೇ ಇಜ್ಜು ಎಂಕೈತಿ ವಿಷಯನೇ ಗೊತ್ತು ಜಪ್ಪ ಅವಿ ಇನ್ನ ಕೂಲಿ ತೋನಾಗ ಬಲ್ದು ಬಲ್ದುಂಡು ಅಂದ ಎಂಕಾಯ್ತು ಗೊತ್ತೈತಿ ಅಂತ ತಿಂತಿಲ್ಲ ಐತಿ ಹಾ, ಹಾ, ಹಾ. ಒಂದು ಅವ ತಿರಿಯರ ಅಂತ ಅಂದೆ ಅಂದ ಐನೆಂಚ ತಿನ್ಬುನಿ ಇರಿಗಿತ್ತ ಬೋಡಿ ಬೋಡಿಯ ಅಂಚಕ್ಕೆ ಎಂಜತ್ತೆ ಬಚ್ಚಿದಾರ ಅನ್ನೊಂದು. ಆವ ಕೊರ್ಪೆ ಹಾ. ಅಂಡ ಐಕೊಂಜಿ ಕ್ರಮ ಅಂದುಂಡು ತಿನ್ಪುರ ಮತ್ತೆ ಬತ್ತಿರ ಬತ್ತಿ ಎಲ್ಲ ಒಂಜಿ ಕ್ರಮ ಉಂಡ ಅಂದು ಅವೇ ಹೇಳು ಉಲ್ಪಲ ಉಂಟೊಂದು ತಿನಿಯರ ಆಪುಜವು ಬೊಕ ಅಂಚಿನ ವಸ್ತು ಅತ್ತವು ಅಂದ ಐಕ ಬಗಂಡ ಐಕೊಂಜಿ ಕ್ರಮ ಉಂಡು ಯಾನ್ ಪಂಡದು ಕೊರ್ಪೆ ಅಂದ ಹಾ ನೀವು ಪಂಡದ ಹೊರಗೆ ಗೊತ್ತುಂಡ ಅಂದೆ. ತೂಕ ಐತೆ ಕ್ರಮ ತೂಕ ಐತೆ ಈ ರೈಟ ಕುಲ್ಲೆ ಅವ ಏನ, ಏನ. ಅವೆನ್ನ ಎನ್ನ ಎನ್ನ ಯಾನ್ ಸುರು ತೀರೆಗುಂಡತಿ ಈ ಪಂಡದು ಕೊರ್ಪೆ ಪಂಡದ ಹೊರಡ ಹಾ ಅವ ಪಂಡದ ಹೊರತಿನ ತಿನಿಯರ ಆಪುಜ ಅಂದ ನೀರು ಒಟ್ಟಾರೆ ತಿಂದಂಡೆ ಊಟ ಆ ಒಟ್ಟಾರೆ ತಿನ್ಪಲೆಕ್ಕೆ ಇತ್ತು ಅದಲ್ಲ ಬಲ್ಲಿ ಹಾ, ಅಂದ. ಉಪ್ಪೇರಿ ಇತ್ತೆ ಕೆಲವು ಪೂರ ತಿನ್ಪಿರಂತ ಅಂಚ ಮಾತ ತಿನ್ನಿಯರ ಬಲ್ಲಿ ಅದ ಸುರುಕುಂಡತೆ ಸುರುಕು ಅಟ್ಟೆ ಮುಟ್ಟೆ ಕಾರ್ದಿ ಅಟ್ಟೆ ಮುಟ್ಟೆ ಕಾರ್ದಿ ಈ ಕುಲ್ಲೊಟ್ಟು ನಾನು ಕುಲ್ಲೊಟ್ಟಿದ್ದ ಮುಲ್ಪ ಜಾಗಿಜ್ಜತಿ ಅಂದ ಉದರ್ಪು ತೊಂದರೆ ಇತ್ತೆ ಕ್ರಮ ಪಂಡದು ಕೊರ್ಪು ಅವು ಎಂಚಿನ ಮಾರೈತೆ ಗಂಟೆ ಬಿಚ್ಚವನು ಇನ್ನು ವಾರಮನಿ ಕಟ್ಟ ಮಾಡ್ತಿದ್ದೀನಿ ಗಂಟೆ ಈತ ಗಂಟೆ ಬಾರ್ದಿನ ಉರಿಯೊಂದು ಗೊತ್ತುಂಡೆ ಒಲ್ಪ ಹಣ್ಣಪ್ಪನದು ದೀಂಡ ಯಾವ ದೀಂಡ 25 ಅಂತ ಕೈಯೇ ಆಯ್ತು ಕೆಲವು ತೋಡು ಕಂಡು ನಾಕಿದೆ ಎಂಚ ಕಣ್ಣು ಪಿಲಿ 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 ಬಂತೊಂದು ಬರ್ಕೊಂಡು ತೋಡು ಗೊತ್ತುಂಡೆ ಅಂದ ಕಣ್ಣು ಪಿಲಿ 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 ಬಂತೊಂದು ಸುಯಿಂತೊಂದು ಬರ್ತದೆ ತಿಂದದ್ದು ಕೊಯ್ನವು ಗೊತ್ತ ಅಂಚಿನ ಕಲ್ವೇರ್ಲ ಉಳ್ಳೇರತ ಮಾಯ ಇಲೇಕ ಅಂದ ನೀನ್ ಬಿನಿ ತಿಂತೇರ ಅಂತ ಬೊಕ ಅಂದ ಐಕತೆ ಯಾನ್ ಈತ ಗಂಟೆ ಬಾರ್ದು ಆ ಮಾರಿ ಜಾಗ್ರತೆ ಗಂಟೆ ಬಾರ್ದು ಈತ ನಿಕ್ಕು ವಿಷಯ ಗೊತ್ತುಜ್ಜಿ ಆ ಗಂಟೆ ಬಿಚ್ಚಾದ ತಿಂದದ್ದು ಬೊಕ್ಕ ಗಂಟೆ ಬಾರ್ದು ಏನ ನಿಕ್ಕೆ ಹೋದವು ಎನ್ನ ಪೆದಂಬು ಗಂಟೆ ಹೆಂಗ್ ಕುಡ್ತೊಂಡ ಅವಿ ಅಂದ ಅಕಲ ಗಂಟೆ ಬಾರ್ದು ನಾವು ಎಂಕ್ ಗೊತ್ತಾ ನಿಕ್ಕು ಗೊತ್ತಾ ಯಾನ್ ಬಾರ್ದನ ಗಂಟದಲ್ಲಿ ಕಿದ್ದತೆ ಅಂದೆ ತಿಂದೆಂಡ ಬಾಯಿಗೆ ಬತ್ತಲೇಕ ನೆರ್ಪೆ ಆತ ಬೊಕ್ಕ ಮುಟ್ಟೆ ಬರ್ತು ಮುಸುಟ್ಟು ಹಾಕ್ಲೇಕ ಅವಳು ಗೊತ್ತಾಪುನು ನಿನ್ನ ಪೆದಂಬು ಗಂಟೆ ಬಂದು ಒಂದು ಬಜ್ಜಿ ಇದೆ ಪೂರು ಎಚ್ಚಿನ ಬಜ್ಜಿ ಒಂದು ಬಜ್ಜೈದ ಪೂರು ಎಚ್ಚಿನ ಬರ್ತದೆ ಗುರ್ಕುಜ್ಜಿದರೆ ಕೊಂಡು ಬಜ್ಜೈದ ಪೂರು ಮಲ್ಪೈ ಬಜ್ಜೈ ಉಂದ ಒಂದು ಬಜ್ಜಿ ಓ ದೇವರೇ ಯಾನು ಬಜ್ಜಿ ಕೊಂಡು ಒಂದು ಈತ ಮಲ್ಲ ಇಪ್ಪು ನಿಂದು ದಾದ ಬೆಲಕ್ಕ ಯಾವ ಅಹತ್ತ ಈ ತೆಂದೆ ಬಜ್ಜಿ ಒಂದು ಬೋಲು ಕಂಡೋಡ ಅವನ ಎಂಚಿನ ಈರುಳ್ಳಿ ಬಜ್ಜಿ ಬಲ ಕಂಡೋಡ ಹೋಗೋಣ ಅವು ಕಂಗಡ ಅಂಗಡಿ ಬಜ್ಜಿ ಅವನು ಉದ್ದದ ಕಂಗಡಿ ಕೆಂಪು ಕೆಂಪು ತೂತು ಜಾರಿ ಅಂದು ಕೊಡಿ ಒಂಜಿ ನಾಲ್ ಸಿರಿ ಇಪ್ಪುನು ಬಜ್ಜಿ ಈತ ಮಲ್ಲ ಬಜ್ಜಿ ಈತೆ ಮಲ್ಲ ಈತೆ ಮಲ್ಲ ಅಂದ ಅವೆನ ದರ್ತದೆ ದರ್ತದೆ ಐದುಕ್ಕ ಪೆರೆಸ್ತದೆ ಪೆರೆಸ್ತದೆ ಪೂಲ್ ಮಲ್ತದೆ ಪೂಲ್ ಮಲ್ತದೆ ಐತ ಬೊಂಡು ದೆತ್ತದೆ ಇಂಚುಂಡತೆ ಅಂದು ಬಾಯಿಗೆ ಬಾಡಿ ಬಾಯಿಗೆ ಮಾಡುವಂತ ಏನು ಬಾಯಿಗೆ ಮಾಡುವಂತ ಅಂತಂದೆ ಎಂತ ಬಾಯಿಗೆ ಮಾಡ್ಯಾನ ಯಾರು ಕ್ರಮ ಪಂಡದು ಕೊಡ್ತೀನಿ ಎಂಚಿನ ಕ್ರಮ ಪಂಡದು ಕೊಡ್ತೀನಿ ಬೊಕ್ಕ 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 ಹಾ ಮಲ್ಲೆ ಕೊಡು ಬಚ್ಚಿಗಳ ಈತ ಮಾತ್ರ ಕ್ರಮ ಉಂಟು ಆತ ಒಂದು ಬಚ್ಚಿರೆ ಎಂಚಿನ ಬಚ್ಚಿರೆ ಒಂದು ತಾಲಿದಾತವಲ್ಲ ಬಚ್ಚಿರೇನಾ ಒಂದು ಬಚ್ಚಿರೆ ಒಂದು ಬಚ್ಚಿರಿ ಯಾನು ಬಚ್ಚಿರ ಬಂದು ಒಂದು ಆತ ಮಲ್ಲ ಪೋಂದಿನಿ ನಾನು ಮತ್ತೆ ಬಚ್ಚಿರೇಡು ಮಲ್ಲ ಬರ್ಕೊಂಡು ಅಲ್ಲ ಆತ ಮಲ್ಲ ಬರ್ಕೊಂಡು ಅಂದ ಮಲ್ಲ ಹಂಗೈದಾತ ಹಂಗೈದಾತ ಮಲ್ಲ ಬಚ್ಚಿರೆ ಓ ಬಚ್ಚಿರೆ వంಡ ಪಚ್ಚೆ ಆತ ಪಚ್ಚೆ ಇತ್ತಿನ ಪೂರ ಬಚ್ಚಿರೆ ನನಗೆ ಎಟ್ಟೆ ಮುಂಚಿದೀರಲ್ಲ ಪಚ್ಚೆ ಉಂಟು ಎಟ್ಟೆ ಮುಂಚಿದೀರಲ್ಲ ಇಂಚನೆ ಪುನಃ ಅಂದ ಒಂದು ಬೂರು ಡಾಪ್ ಬೂರು ಡಾಪ್ ಅವಲ ಬೂರು ಡಾಪ್ ಬೂರುಡೆ ಅಂಡ ಬಚ್ಚಿರೆ ಬೇರೆ ಐಕ್ಕಲ ನೆಕ್ಕಲ ವ್ಯತ್ಯಾಸ ವ್ಯತ್ಯಾಸ ಉನ್ನೇನುಂಡತೆ ಅಂದೆ ಇದೇಗಿಂಚ ಒಚ್ಚು ಹೌದಾ ಯಾರಿಗೆ ಒಚ್ಚುನಿ ಈ ಬಚ್ಚಿರೆಡು ಕ್ರಿಮಿ ಕೀಟಲು ಪುರ ಇಪ್ಪುಣಿ ಅಂದೆ ಐಕ್ ಪುಂಜೆ ನಕ್ಲಂಡ ಇಡೆ ಒಚ್ಚಿಬೇರೆ ಆಂಜೆ ನಕ್ಲಂಡ ಮಂಡೆ ಒಚ್ಚಿಬೇರೆ ಅಂದ ಒಚ್ಚುನ ಐಕ್ಲ ಕ್ರಮ ಉಂಟು ಇಡೆ ಒಚ್ಚಿಂಡ ಒಚ್ಚಿಂಡ ಕ್ರಿಮಿ ಕೀಟಲು ಪುರ ಪೋಪುಣಿ ಆತ ಅಜಿ ಹೆಡ್ಡಿ ದಾಯಿಗೆ ಕಾಡಿಡೋರುವರ ಸುತ್ತು ಬತ್ತ ಮುಂಗಾಯಿನ ಎದ್ದು ಕುರ್ಯ ತಿಂದಿದ್ದನದಾನ ಧೂಳು ಬತ್ತದನದಾನ ಐಕೆ ಬತ್ತಿರಲು ಬತ್ತ ದೂರ ಸತ್ತಾಯಿ ಇದು ಬತ್ತಿರಡೆ ಬತ್ತಿದೆ ಅಂತ ಪೂರ ಅಂಚೆ ಬಂತಿದೆ ಬೊಕ ಸುರುಕು ಮುಂಗಾಯಿ ಕುಂಟುಡು ಒಚ್ಚಿಂಡ ಅಡಿಗೆ ಮಣ್ಣು ಹೋಯಿ ಮಣ್ಣು ಬೋಡು ಕ್ರಮ ಬಿಡ್ದು ಬಾರ ಬಲ್ಯ ಕ್ರಮ ಕ್ರಮನೇ ಬೋಡು ಐದಕ್ಕೆ ಇಂಚ ಮರ್ತದು ಮರ್ತದು ಐತ ಕಾಡೇನೆ ತೆತ್ತದು ಕಾಡೇನೆ ತೆತ್ತು ಒಯ್ತು ದಕ್ಕೋಡ ಹೌದಾ ದಕ್ಕಿನಿ ಅವನ ಶನಿ ಇಂದ ಬಂತೆ ಓ ಬಚ್ಚಿರದ ಕಡೆ ಶನಿ ಶನಿ ಅವನ ದಿವನ್ರ ದಿವನ್ರ ಬಲ್ಲಿ ಒಯ್ತು ದಕ್ಕ ಸರಿ ಅಪ್ಪ ಅಣ್ಣ ಈ ಶನಿ ಏರಿಗೆ ಬೆರಳು ತೋಜವನಿಗೆ ಈ ಪತೊಂದು ಬಚ್ಚಿರತ್ತ ಈ ಶನಿ ಪೋಂಡು ಇಡೇಗ ತೋಜಾರೆ ಬೊಕ್ಕೆ ಈ ಪತೊಂದು ನೀರು ಅಪ್ಪ ಅಣ್ಣ ಓಡಿ ಪೋಡು ಬೊಕ ಸರಿ ಸರಿ ಕೊಡಿನಿ ತೆತ್ತದುಂಡತೆ ಕೊಡಿನಿ ತೆತ್ತದು ಮಂಡೆಗೆ ದಿವಳು ಹೌದಾ ಮಂಡೆಗೆ ದೀಪುನಿ ಲಕ್ಷ್ಮಿ ಇಂದ ಬಂದ್ಪೇರ ಲಕ್ಷ್ಮೀ ಕೈ ಬಿಡ್ತು ಬಾರ ಬಲ್ಲಿ ಮಂಡೆಗೆ ತುಂಬ ಮುಂದೆ ಕೊಡು ಅಂದ ಲಕ್ಷ್ಮೀ ಬೋಡು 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 ಮುಂದೆ ಸುಣ್ಣ ಸುಣ್ಣ ಅಂದ ಐನ ಸುಣ್ಣ ಮಂಡ ಇಚ್ಚಾನ ಅಂದ ಅವು ಇಂಚಿನವು ಒಂದು ಒಂದು ಅಂಡೆ ತಲೆ ಕೊಂಡು ಮಾರೈತಿ ಸುಣ್ಣ ಮಂಡ ಅಂಡೇನ ಬೊಕ್ಕ ಓ ಮುಚ್ಚಾರ ಮಾಡ್ತಿದ್ದಿತ್ತಾನ ಸುಣ್ಣ ಓ ಸುಣ್ಣ ಸುಣ್ಣ ಮಂಡ ಬಂತು ಅದ ಸುಣ್ಣ ಬಂತು ಅತ್ತ ಅವು ಸುಣ್ಣ ಓಲ ಆಪುನಿ ಆಪುನ ಮೂಲು ಮಲ್ಲ ಮರಟ್ಟ ಇದು ಮರಟ್ಟ ಸುಣ್ಣಲ ಆಪುನ ಅವು ಕಡಲು ತಿಕ್ಕುನಿಯೇ ಕಡಲ್ರಿ ಇತ್ತ ಕಡಲು ಸುಣ್ಣಲ ತಿಕ್ಕುನತ ಸುಣ್ಣ ತಿಕ್ಕುಜಿ ಬೊಕ ಕಡಲು ನೀತಿ ತೆಲೆಲ್ಲ ಚಿಪ್ಪು ತಿಕ್ಕುನು ಅಂದೆ ಆಮೇಲೆ ಪೂರ ಕೊಣತದೆ ಬೇಯ್ಪಾದ ಬೇಯ್ಪಾದ ಐದು ಸುಣ್ಣ ಮಲ್ತು ಎಂಕು ಗೊತ್ತಾಂಡು ಅನ್ಪುನ ಕೇಂದ್ರ ಕೆಲವು ಜನರು ಕಪ್ಪೆದ ಚಿಪ್ಪು ಅನ್ನೋದು ಅದೇ ಗೊತ್ತುಂಟು ಒಂತಂತೆ ಗೊತ್ತು ನಾವು ಎಂಚಿನ ಅಂದ ಎಂಕು ಗೊತ್ತುಜಿ ಕಪ್ಪೆದ ಚಿಪ್ಪು ಅನ್ಪೇರು ಸುಣ್ಣ ಮಲ್ಪೇರು ಅನ್ಪೇರು ಐನ್ ಎಂಚ ಮಲ್ಪು ಎಂಕ್ ಗೊತ್ತು ಐನ್ ಒಣತ ದೀಪ ದೀಪದನ್ನ ಸುಣ್ಣ ಸುಣ್ಣ ಆಯ್ ಬೆಟ್ಟಿಗೆ ಅಂಟೆ ದೋಲ ಐದು ಇಂಜ ಓಡು ಅಂದ ಕಡ್ಡಿ ಕಡ್ಡಿ ಯಾನು ಸುಣ್ಣ ಅಂತೆ ಪರದ ಕೊಟ್ಟು ವಿಕಾಸ ಕೊಂಡಾರ ಕೊಟ್ಟು ವಿಕಾಸ ಕೊಟ್ಟು ವಿಕಾಸ ಕಟ್ಟಿ ಇತ ಕಟ್ಟಿನ ಜೊತೆ ಸುಣ್ಣದ ಜೊತೆ ಯಾವ್ದ ಅಂದ ಚೂರು ಚೂರ ಅಂದೆ ದಿಂಜ ಪತ್ತಿನ ನೀರಿಕ್ಕ ಮೆತ್ತವಳು ದಿಂಜ ತಾನೆ ಅವು ದಿಕ್ಕು ತಾನೆ ಆ ದಾಸ ಬಾಯಿ ಪೊತ್ತದು ಬೋವು ಮನದಾನಿ ಒನಸು ಮಲ್ಪರ ಅವನು ಗೊತ್ತುಂಟು ಅಂದ ಓ ಸುಮ್ಮನೆ ಹೆಚ್ಚಿಗೆ ಬಾಯಿ ಬತ್ತುನದ ಅವಳ ಈಗ ಸುರು ತುನಿಪುನು ಮೂರು ಮೇಲೆ ಆತ ತಿನ್ನುದು ಬೂರಿ ಎಲ್ಲ ದೇವರೇ ಬೊಕ್ಕ ಅತ್ತ ಇಂಚ ಮಾಡ್ತದೆ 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 ಈ ಹೆಂಗ್ ಎಲ್ಲ ಮಂಗೆ ಪಚ್ಚೆದ ಪೂಳು ಬಾಯಿಗೆ ಬಂದು ನ್ಯಾವುಲ ಕೊರ್ಚ ಪಚ್ಚಿರಡೆಲ್ಲ ಕೊರ್ಪಂದೆ ನ್ಯಾವುಲ ಕೊರ್ಚ ಪೂರ ಈಯೆ ತಿನ್ಪುನ ಕ್ರಮ ಬಂದದು ಬಂದು ಒಂದು ಮಾತ ನಿನ್ನ ಕ್ರಮ ಮಾತ ಬತ್ತಿರ ಬುಳು ತಿನ್ನಾರೆ ಇತ್ತು ಮಾತ ಉಂಡು ಅಂದ ನನ್ನ ಯಾನ್ ಶುರು ಮಾಡ್ಕೊಡದ ಸರಿ ಅಪ್ಪ ಅಣ್ಣ ಬತ್ತಿರ ಬುಳು ತಿನ್ಪುಣೆ ಸರಿ ಈ ಏನು ಈ ಅಂದು ಗೊತ್ತಾಂಡು ಅತ್ತಿಯ ಬತ್ತಿರ ಬುಳು ತಿನ್ನಿಯಾರ ಕಲ್ಪವನ ಇದ್ದಿ ಅಂಚನೆ ಈನ ಗುರುಕುಲ ಏರು ಗುರುಕುಲ ಏತು ಸುಲಾಪುಡು ಮಾಡ ಗುರು ಆಯ್ತು ಬತ್ತಿರ ಉಂಟು ತಿನ್ಪುಣ ಗುರು ಅಪ್ಪನ ಕ್ರಮ ಉಂಡತ ಅಂದ ಒಂದು ಬಜ್ಜಿ ಅದ ನಿನ್ನ ಬಾಯಿಗೆ ಬಾಂಡು ಇಂಚ ಬತ್ತಿರೇನು ದೆತ್ತದು ಮಂಡೆಗೆ ಇಂಚ ಒರೆಸುದು ಮಂಡೆಡು ದೂಲಿಜ್ಜೆ ಮಂಡೆಡು ದೂಲಿಜ್ಜೆ ನಾನು ಏನು ಪುರಿಯೋದು ಆಗ್ತದೆ ಮಂಡೆಡು ದೂಳು ಅಂತ ಪುಣಿಯ ಯಾರು ಕಾಡಿನ ತಿರುಗಿನಕ್ಕ ಗಾಳಿ ಧೂಳು ಪೂರ ರಾದು ಬರ್ತದೆ ಅಂದೆ ಹೋಕ ಆತುಲರ ಬಸ್ಸು ಆನಂದ ಒಂದು ಕಾಡಿನ ದೆತ್ತದು ಇಂಚ ತಾಕೋಡು ಅವು ಸನಿ ಶನಿ ಒಂದು ಕಟ್ಟಿ ಪತ್ತಲೆ ಉಂಡು ಕೆನ್ನೆಗಳು ತಲೆ ತಿರ್ಗಿಯರ್ ನವಿನಿ ತಲೆ ತಿರ್ಗಿರವಲ್ಲಪ್ಪ ಕಾಡು ಬೂಲು ನಮಗೆ ಯಾರು ತೂಪುನದು ಅತ್ತ ಸುಮ್ಮನೆ ಇಂತ ಕಡ್ಡಿ ತೆಪ್ಪು ಕಡ್ಡಿ ತಪ್ಪಿ ಕಡ್ಡಿ ತೆಪ್ಪು ಚೂರು ಚೂರು ಮಾಡಿ ಚೂರು ಯಾವ ಯಾವ ಯಾವದ ಇಂಚ ಮಾಡ್ತಿದ್ದು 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 ಬಾಯಿ ಕೊರಡೆ ಅವ್ವಣ್ಣಳು ಯಾರು ಗುರು ಗುರು ಅಂತ ಅವ್ವಣ್ಣಳು ಕಲ್ಪ ಒಂದು ಬಾಳ ರುಚಿ ಉಂಟು ಮಹಾರಾಜಿ ಬಚ್ಚಿನ ಗುರು ಈ ತಂದೆ ರುಚಿ ಉಂಟು ಅತ್ತ ಛೇ ಎಂಕು ಗೊತ್ತೇ ಇದ್ದಾನೆ ಛೇ ಇಂಚಿನ ಮಾತು ಹೊಸತ್ತೊಂದು ಅನುಭವ ಆಯ್ಲಿಕ್ಕ ಅನ್ನ ಉಲ್ಲಾಸ ಬರ್ತದೆ ಯಾರು ಕಾಡನ್ನು ತಿರುಗಿದು ಬೋಟೆ ಮತ್ತೆ ದೇರ್ದು ಬಾರಿ ಬಚ್ಚಿದು ಓದಿತ್ತು ಬಡವು ನಾವು ನಿಂತಿರು ಇಂತ ಬಡವದು ಗೊತ್ತೇ ಆಗುದು ಉಂಟು ಗಂಟು ಬರ್ಲಿ ಗಂಟು ಬೋಡಿ ಗಂಟು ದಿಕ್ಕು ಬೋಡ ಯಾನೊಂದು ಗಂಟು ಬಡಿ ಕೂಡ ಸರಿ ಉಂಟು ಇಂತ ಬಚ್ಚಲ್ಲ ಗೊತ್ತಾಗುದು ಉಂಟ ಅದನ್ನು ಹೊಸತ್ತೊಂದು ಉರುಪು ಬರ್ತೇನೆ ಅಂದು ಅಂತ ನಾನು ಉಲ್ಲಾಸವೇ ಇದ್ದೇನೆ ಅತ್ತ ಇನ್ನು ಈ ಬಟ್ಟೆ ಕುಡಿ தொப்பி வந்து நின்று ಬಾರಿ ಪುದಾರ ಮಾಡಿ ಎಟ್ಟ ಕೊಡ್ಲಿ ಎಟ್ಟ ಗುಣ நடத்தினது சாரி ಬಿಡು ಎಂಕಲ ಕಾಡು ಬೋಡಿದೆ ಗ್ರಾಮ ಅನ್ನ ಅಂಚ ಗೊತ್ತು ಸುಮಾರು ಅಂತಲಗೆ ಅಂದ ಬಟ್ಟಿನ ಉಳೊಂಜಿ ಬಟ್ಟಿನ ತೊಪ್ಪಿ ಅದಕ್ಕೆ ನನ್ನ ನೆನಪು ಬರ್ತಾನೆ ಅಲ್ಲ ಯಾರು ಸೀದಾ ಪೋಯಿನಿ ಎಲ್ಲ ಗುರ್ತಾನೆ ಸಿಕ್ಕುದು ಜಾಂದಾರೆ ಈ ಸುಬ್ಬಿ ಅಂತ ಈ ಏರೆ ಗೊತ್ತಿ ಆ ಸುಬ್ಬಿ ಏರು ಮಗ ಈ ಯಾರು ಸುಬ್ಬಿ ಅಂತ ಜಾನಿ ಏರು ಗೊತ್ತಾಯ್ತೀರಿ ಇಜ್ಜ ಸತ್ಯ ನಿಜವ ಗೊತ್ತಾಯ್ತತೆ ಗೊತ್ತುಂಡ ಕೇಳಿ ನಿಕ್ಲಿಗೇರಿಗಳ ಗೊತ್ತಾಣಿ ಯಾರು ಏರಂದು ಮಾತೆಲ್ಲ ಮೋನೆ ಮೋನೆ ಏರೆಗ್ಲ ಗುಡ್ತಾನೆ ತಿಕ್ಕದಿ ಅಲ್ಲೇಜಿ ಯಾನ್ ಪನ್ಪುಲ್ಲೇಜಿ ಏರಂದು ಒಂತೆ ಬರ್ತಗಾನ ನಿಕ್ಲಿಗೆ ಗೊತ್ತಾವು ಬರ್ತಾವೆ ಕಾಂತ ಕೇಳು ಭುವಿಯೊಳೇನು ಕಾರ್ಯಗೈದಿಗೆ ಕಾವ್ಯವಿಲ್ಲ ಮಗದೊಳಿದು ತುಂಬಿಕೊಂಡಿದೆ ಮುಂದೆ ನೀನು ಎಲ್ಲ ಇರುವನರಿಯದಾದಿಲ್ಲ ಇಂಥ ಮರೆಯಲಿರುವುದೇನು ಅರುಹು ಇನಿಯನೇ ಕಾಂತ. ಸ್ವಾಮಿ ಪಾರ್ವತಿ ಉದುದಾನೆ ಬಂಡಿಲೆ ಕಾಯಿನಾದ ಬೇಗ ಹೋದು ಬರ್ಪೆ ಬಂಡರು ಅಂದು ಕೊರ್ನಂಚಿನ ಪಾತ್ರೆ ಕೊರ್ನ ಪಾತೆರ ಹಾ, ಅಂದು. ಅಂಚ ಬೇಗ ಬತ್ತೆ ಇದಾದ ಮೋನೆ ಮೋನೆ ತೂಂದುಲ್ಲ ಮೋನೆ ಮೋನೆ ತೂಡ ಆಪುಡು ಸ್ವಾಮಿ. ದಾಯೆ? ಇರ ಮೋನೆಡ ಒಂಜಿ ರೀತಿದ ಕಾಂತಿ ತೋಜೊಂದುಂಡು. ಓಹೋ ಅಂದು ಸ್ವಾಮಿ. ಹಾ. ಎರಡು ಒಂಜಿ ಪಾತ್ರೆ ಪಂದು ಪೋಯರು. ಅಂದು. ಕೈಲಾಸ ಜತ ಪೋಯಿನ ಚಿತ್ತ ಪೊರ್ತುಗು. ಹಾ. ಪಾರ್ವತಿ ಧರ್ಮ ರಕ್ಷಣೆಗೋಸುಗ ಭೂಲೋಕಕ್ಕೆ ಜಪ್ಪೆ ಪಂಡುಗು. ಅಂದು. ಸರಿ ಸ್ವಾಮಿ. ಹಾ. ಧರ್ಮ ರಕ್ಷಣೆಗೆ ಪೋತನಾರಿ ಇರು. ಅಂದು. ಅಂಚ ಪಂಡಿತ್ ಕಾಡೇಡು ದಿಕ್ಕಿನ ಚಿತ್ತ ಪೊನ್ನುನೇಡು ಪಾತಿರ್ನೇ ಧರ್ಮ ರಕ್ಷಣೆನಾ ಅಂಚತ್ತು ಬೊಕ್ಕ ಸುಬ್ಬಿ ಬಂದ್ಪುಣಲ್ಲ ತಿಕ್ಕದು. ಹಾ. ಒಂಚೂರು ಪಾತೆರಿ ಆತೆ. ಅದೇ ಸ್ವಾಮಿ. ಹಾ. ಈಯೇ ಸುಬ್ಬಿ ನಿನ್ನ ಪೊಪ್ಪೆಯರು ಅಮ್ಮೆಯರು ಈರಗ ದಾಯ ಸ್ವಾಮಿ. ಅಂದು ಒಂಜಿ ಪರಿಚಯಕ್ಕೆ ಎನ್ನಿ ಆತೆ. ಹಾ. ಹಾ. ಸ್ವಾಮಿ ಹಾ. ಕೈಲಾಸ ಜತಪೋಯಿನ ಚಿತ್ತ ಪೊರ್ತುಗು ಹಾ. ಕಾಡ ಸಾದಿಡಿ ತಿಕ್ಕಿನ ಚಿತ್ತ ಕಾಡ ಕಣ್ಣಿಗೆ ಸುಬ್ಬಿ ಏರು ನೀನ್ ಯಾರು? ಏರು? ಯಾನದೇ ಸ್ವಾಮಿ. ಇದು ಎಂಚ? ಯಾರು ಬೈದರು? ಕಾಡ ಕಣ್ಣಿಗೆ ಸುಬ್ಬಿ ಈ ಆತ. ಹಾ. ಹಾ ಸರಿ. ಈರೀಗ ಮಾತ್ರ ವೇಷ ಮಂತೇರ್ ಬರ್ಪುನ ನಿನ್ಯರ. ಓಹೋ. ಎಂಕ್ಲ ವೇಷ ಮಂತೇರ್ ಬರವು ಈ ವೇಷ ಮಲ್ತಿನ ಯಾನೆ ಬೈದಿನಿ. ಹಾ. ಸ್ವಾಮಿ ಹಾ. ಆತ ಮಾತ್ರ ಅತ್ತು. ದಾದಾ. ಯಾನ್ ಎದುರು ಬತ್ತಿನ ಚಿತ್ತ ಪೊರ್ತುಗು ಹಾ. ಈರೇನೊಡೊಂಜಿ ವಿಚಾರಣೆ ಕೇಂಡರು. ಅಂದೆ. ಬಚ್ಚಿನ ಪೂಲಿಕೆ ಎಂದು ತಿಂಡರು. ಅಂದೆ. ದಾನಿ ಸ್ವಾಮಿ ವಿಚಾರ. ಐತ ಬಗ್ಗೆ ಕೇಳಂದ ಹಾ. ಏನಿಯ ನಲ್ಲಲಾಲಿಸಿ ಕೇಳು ನಾನೆಲ್ಬ ವಚನಗಳ ಆ ಆ ಆ ನಲ್ಲೆಲಾಲಿಸಿ ಕೇಳು ನಾನೆಲ್ಬ ವಚನಗಳ ಕೊಲ್ಲತನ ಮೆರೆಯುತ್ತಲಿಗಳು ನೀತಿ ಧರ್ಮವ ಮರೆತು ಹೀನತನದು ಮನುಜ ನೀತಿ ಧರ್ಮವ ಮರೆತು ಹೀನತನದು ಮನುಜ ಜಾತಿ ಭೇದದಿ ತಾನು ನಡೆವ ಆ ಆ ಪಾರ್ವತಿ ಈತ ವೇಷ ಮಲ್ತಿನ ಒಂದು ಎನಡ ಪನ್ಪುನ ಈಯೇ ಬಂಡಿನವು. ಹಾ. ಯಾಕಡೆ ಎಂಚ? ಭೂಲೋಕದ ಜನಕಲು ಹಾ. ಅಪ್ಪೆಮ್ಮನ ಸ್ಥಾನದ ನಮನ ದೀತೇನೆ ಅಂದು ಸ್ವಾಮಿ. ಅಂಚಾದಿಪ್ಪುನಗ ಹಾ. ಈ ವೇಷ ಮಲ್ತ ಅಂದು ಹಾ. ಯಾನ್ ತೆರಿದಿ ಚಿಂದ ಎನ್ನೊಂದನ ತೆರಿದಿಜ ತೆರಿಗು ತೆರಿದೆಯ ನಿನ್ನ ಕೈಟ್ ಬಚ್ಚಿರ ಬುಜ್ಜೈನ ಬಾಯಿಗೆ ದೆತೊಂಡು ಓ ಬಾಯಿಗೆ ಕೊರ್ರೆ ಬನ್ನಿ ಹಾ. ಇಜೆಂಡೆ ಯಾನ್ ಪನ್ಪೇನ ಇಂದ ಬಚ್ಚಿರ ಬಜ್ಜೆನೆ ದಾಯಕೆಂಡೆ ದಾಯಿಗೆ ಸ್ವಾಮಿ ಕಾರಣ ಉಂಟು. ಹಾ. ಬಚ್ಚಿರ ಬಜ್ಜೆ ಮೂಜಿ ವಸ್ತು ಹ್ಮ್. ಮೂಜಿ ವಸ್ತುಲ್ಲ ತಿಂದು ಹ್ಮ್. ಬಾಯಿಗೆ ಪಾಡುವ ಆಂಡ ಉಪ್ಪಿನಗ ಅವು ಪೂರ ಒಂಜಾದ ಬರ್ಪುನವು ನೆತ್ತೆರ್ದ ಬಣ್ಣ ಹಾ. ಅಂಚಂದು ಹ್ಮ್. ಭೂಲೋಕಳು ನಾಲು ವರ್ಣ ಹ್ಮ್. ಎಂಚ ಎಂಚ? ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಶೂದ್ರ ಹ್ಮ್. ಅವೇನ ಬ್ರಹ್ಮದೇವರಿಗೆ ಹೋಲಿಸಾದ ಬುರುಂಡ ಹ್ಮ್. ಬ್ರಹ್ಮದೇವರನ್ನ ಮೋನೆಡು ಹ್ಮ್. ಬ್ರಾಹ್ಮಣರನ್ನ ಹ್ಮ್. ಭುಜಟ್ಟೆ ಹ್ಮ್. ಕ್ಷತ್ರಿಯರನ್ನ ಹ್ಮ್. ಬಂಜಿಡೆ ವೈಶ್ಯರನ್ನ ಹಾ. ಖಾರ್ದ ಭಾಗದ ಶೂದ್ರರನ್ನ ದಿಯೋಲಿ ಹಾ. ದಾಯೆ ದಾಯೆ. ಕಾರಣ ಉಂಟು. ಹ್ಮ್. ಬ್ರಹ್ಮದೇವರನ್ನ ಮೋನೆಡೆ ಹ್ಮ್. ಬ್ರಾಹ್ಮಣನ ದಾಯ ದೀಪುನಿ ದಾಯೆ. ಬ್ರಹ್ಮಜ್ಞಾನೇತಿ ಬ್ರಾಹ್ಮಣ ಹ್ಮ್. ಆತ ಮಾತ್ರ ಆತು. ಹ್ಮ್. ಕ್ಷತ್ರಿಯರನ್ನು ಭುಜದ ಭಾಗಕ್ಕೆ ದಾಯ ಹೋಲಿಸಾಯ ದಾಯಿಗು ಯುದ್ಧರ ಪರಿಣಿತನೆ ಪಡೆದಿಟ್ಕೊಡು ಹ್ಮ್. ಅಂಚಂದ ಪಂಡಿತ ಹ್ಮ್. ಲೋಕನ ರಕ್ಷಣೆ ಮಲ್ಪುನಂಚಿತನ ಹೊಣೆನ ಅಕ್ಲು ವಹಿಸ ಅದಿಪ್ಪೇರು ಹಾ. ವೈಶ್ಯರನ್ನ ದಾಯ ಬಂಜಿದ ಹೋಲಿಸಾಯ ದಾಯಿಗು ಕಾರಣ ಉಂಟು. ಹ್ಮ್. ಬಂಜಿದ ಬಡವನು ನೀಗವನ ಅಕಲು ಅಕಲು ಹ್ಮ್. ಪಂಡ ವ್ಯಾಪಾರನ ಮಲ್ಪುನಕಲು ಹಾ. ಅಂಚಂದ ಪಂಡದ ಕಾರಿಗೆ ದಾಯಿ ಶೂದ್ರರ ನದಿಯೇ ದಾಯಿ ಕಾರಣ ಉಂಡಿಯ ಹ್ಮ್. ಒಂಜಿ ನರಮಾಣಿನ ಜೀವಡು ಅತ್ತಂಡ ಶರೀರಡು ಕಾರು ಮುಖ್ಯ ಹ್ಮ್. ಕಾರು ಇಚ್ಚಿಂದಾಂಡ ఆయన ತರೆಯಿಂಚ ತೋಜುನ್ಯ ಹಾ. ಐಕಾತ್ರ ಕಾರದ ಭಾಗದನ್ನು ಶೂದ್ರರೊಂದಿಗೆ ಹ್ಮ್. ಶೂದ್ರರು ಬಂದ ಹಾ. ಆ ಮೂಜಿ ವರ್ಣದ ಕಲೆಗ ಬೋಡಿಪ್ಪುನವು ಹ್ಮ್. ಅಕುಳು ಇಪ್ಪಂದೆ ಮುಕುಳು ಇಚ್ಚೇರಿ ಹಾ. ಆಂಡ ಹ್ಮ್. ಅವೇನು ಈ ಭೂಲೋಕದ ಜನಕುಲು ಮದಕುದೆ ಹಾ. ಅಂಚಂದ ಪಂಡದು ಬಚ್ಚಿರ ಬಜ್ಜೆಯನ್ನು ಕೇಂದ್ರ ಅಂದು ತುಂಬಾ ಬಚ್ಚಿರ ಬಜ್ಜೆನೆ ಒಂಜಿ ಪ್ರಮುಖ ವಸ್ತುವಾದ ಒರಿಯಕ್ಕೆ ಕೊರ್ಪುನಕುಲು ಉಲ್ಲೇರು ಆಯೆ ಏರು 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 ಏರೆಂದು ನಮ ಪನ್ಪುನತ್ತು ಲೋಕದ ಜನಕಲು ತೋಡು ನಿರೀಕ್ಷರಿಪ್ಪ ಬಲ ಬರುವನ ಓಡಿಯೋ ಮೈರದಿಯೋದಿಗೆ ಮೆರೆದನು ಕೊಪ್ಪದಿತಾನಾಗ ಆ ಆ ಬರುವನ ಓಡಿಯೋ ಮೈರದಿಯೋದಿಗೆ ಮೆರೆದನು ಕೊಪ್ಪದಿದಾಗ ತರ ತರ ಬುಟ್ಟಿಯ ಗೆಳೆಯುತ್ತ ಮಾರುತ ತರ ತರ ಬುಟ್ಟಿಯ ಗೆಳೆಯುತ್ತ ಮಾರುತ್ತಲಿರುತ್ತಿರಿ ಬದುಕನು ದಾಗಿಸುತ್ತ ಬರುವನ ಓಡಿಯೋ ಮೈರದಿಯೋದಿಗೆ ಮೆರೆದನು ಕೊಪ್ಪದಿದಾನಾಗ ಏಳು ಕೊಪ್ಪದಿದ್ದಾನಾಗ. ಸ್ವಾಮಿ ಈಶ್ವರ ದೇವರೇ ಹಿರೇ ರಕ್ಷಣೆ ಮಲ್ಪ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ದಾದಾ ಏನ್ ಪನ್ಪುನ ಮಣಿ ಒಂದು ಏಳು ಕೊಪ್ಪ ಏಳು ಕೊಪ್ಪಡಿ ಎಂಕಲ್ ಅಕ್ಕಲೇ ಇಪ್ಪುನೆ ಮುಲ್ಪೊಂಜಿ ಎಂಕಲ್ ಅಂಜಿ ಗುಡಿಚಿರು ಓಡಿ ಎನ್ನ ಪುದರ್ ಒಂಜಿ ಬಲ್ಪೊಗು ಪಿದಾರ್ದ ಬೋತೆ ಎಂಕಲ್ನ ಉದ್ಯೋಗ ಇಂಚಿನ ಕಾಡುಗು ಗೋಪುನು ಬೂರು ಬರಿಪುನು ಇನ್ನು ಪಿರೆಸುನು ಬುಟ್ಟಿ ಕಟ್ಟುನು ಮಾತೆರೆ ಕೊರ್ದು ಐಟ್ ತಿಕ್ಕಿನ ಪನಾವಣೆಗಳು ಬಂದಿದ್ದಾನಕ ಅಂಡ ದಾನ ಮಲ್ಪನು ಇತ್ತ ಆ ಪೂಜೆ ತರಕ್ಕೆ ಹೋಯ್ತದೆ ಕಾರಿಗೆ ಬರ್ಪುಜಿ ಕಾರಿಗೆ ಹೋಯ್ತದೆ ತರಕ್ಕೆ ಬರ್ಪುಜಿ ಇಂಚಿನ ಸ್ಥಿತಿಯನ್ನ ಆದು ಬೋತು ಬಡಪತ್ತು ಸ್ವಾಮಿ ಬಂಜಿ ಗಾತ್ರ ಓ ಊರು ಊರು ಬುಡುಗಡೆಗೆ ಬರ್ತದಲ್ಲ ಮುಲ್ಪಲಾದ ಈಶ್ವರ ದೇವರ ಪೂಜೆ ಮಲ್ಪೇನು ಅಂಡ ದಾನ ಮಲ್ಪನು ತುಂಬ ಅಂಡ ಎಂಕಿ ಎತ್ತೆ ಇದ್ದಾನೆ ನಾನು ಹೊರಿಗೆ ಎತ್ತೆ ಬಂಜಿ ಗಿಚ್ಚಿನೆಲ್ಲ ಮಲ್ಲೆ ಹತ್ತು ಚಂಡಿ ಕುಂಟುನ ಬಂಜಿ ಸುದುಜ್ಜೆ ತೋಯ್ತೆ ಅಂಡ ದಾನ ಮಲ್ಪನು ಎಂಕ್ಲ ಊರ್ದ ಪೂರ ಗುರುಕರ್ಲ ಸೇರ್ದೆ ನಂಜಿ ಕಂಟೆಯಲ್ಲಿ ಗಟ್ಟಿ ಇರತ್ತ ಎಂಚಿನ ಕುದಂಟಿ ಕುದಂಟಿ ಏನೇ ಇದು ಓರಿಯ ಕುದಂಟಿ ಎಂಚಿನ ಮರೆ ಕಟ್ಟೇರುಣೆ ಮದ್ಮೆ ಮಾಲ್ತೇರಂದಿ ಅಂಚ ಅಲ್ಲ ಪುದರ ಮೈರೇತಿ ಇನ್ನು ಎತ್ತೆ ಗುಣತ್ತ ಎತ್ತೆ ಗುಣ ಅಂತಂದಾಂಡಲ್ಲ ಪಾತೆರ್ರ ಅಭಿದಾಡಿ ಅಲ್ದ ಎಂಜಿನ ಪಾತೆರುಲಂದು ಗೊತ್ತಾಪುಜಲೆ ಆತ ಮನಸ್ಸೆಡ್ಡೆ ಅಂಚಾದಿತ್ತೆ ಬಜಿ ಕೈಟಿಡೆಗೆ ಬರ್ತದೆ ಇತ್ತೆ ಎಂಚ ಲೆಪ್ಪುನೆ ನಮ್ಮ ಬೋಡೆಗೆ ಬೋಟಲ್ಲ ಇಲ್ಲಾಡಿ ಬೋರ್ಡತ್ತ ಬೊಕ್ಕ ಮೈರೇಜೆ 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 ಇಚ್ಚಿ ಕರ್ಮ ಇಲ್ಲ ಪುಳ್ಳ ಗಂಡ ಪೋತ್ರಾಡು ಇತ್ತ ಬತ್ತದು ದನ ಮೈರೇಜಿ ಮೈರೇಜಿ ದನ ಗುಳ ಬೇಲೆತ್ತ ಪುಳ್ಳ ಗಂಡ ಪೋತರ ತಗೊಂಡು ಬೂರು ಗಂಟು ದೋಚಿ ವಾ ಬೂರು ಮಾರೈತೆ ಒಲ್ಲೆ ಕಾಣೆ ಲಕ್ಕೊಂದು ಬೋತೆ ಕತ್ತಿ ಕೂಟೊಂದು ಒಂಜಿ ಬೂರ್ಲ ತಿಕ್ಕಿ ಬೊಕ ಪೋಯಿನಡೆಗೆ ಪೋಟ ಒಳ್ತು ಪೂರ್ತಿಕ್ಕು పోయినాడు పోయిన నేర్వన్ని ಬೊಕ ఒక్కటి కాడికి పోయినాయి ಓ ಇಂಚೆ ಮಾತೋಡು ಅದು ಸುರುಕೆ ಬಂತೋಡು ಇರದು ಗೊತ್ತಿದ್ದ ದಿನಲ ಒಬ್ಬನರಿಗೆ ಏನು ಪಂಡದವಡು ಹೊರ ಮೆಲ್ಲ ಪಾತೇರು ಮಾರೇತಿ ತೆಗಿದ ಮೇಲೆ ಮಾತೋಡು ಏತು ಮೆಲ್ಲ ಮಾತೋಡು ಕೈತಾರೆ ಬರ್ರ ಅಯ್ಯೋ ರಾಜು ನಾನೇ ಏನು ಜೋಕು ಮತ್ತೆ ಏಪಿಲ್ಲ ಮತ್ತೆ ನಾದು ನೋಂಡ ನಾದು ಇಯೇ ಬಣ್ಣತ್ತ ಇರು ದೊಂಕೊಂದು ಬರ್ತದ ನಾದುಡು ಒಂಜಿ ಅತ್ಯಂತ ಓಕೆ ನೀನು ಇರು ನಿಂಗೊಂದು ಬರ್ತದ ನಾವು ನಾದುಡು ನಿಂಗರ ಏನದನ ಪೆರ್ಮರಿಯ ಮಾರೇತಿ ಪೆರುಮಾರಿ ಲೆಕ್ಕ ನಾತು ನಾವು ಬಂಜಿ ಆ ಈ ಪನ್ಪುನ ಅರ್ಥ ತುಳೆ ಕಣ್ಣು ಬಿಳಿ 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 ಮಾಡ್ಕೊಂಡು ಮಂಗು ಮುಚ್ಚದ ಲೆಕ್ಕ ಅಮರ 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 ವಿಷಯ ಏನು ಗೊತ್ತುಂಟಾ ಏನು ಕಾಡಿಗೆ ಪಯಣ ಆ ಊರು ತಿಕ್ಕಿಜಿ ತಿಕ್ಕಿಜಿ ದಾದ ಮಲ್ಪುನು ಹಾ. ಬಜ್ಜಿ ಕೈಟು ಬರೋ ಬಾರ ಪೂಜೆ ಬಂದಾಗ ಅಲ್ಪ ಪೂಜಾರಿ ಇರ್ತಾರತ್ತ ಆ ರೋಜ್ ನಿಂಗು ಅತ್ತಂದೆ ಇರಕ್ಕಿಲ್ಲ ನಿಂಗ ಅದು ಹಾಳು ಮಾಡ್ತೀರ ಎಲ್ಲ ಕೊರ್ಪ ಅಂತ ಏಕಿನ ಎಲ್ಲ ಕೊರ್ಪೆ ಒಟ್ಟು ಕೊರ್ಪುಡು ಬಟ್ಟಿ ಬಿಡಾರೇಜಿ ಬಟ್ಟಿ ಕೊಲ್ಲತ್ತಾರೆ ಇರೆ ಕೊಂಜಿ ನಿಂಗಾರ ಒಂಜಿ ತಿಕ್ಕುಡು ಇಪೆಲ್ಲ ಮಂಡೆದ ಹೆಚ್ಚಿ ಏನೊಂಜಿ ಮುಳ್ಳು ಎಂದು ಗೊತ್ತಾಪುಂಡ ನಿಕ್ಕಿದಾನ ಸಣ್ಣ ಬೀರ್ತಿರುತ್ತೆ ಆ ಎಂಕೊಂಜಿ ಸಣ್ಣ ಮೇಲೆ ಬಾಕಿ ಹೊಡಿ ಒಗೆಂಜಿ ನನಗೆ ಕಾತು ಕಡಿಮೆ ಆತನ ಎಲ್ಲ ಬಂದಿದ್ದು ಕೇಳ್ತಾರೆ ಈ ರೀತಿ ಬಾಯಿ ಮುಚ್ಚಿದ್ರೆ ಕಡ್ಪತ್ತೆ ಕಡ್ಪರ ಅಂಡ ತೂಪುನಗಲಿಗೆ ಬೇಜಾರಾಪುಂಡು ಗೊತ್ತಾವಡು ಮಾತಾಡಕ್ಕಲ್ಲ ಎನ್ನ ಬಂಗದಾನೆ ವಿಷಯ ಆತಗೆ ಆಟ ವಿಷಯ ನಿನ್ನ ಬಂಗಿ ಬೆಂಜಿ ಇಂಜಿನ ಕಂಡ ಎನ್ನ ಬಂಜಿ ಸುದು ಕೇಂದರೆ ಎಂಜಿನಾಡು ಬದುಕು ಎನ್ನ ಬದುಕು ತುಲೆ ಸೂವರ್ ಬೆಲ ಕತ್ತಲೆಯವಾಯ್ತು ಪೂರ ಕತ್ತಲ ಅರ್ಥ ಬದುಕು ಕತ್ತಲೆಯಾಯ್ತು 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 ಆ ಆ, ಆ, ಬದುಕು ಕತ್ತಲೆಯಾಯ್ತು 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 ಸುಖಹೀನಳಾಗಿರಲು ಸುಖಹೀನಳಾಗಿರಲು ಮುದವಿಲ್ಲದಾಯ್ತು ಬಾಳಿನೊಳು ಮುದವಿಲ್ಲದಾಯ್ತು ಬಾಳಿನೊಳು ಬದುಕು ಕತ್ತಲೆಯಾಯ್ತು ಸುಖಹೀನಳಾಗಿರಲು ಮುದವಿಲ್ಲದಾಯ್ತು ಬಾಳಿನೊಳು ಪದುಮನಾಭನ ಸಕನ ದಯವಿಲ್ಲದಾಯ್ತು ಪದುಮನಾಭನ ಸಕನ ಮಂಜುನಾಥನ ಮಂಜುನಾಥನ ದಯವಿಲ್ಲದಾಯ್ತು ಹದಿಬಗೆಯು ನಾನಾಗಿರಲು ಪತಿವ್ರತೆಯು ನಾನಾಗಿರಲು ಹದಿಬಗೆಯು ನಾನಾಗಿರಲು ಆ ಬದುಕು ಕತ್ತಲೆಯಾಯ್ತು ಕತ್ತಲೆಯಾಯ್ತು ಸುಖಹೀನಳಾಗಿರಲು ಮುದವಿಲ್ಲದಾಯ್ತು ಬಾಳಿನೊಳು ಮುದವಿಲ್ಲದಾಯ್ತು ಬಾಳಿನೊಳು ಆ ಆ, ಆ, ಇಂಟಿನ ಕಂಡನಿ ಬೋರ್ಡು ತಿಪ್ಪು ಸಯ್ಯಾಡು ವಿಷಯ ಸಯ್ಯಾಡು ನೀರು ಸೈತದೆ ಎನಕೆ ಯಾರುಂಡು ಅದು ಈತ ಬದುಕು ಕತ್ತಲೆ ಅಂಡ್ ಒಂದು ಕತ್ತಲ ಆತಗ ಈ ನಲಿಪುನ ತೂನಗ ಈ ಆನಿಯನ್ನಾಟುಗು ಬನ್ನಗ ಅಂಚನೆ ಉಲ್ಲ ಮಾರ ಇದ್ದಿ ಏನು ಅಂಚನಲ್ಲ ಇರ್ನ ಪೂರ ಬಲ್ಲೆಲ್ಲ ಬಲ್ಲೆಲ್ಲ ಒಂದು ಬರ್ತದೆ ತಾಯ ದಾನ ಮಲ್ಪುನು ಅಂದ ನೀನನೆ ಕಪ್ಪು ಕುದಿ ತಿರುಗುಲ ಏನಂಜಿ ಇತ್ತು ಕೊರ್ಲಾನಿಟ್ಟು ಈರುಳ್ಳ ಕೊರ್ಲು ಕೊರ್ಲು ಬಂತು ನೆಂಚಿನ ಕೊರ್ಲು ಕೊರ್ಲು ಒಂದು ಕೊರ್ಲತ್ತ ಅಂದಪ್ಪ ಎಂಕೆಯೇ ಬರ್ಲು ఒక ಇರ್ನ ಕೊರ್ಲವು ಮಾತೇನು ನೀರು ಒಯ್ಪುನ ಕಜ್ಜಾದಲ್ಲ ಕಾವು ಎನ್ನ ಮೋನೇನಾ ಕೊಡು ಸನ್ನಿ ಮೇಲೆ ಬಾಡ ಅವತ್ತೀಸ ಎನ್ನ ಬಜ್ಜಿಸುನು ಕೇಂದರೆ ಹೆಚ್ಚಿನ ಮಾರೈತೆ ಮದುವೆ ಬೀತು ವರ್ಷ ಒಂಜಿ ದಿನ ನಿಕ್ಕದಾಯ್ತು ಅವರು ಕೇಂದ್ರ ಬಡಪತ್ತು ದಾದ ಮಲ್ಪುನು ನಮ್ಮ ಸರಿಟು ಬೋಡು ತೆಂಗಿನ ಬಡವು ನಾ ಸಂಸಾರ ಬಂಡೆಂಚಿನ ಗಾಡಿದ ರೆಡ್ಡಿ ಚಕ್ರ ಎತ್ತಲಕ ಅಂದ್ರೆ ಇತ್ತ ಒಂಜಿ ಚಕ್ರನೇ ಬಲ ಇದ್ದಂಗಿಲ್ಲ. ಈ ಎಂಚಿನ ಬಗುಲು ಬನೋರು ಇಲ್ಲಗೆ ಹೋಯ ಪಾಡ್ತಾಗುನು ಮಂಡ್ಯದಾವು ಚಪ್ಪೋಡೆ ಮಂಡ್ಯಡ ಏತಲೇ ಪಡು ಸಂಸಾರ ಎಂಜಿನ ಗೊತ್ತು ಎಂಚಿನ ವಿಷಯ ಇಷ್ಟೇ ಅವತ್ತು ತುಯರ ಏಳು ಕೊಪ್ಪೊಡಿ ಏತ್ತು ಜನೊಳ್ಳಿ ರಾಕಲ್ಲ ಮುಂಜಿದ್ದೆ ರಡ್ರಡ್ಡಿ ಅಲ್ಲ ಮುಚ್ಚಲೆ ಆಟ ಮುಚ್ಚೆ ಮುಚ್ಚಿ ಅದೇನು ತುಳಗಿಂದು ಬಂದಿತ್ತು ಎಂಚಿನ ಅಂದು ಬಾಡಂತ ಅಕ್ಕಲದ ರಡ್ರಡ್ಡಿ ಮುಜಿ ಮುಜಿ ಇಟ್ಟು ಅಂಡ್ ಎಣ್ಣ ಬಂದಿರೋದು ಕುರಿ ಬಿಟ್ಟಿದ್ದೆ. ನಿನ್ನ ಬಂಜಿಡು ಪುರಿ ಬಿಟ್ಟಿದೆ ಅಕ್ಕಲ್ಲ ಕಟ್ಟ ಮೂಚು ರಡ್ರಡ್ಡಿ ಮುಜಿ ಮುಜಿ ಏನಾಗ್ಲ ನಂಜಿ ಮಚ್ಚರ ಏತು ಪೊನ್ಯನಾಕ್ಲಾಗಿದ್ದು ಮಾತಾ ಬನರ್ಚಿ ಕೊಪ್ಪದಾಕ್ಲ ಪುರಲ್ ಹಾಕೊಂಡು ಕೊಂಚ ವಿಷಯ ಒಂಜನಗಲೆ ನಂಜಿ ಜಿಂದ ಬಂಜೆ ಬರ್ಪಿಜಿ ಅಂಡ್ ಎಂಕಿಜ್ಜತ್ತ ನಂಜಿ ಉಂಡಕ್ಕ ಅಕ್ಕಲಿಗೆ ವರ್ಷಕ್ಕೂ ರಡ್ ರಡ್ ಮುಜಿ ಮುಜಿ ಬೇಕಿದೆ ಅಂಡ ಎಂಕೊಂಜಿ ಬಾಲ ನಿಕ್ಕೆ ಸಂಜೆ ಬೆತ್ತಾರೆ ಬಾರಿ ಬತ್ತಲಲ್ಲಿ ಎಡಮ ಕಡ್ಪಕ ఒక ఈడవనందే ఊరియాడవంటు పెద్దుని యానయ్య యానే పెద్దడు ఇలా కాకుండా తుక పెద్దులే పెద్దులే సంసార కర్మ ఒక ఈరు సరి ఇస్తుందన్నా సరి ఇస్తుంది యానాల సరి ఇచ్చి ఈరు సరి ఇద్దందని ఎంకి ఈనాముడేదా కష్టం అక్కడ వర్షం రెండు రెండు పెద్ద గీత వర్షాన్ని ఇంజిన మారేది వర్షం రెండు రెండు పెద్దారు ఇంజిన చూడాలి అమర్జ రెండు రెండు పెద్దారు ఫలర్చి ఇంకా ఊరు వల్ల బట్టలట్ట కొట్టు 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 ఇది పని చూడరుపుదా పని జోకులు ಮುಂದೆ ಬೆಟ್ಟಿಗೆ ಬೇಲೆ ಆಗುದು ನಿನ್ನ ಬೇತದಲ್ಲ ಮಾರಾಯ್ದೆ ಅಂತ ಸಮಾಧಾನ ಮಾಡ್ಕೊಂಡು ಸಮಾಧಾನ ಮಾಡ್ಕೊಂಡು ಇತ್ತೆ ಜೋಕುಲಾತು ಜೀವಂತನ ಚಿಂತೆ ಈ ಬುಲ್ಪು ಲಕ್ಕದ ಈಶ್ವರ ದೇವರಿಗೆ ಪೂಜೆ ಮಲ್ಪುಜ ಹೊಸ ದೇವರಿಗೆ ನಮ್ಮ ಮಿತ್ತ ಕರುಣೆ ಇತ್ತಂದ ಇನಿ ಅತ್ತನ ಎಲ್ಲ ಜೋಕುಲ ದೇವರ ಅಂಡಲ ಕೊಡುವರತ್ತ ಅಂಚಾದು ಯಾನೆಲ್ಲ ಅಂಚೇನೆ ಈಶ್ವರ ದೇವರ ದಿನ ಎಲ್ಲ ಪೂಜೆ ಮಾಡ್ಕೊಂಡು ಈ ಸುಕೊಟ್ಟಿ ಪೋಡು ಯಾನ ಸುಕೊಟ್ಟಿ ಪೋಡು ಸುಕೊಟ್ಟಿ ಪೊಡ್ರ ಬೋಡ ಏನೋ ವಸ್ತು ಬೋಡು ಪಾತ್ರ ಗೊತ್ತಿಲ್ಲ ನಮ್ಮ ಶಕ್ತಿ ಸ್ವರ್ಗ ಸೇರಿಡು ನಾನು ನಮ್ಮನ್ನ ಬಾಯಿಗೆ ನೀರು ಬಿಟ್ರೆ ಜೋಕುಲಿ ಮಂಡ್ಯ ಅವು ನಮ್ಮ ಕೈಟುಂಡ ಇರಗೆ ಪೊರ್ತು ಬರ್ತದೆ ಏತು ಬರ್ತದ ವೈದ್ಯರಡೆ ಪೋಪುನಂದು ಮಾತ್ರ ನಿಗಂತು ಕೊರ್ಪುನಾರು ದೇವೆ ಪಡೆಪುನಕ್ಲು ನಮ ಆರು ಕೊರಿಯರಡ ಏತು ಕೊರುವೇರಂದು ಪಣರ ಸಾಧ್ಯ ಎಂಕೊಂಜಿ ಕೊಡ್ತಾರೆ ಇನ್ನಿತ್ತ ಬಜಿ ಕೈಕ ಬತ್ತ ಯೋಚನೆ ಮಲ್ಪೊಡ್ಚಿ ದೇವರ ಎಲ್ಲ ಕೊರುವೇರು ಆಡು ಸನ್ನಿ ಮೆರೆದು ಬಾಡ ಕತ್ತಲೆ ಅಂಡತ್ತ ಕತ್ತಲೆ ಒಂಜು ಹುಲಿ ಎಪ್ಪಲ ಇಲ್ಲಡ ಕಣ ನೀರು ಜಾಪಡ್ರವಲ್ಲಿ ಮಗರಾಜ ಮಾಡ್ಬು ಈ ತೋರ್ಸ ಇರೇ ಬಾಲ ಯಾನೆ ಬಾಲ ಜೀವನಡು ಕಷ್ಟ ಇಪ್ಪುಂಡು ಹುಲಿಪ್ಪ ರವಲ್ಲಿ ಮಗ ಮುಳಿವನ್ನೆ ನನ್ನ తెలిపాರ ಬರ್ಪುನ ಪಿಸುಡು ಉಂಡತ ಹೆಂಗ್ ತಾನೆ ಮಲ್ತುರು ಗೊತ್ತಾ ಆಕರ ಮುಂಡೆ ವೇತದಾಯ್ತ ಮರ್ಯಾದೆ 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 ಬರೋದಕ್ಕಲ್ಲ ಗಂಜಿ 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 ಒಂಜಿ ಬಲ್ಪು ಕಾಡು ತಿರ್ಗಲ್ಲ ಬೋತೆಂಕ ಗಂಜಿ ಇಜ್ಜಿ ಬಂಡ ಪೋನಾಗ ಇತ್ತು ತಂಜನಕ್ಕೂ ಪೆಂಜನ ಬಾರ್ದು ಪೆಟ್ಟು ಬರ್ತಿದ್ದಾರೆ ನಾನು ಇತ್ತು ಗಂಜಿ ದಾತ ಮಾಡಿ ಎನ್ನ ಬಂದಿತ್ತಿಲ್ಲ ಇದಕ್ಕೆ ಗಂಜಿ ಅಟ್ಟ ಏನು ಉಂಟಲ್ಲ ಈ ಉಂತಾನೆ ಯಾನ್ ತೂತೇನಾ ವೀರ್ಯಪಲ ಉಣಂದ ಏನು ಉಂಟು ನಾವು ಗೊತ್ತುಂಡ ಎನ್ನ ಭಾಗ್ಯ ಮಾರೆ ಓಹೋ ಅಂಚಂಡತ ಎನ್ನ ಬಂಗೈರೆ ಗೊತ್ತಾಗುತ್ತಿ ಈರ್ನಾಂಚಿ ಉಂಟು ತಿಂತೀನಿ ನಾನು ಬಂಜಿಗೆ ಒಟ್ಟೊಡ್ಚಿ ಈರ್ನಲ್ಲೇ ಬನ್ನಿ ಮಲ್ಲ ಪುನಃ ತೆಂಗಲೇ ಎನ್ನ ಬಾಲೆ ಬರ್ತದೆ ಐಕ್ ನಾ ಪತ್ತಿ ಬಂಜಿ ಬೇತೆ ಇತ್ತಿ ಬಂಜಿ ಬೇತೆ ತೆತ್ತಿ ಬಂಜಿ ಬೇತೆ ಅಂದ್ ಇಪ್ಪು ಅಂದ್ರೆ ಎಂಕ ಬಂಜಿ ಇತ್ತು ಇನಿ ಗಂಜಿ ತಿನ್ನ ಸಣ್ಣ ಮೆರೆದು ಬಾಡು ಒಲ್ತು ಗಂಜಿ ಕರಿ ತಿನ್ನತ್ತ ಗಂಜಿ ಮಾಡ್ಬಿಡು ಪುರಾಣಿ ಪುರಾಣಿ ಇತ್ತು ಮಾಡ್ದೆ ಏತು ಪುರಾಣಿ ಈತು ಏತು ದಿನಕ್ಕೆ ಬರು ಏನು ಈಗ ತೌಮಲ್ಪನಾಲಿ ಅಂತ ಐದು ಇಂಜಿನ ಅಡಿಯಾಗೆ ನೀರಿಗೆ ಮುರ್ಕ ಅವನು ಈತು ಗಂಜಿ ಏತು ದಿನಕ್ಕೆ ಬರು ಅವಳ ಈತೆಟ್ಟು ಈತನ್ನು ಬಾರ್ದು ಹಿರೇಗೆ ಗುಂಪು ಗಂಜಿ ಏನು తెలియಬಾರ್ದು ಗೊತ್ತದ ಈ ಕಣ ನೀರು ಪಾಡೊಡ್ಚಿ ಮಾರಾಗಿ ಮಣ್ಣಾಗ ಬೊಗದಾಯ್ತ ಸ್ವಲ್ಪ ಮುಟ್ಟಾಕಿ ಮೈ ಮುಟ್ಟಾಕಿ ಮೈ ಮುಟ್ಟಾಕಿ ಹೋಗ ಜೋಕಲಾತಿಗಿ ಸಾರಿ ಬರ್ತೀನ ನಿನ್ನ ಸರಿ ಮಾಡ್ಕೊಡ್ದ ಸಮಾಧಾನ ಇನ್ನ ಕಡ್ಪುಣದೆ ಕರ್ಮ பொன்னாயினாலும் ಒಂಜಿ ಜನ್ಮ ಸಾರ್ಥಕ ಒಂಜಿ ಬಾಲಕ ಜನ್ಮ ಬರೋಡಿಗೆ ಎಂತ ಯೋಗಜ್ಜಿ ಕಸಿ ಕಡಕುಡಿ ಗಂಜಿ ಗಂಜಿ ಎಲ್ಲ ಚವಳಿ ನೀರುಂಡು ನಮ್ಮ ಹನೆಟ್ಟ ದೇವರ ಆತೆ ಬರುತ್ತಿರ ಅನೆಟ್ಟ ಈಗ ಪೂರ್ವ ಹೋಯ್ತದೆ ಬಟ್ಟಿ ಮಾಡ್ತಾರೆ ನನ್ನ ಮನೆಟ್ಟುಕೊಳ್ಳುದು ಅಂತಲಿತ್ತ ಅನೆಕ್ಕದೆ ಊರು ತಿಕ್ಕಣ್ಣ ಅರ್ಪಣೆ ಅಂದು ತಿಕ್ಕಣ ಫೋನಾಗನ ಇಂಥ ಬೋಟ ಈಗ ಉಂಟು ನಲ್ಪ ಉಂಟ ಏತು ಸತ್ತಿ ಬಂದೆ ಐನ ನೀವು ಪರೋಟ್ಟಿ ಪರೋಟ್ಟಿ ಪರೋಡ್ಚಿ ಬಂದೆ ಆಯ್ ಬಂಜಿಗೆ ತಿನ್ನೋಡ್ಚೆ ಅಕ್ಕಲ ಬುಡದಿ ಜೋಗ್ಲೇನು ಸಂಗರ ಇರಬಾರ್ದು ಸಹಿಸ್ತುಂಡಲ್ಲ ಅವು ಮರಡು ತಪ್ಪುಂದೆ ನೆನ್ಕೊಂಡ ಕಟ್ಟದ ನಾನು ನೆನ್ಕೊಂಡೆ ಏನಾಡ್ತಿ ಮೂಲ ಉಲ್ಲ ನೆನ್ಕೊಂಡ ಓ ದೇವರೇ ಏನಿನ ದೇವರಿಗೆ ನೆರವೇರ್ಚಿ ಆ ರೀತಿ ಏನು ಉಳ್ಳೆ ಮೂಲ ಸಮಯ ಆಡ್ ಸಣ್ಣ ಮೆರೆದು ಬಾಡು ದಾ ಇನಿತ ವಿಷಯ ಮುಕ್ಕಿಡು ಎಲ್ಲದ ಕತೆ ಬೇತ ದುಃಖ ಒಂದು ಭಜ ಭಜ ಆಡ್ಲ ಬಾಡ ಬಾಯಿ ಬಿಟ್ಟೆ ಫಿಲಿ ಬಾಯಿ ಬಿಟ್ಟೆ ಬಾಯಿ ಬಿಡ್ಕೊಂಡು ಕಾಂಡಿರ್ತು ಕತ್ತಲ ಮುಟ್ಟ ಇಲ್ಲ ಬಂಗ ಬರ್ಪುಡು ಪೊಂಜಾನ ಹಾಕಲಿ ಅಂಜನ ಹಾಕ್ಲಕ್ಕೆ ದಾಲ ಗೊತ್ತಾಗಿ ಪುಲ್ಲ ಕಡೆ ಲಕ್ಕೊಂಡು ಪೋಯಾರ ಕತ್ತಲೆ ಬುಡ್ಲಕ ಬರ್ತಾರೆ ಬಂತದಿದ್ದಾನ ಗಂಜಿ ಉಂಡ ತುಳಿ ಎಂಚಿನ ಉಂಡು ಎಂಚಿನ ಇಜ್ಜಿನ ದೂಪರ ಪಿರ ಎಂಚಿಲಪ್ಪ ಕಂದಡಿ ಬಾಯಿ ಬಿಡ್ಲ ಕತ್ತ ಅಣಿ ಬರ್ಲುದು ಇಟ್ಟ ಕಂದಡಿ ತಲೆ ಕಂದಡಿ ಬಾಯಿ ಬುಂಡೆಲ್ಲ ಚಕ್ಕುಲಿದ ಬರಿ ಮೇಲೆ ಆಡ್ಬಿಡಿ ನೀರು ಬಾಯಿ ಬಿಡೋತಿ ನೀರಾಯ್ತು ಬಾಯಿ ಬಿಡೋತಿ ಸೈಯರ್ ಮೊನ್ನೆ ನೀರು ಎಕ್ಕಿತ ನಿದ್ರೆ ಬರ್ಕೊಡು ಬಚ್ಚಿ ಸಂದಿನ ಕೈಗಾರ ಈ ಬಜೆಟ್ ಅಂದಿಲ್ಲ ಒಕಲಾಯ್ತ ಮಾಡ್ಕೊಡು ಪರಶಿವನ ಮನದಲ್ಲಿ ಲುತಿಸುತ್ತ ಪರಶಿವನ ಮನದಲ್ಲಿ ಲುತಿಸುತ್ತ ಹೊರಗಿರಲು ದಂಪತಿಗಳ ದಿನ ಪರಶಿವನು ಅಂಬಿಕೆಯ ಬಗಿತಲಿ ಕಾಣಿಸುತ್ತ ಲೋಕದಲ್ಲಿ ಮರುಗದಿರು ಮನದಲ್ಲಿ ಸುಗುಣನೇ ಕೊರಗದಿರು ಅನವರತ ಮಯ ಹರಿತ ತೇಜವು ನಿಲ್ಲದ ತಿಳಿದು ತನು ತಾನಾಗಿ ಬಾಲ ಓಡಿ ಬಾಲ ಓಡಿ ಬಾಲ ಓಡಿ ಇಂದ ನಿನ್ನ ಅನನ್ಯವಾಯಿನಂಚಿನ ಭಕ್ತಿಗೆ ಮೈದೋರದು ಬರ್ತದೆ ಆತ ಮಾತ್ರ ಆತ್ ಬಾಲ ಇಜ್ಜಿ ಬಂದ್ಪುಣ ಎತೆನ ದೆತ್ತೊಂದುಲ್ಲ ನಾವು ಎತೆನ ಬುಡ್ಲ ನನ್ನ ದುಮ್ಮಗ ನಿನ್ನ ಬುಡದಿನ ಬಂಜಿಡೆ ಪಾರ್ವತಿ ಆತ ಮಾತ್ರ ಅತ್ತು ಈಶ್ವರನ ಅಂಶ ಬಂಜಿರು ಪುಟ್ಟರೆಂಡು ಐರ್ದಾವರ ನಿಕ್ಕ ಮಂಗಳಾಪುಂಡು ನಿನ್ನ ಪುದರ್ ಬೆಳಗುಂಡು ಆತ ಮಾತ್ರ ಅತ್ತು ತುಳುನಾಡಿನ ರಕ್ಷಣೆ ಮಲ್ತೊಂದು ಬರ್ಪುಂಡು ಎಲನ ನಮ್ಮೊಂದು ಬಲ ಎಲನ ನಮ್ಮೊಂದು ಬಲ ಎಲನ ನಮ್ಮೊಂದು ಬಲ. ಕನದಲು ತಿಳಿದೇತ ಓಡಿಯು ಕನದಲು ತಿಳಿದೇತ ಮನದಲ್ಲಿ ಸಂತಸ ತಳೆಯುತ್ತಲೆಂದ ಹಿರಿಯಳೆಗಳೆದಲಮಯ ಪವನೆಯು ಕನದಲು ತಿಳಿದೇತ ಆ ಬಜಿ ಬಜ್ಜಿ ದೇವರನ್ನೇ ಧ್ಯಾನ ಮತ್ತೊಂದು ಜೆತ್ತಿಪುನ ಸಂದರ್ಭಡು ಕನ ಕಟ್ಟಣತ್ತ ಈಶ್ವರ ದೇವರನ್ನು ಯಾನು ತೂತಿಸಿ ಅಂಡ ಕೆಲವು ಕಡೆ ಚಿತ್ರೋಡು ತೂತೆ ಅಂಚಿನ ಚಿತ್ರ ಎನ್ನ ಕಣ್ಣೆದುರಿಗೆ ಬರ್ತದ ಬಣ್ಣ ಪಾತ್ರಂಜನ ಎತ್ತೆ ಮಲ್ಪಡ್ಚಿ ಜೋಕ್ಲಿದ್ದೆ ಬಂದ್ರ ಚಿತ್ತೆಡು ನಿನ್ನ ಬುಡತೆ ಕೊರಗೊಂದಿಲ್ಲ ಅಲ್ಲ ಎಡ್ಡೆನ್ನಾಲೆ ಅಲ್ಲ ಭಕ್ತಿ ಭಕ್ತಿಯನ್ನ ನನತೊಂದುಲ್ಲ ಯಾಲ್ಲ ಭಕ್ತಿ ಆದುಲ್ಲೆ ಬಡತನ ಇತ್ತಿಂಡಲ್ಲ ದೇವರನ್ನ ಸ್ಮರಣೆ ಮಂದಿಕಲು ಬುಡಂದಿ ಕಾರಣ ನನದುಂಬುದು ಎನ್ನ ಅಂಶಲ ಪಾರ್ವತಮ್ಮನ ಅಂಶಲ ಎನ್ನ ಬುಡದಿನ ಬಂಜಿಟ್ಟು ಬಿಟ್ಟರುಂಟು ಲೋಕಕ್ಕೆ ಉಪಕಾರ ಮಲ್ಪುಂಡು ಲೋಕ ಕಲ್ಯಾಣ ಮಲ್ಪುಂಡು ಒಳ್ಳೆ ಬರೋಡತ್ತ చెప్పు చెప్తేనా చెప్తూ నాలుగు జాముడు ಅವು ಎಂಕೆ ಪುರಟು ನಂಗೆ ಅಭ್ಯಾಸ ಉಂಡೆ ನಿನ್ನ ನಮ್ಮದು ಹೊರಟಿನ ಅತ್ತೇನೆ ಎಲ್ಲ ಅಭ್ಯಾಸ ಉಲ್ಪ ಗುಂಡ ಅಲ್ಪ ಲಕ್ಕುನೆ ವಿಷಯ ಏನ ಗೊತ್ತುಂಟಾ ಇಂಕೊಂಜಿ ಕನ್ನಡ ಪಾತ್ರೆ ಆತ್ತು ಕಿಸ್ ಕಿಸಿರು ಬಾಣ ತಾನೇ ಕಟ್ಟ ಕಟ್ಟೊಂದು ಎಂಚಿನ ಅದಕ್ಕೆ ಎಂಚಿನ ಈಸರ ದೇವರು ಈಸರಪ್ಪು ಈಸರಪ್ಪ ಈ ನಂಬಿ ಈ ಪೂಜಾ ಮಾಲ್ ಪೂಜಾನ ಕೈ ಸಾಲ ನಾನು ನನ್ನ ಒಡೆ ಕೈ ಸಾಲ ಮಾಡ್ತಿದ್ದ ಕೈ ಸಾಲ ಅವು ಏನ್ ಮಾಡ್ತಿದ್ದಾನೆ ನಾವು ಓದ್ತು ಬಳ್ಳಿ ಗುಡ್ಡೆ ನಿಂತಿತ್ತು ಕೈಲಾಸ ಹಾ ಭಾರತಮ್ಮನ ಗಂಧ ಅದು ಕನೆಕ್ಟ್ ಬತ್ತು ಪಂಡಿನ ಇಂಜಿನ ಗೊತ್ತುಂಡ ನಿಖಿಲ ಬಡತನ ಇತ್ತನಲ್ಲ ಎನ್ನ ಭಕ್ತಿಡು ಇಲ್ಲಾರು ನಿಖಿಲ ಭಕ್ತಿಗೆ ಅನ್ನ ಮೆಚ್ಚಿದೆ ಜೋಕ್ಲಿಕ್ಕಿಂದ ಎತ್ತ ಮಲ್ಪಡ್ಸಿ ಈಲ ಎಡ್ಡೆನ್ನಾಲಂದು ಪಂಡೇರು ಮಾರಾಜ್ ಎಂಕ ತೆರಿದನು ನಾನು ಬಾಯಿ ಬಾಯಿ ಬಿಡ್ರೆ ಈಗ ಬಿಡ್ರೆ ವಿಷಯ ಪನ್ಪುನ ಕೇಳಿ ಈಶ್ವರ ದೇವರ ನಮಸಲ ನನ್ನ ದೂರ ಉಂಟು ಪಾರ್ವತಮ್ಮನ ಅಂಶಲ ನಿನ್ನ ಬಂಗಿಡಿ ಬಿಟ್ರೊಂಡಿಗೆ ಆತಿತ್ತು ಆ ಬಾಲೆ ಲೋಕಗುಂಜಿ ಕಲ್ಪಾಗುನು ಬಡವರನ್ನ ಪೂರಾ ಕಷ್ಟವನ್ನು ನಿವಾರಣೆ ಮಾಡ್ಕೊಂಡು ಪಂಡ್ಯ ಪ್ರಾಣಕಾಂತನೇ ಎನ್ನ ಜ್ಞಾನ ಜ್ಯೋತಿಯು ಪೊತ್ತ ತೆರೆದೋ ಪ್ರಾಣಕಾಂತ ಎನ್ನ ಉದರದಿ ಜ್ಞಾನ ಜ್ಯೋತಿಯು ಪೊತ್ತ ತೆರೆದೋ ನಾನು ಭ್ರಮಿಸಿದೆ ನಾನು ಭ್ರಮಿಸಿದೆ ಬೇಳಲೇ ಮಾನದನೇ ಆ ಒಂದು ಆನೆಯವರ ತೂತೇನೆ ಹಾರ ಈನಿ ಕಾರು ಯಾವ್ದವು ಇನಿ ಕಬಡ್ಡಿಯ ಒಂದು ಅಕ್ಕೇರಿದ ಈ ಬಾಯಿ ಬರಬರ ಇತ್ತನಲ್ಲ ನಿನ್ನ ಮನಸ್ಸು ಹೆಂಚಿನ ಅದು ಹೆಂಗ್ ಗೊತ್ತು ಇನ್ನಿ ಗೊತ್ತಾಂಡ ಪ್ರಿಯರ ನಿನ್ನ ಮನಸ್ಸು ಎದ್ದೆತ್ತಿನಟ್ಟು ದೇವರು ಕೊಡಿನ ಪುರ್ಸಾದ ಬಂಜಿಡು ಬಾಳೆ ಬಿಟ್ಟು ಅಂದೆ ಆ ಸತ್ಯ ನಮ್ಮನ್ನು ಸಾಂಕುನತ್ತು ಊರ್ದ ಜನಕ್ಕಲಿಗೆ ಒಂಜಿ ಬೊಲ್ಪ ಹುಡುಗೆ ಅವರಿ ತುಳಿ ಎನ್ನ ಬಂದಿಡ್ಲ ಬಾಳೆ ಬಿಟ್ಟು ನಂದಾಯ್ದ ತುಳೆ ನಲ್ಪನೆ ಇಂದಿನ ಮಂಡೆ ಬಕ್ಕವನು ಎಂಕಲ ಬಾಳೆ ಪುಂಗುತುಕ ನನ್ನ ಬನ್ನಿ ಗೊತ್ತು ಗೊತ್ತು ಪೆದ್ದದ ಆಯಿ ಬೊಕ್ಕ ತೊಜಿಪ್ಪಲ್ಲ ಐದು ಅತ್ತೆ ಗೊತ್ತಾವ್ರಿ ಎಂಕಲ ಬಾಳೆ ಪುಂಡು ಅಂತಿಗೆ ರಾಣಿ ಗೊತ್ತು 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 ನಿಕ್ಕಳು ಓ ಮಾರೈದೆ ಅಂಡೆದ ಬಾಯಿ ನನ್ನ ಕಟ್ಟೋಲಿ ದೊಂಡೆದ ಬಾಯಿ ಕಟ್ಟರಾಬಡ ಪನ್ಪನಕಲಿ ಏಟ್ಲ ಪನ್ಪೇರು ಅವು ಎಂಜಿನ ಪನ್ಪೇರು ನಮ್ಮ ಬಡ ಬಡವಿರತ್ತ ಪಾಪ ನಕ್ಲಿ ನಮ್ಮನೆ ಚಳ್ಳು ಉಳ್ಪುಣು ಒತ್ತಿ ಇನ್ನು ಎಂಚಿನ ಅದು ಈಟಿ ಸಮಯ ಅನ್ನಲ್ಲ ನಂಗೆ ಬಾಳೆ ಆಯ್ತಾ ದೇವೇರು ಕುರಿಯಡ ವಾ ರೀತಿಲಿ ಕುರ್ಪೇರು ಬಂದ್ರ ಸಾಧ್ಯ లేకపోతే ದೇವೇರ ಮಹಿಮೆನ ತಿರುನಾಕಲಿ ಏರು ಕೇವಲ ಚರತ ಕುಜಾಲಡು ನೆಲಕ್ಕ ದಕ್ಕದು ವೀರಭದ್ರ ಸ್ವಾಮಿನ ಸೃಷ್ಟಿ ಮಲ್ತಿಜರ ಪಾರ್ವತಮ್ಮ ಮಣ್ಣದ ಮೂರ್ತಿ ಮಲ್ತದು ಜೀವ ಕಲೆ ಬಿಟ್ಟು ಗಣಪತಿ ದೇವರನ್ನು ಸೃಷ್ಟಿ ಮಲ್ತಿಜರ ಏನಿಲ್ಲ ಪೀಠವನಿಗೆ ದೇವರನ್ನ ಪುರುಷಾದ ಮಾತ ದೇವರನ್ನ ನಮ್ಮನ ಹೆಂಚಿನುಂಡು ಏರೇ ಗೊತ್ತು ಮಾರೇದಿ ಯಾನ್ ಪೆತ್ತುನಲ್ಲ ಯಾನ ಅಯ್ಯ ಅಲ್ಲ ಸುರುಡ್ದೊಂಜಿ ಅಕ್ಕಿರದೊಂಜಿ ಮಲ್ಪಡ ಇಂಕ ಅರ್ಥ ಆಗುದು ಇದೆಲ್ಲ ನನ್ನ ಇದು ಬೇಲ ವಂಚನೆ ದೇವೇರ್ ಗುರುನಾಗ ಅಂಜನೆ ಗುರುಪುಣ ಆಯ್ತಾ ಮತ್ತೆ ಪ್ರಾರಂಭದ ಲಕ್ಷಣ ಈ ಬೇಲ ನನ್ನ ಈ ಬೇಲೆ ಮಲ್ಪುಣ ಹೊಡ್ಚಿ ಬೇಲೆ ಮಲ್ಪುಣ ಹೊಡ್ಚಿ ಬಣ್ಣ ನಾನು ಅప్పుడు ಏರೇ ಗೊತ್ತು ಎಂಗು ಅಷ್ಟ ಮತ್ತ ಕುಲ್ಲರು ಎಪ್ಪಳ ಪಂಜಿನ ಮೆಲಾನೆ ಕೂದು ಆ ತೆರ್ರೆ ಗೊತ್ತಿಲ್ಲ ಬೇತೇನೆ ಅಲ್ಲ ಸಾಕು ಬೇಲೆ ಮಾಡ್ಪು ಏನು ಏನು ಬೇಲೆ ಅನ್ಪುಜಿ ಬೊಕ ಇರದೆ ಯಾನ್ ಬೇಲೆ ಅವು ಉಂಡು ಏನು ನನ್ನ ಬೇಲೆ ಅನ್ಪರು ಏನು ಬಂದಿನಲ್ಲತ್ತ ಯಾನ ಇನ್ನೇ ಬನ್ನತ್ತ ನಾನು ಹೆಚ್ಚಿನ ಬೋಡು ಕಣು ಇನ್ನಿರ್ದೆ ಪ್ರಾರಂಭ ಆಗ್ತದೆ ದೇವರ ಬಾಲೆ ಕೊರಪೆರಿ ಕೊಂಚ ಬೂರು ಕೊರೆಯರ ಬೂರು ಕೊರಂಡೆ ಪಣವ ಕೊಡಪ್ಪು ಜನ ಕಣವ ಕೊಂಡಿದ್ದು ಪಂಜರ ಬೋಡು ಜನ ರೋಮ ಬರಿ ಕೊಡ್ತೀನಿ ಕುಕ್ಕು ಮರಟು ಎಲ್ಲೆಲ್ಲಿ ಕುಕ್ಕೊಂಡು ಅವು ಚಟಿನಿ ಮಾಡ್ತಾನೆ ಭಾರಿ ಲೈಕ್ ಚಟಿನಿ ಮಾಡ್ತಿದೆ ನಮ್ಮ ಮಂಡ್ಯ ಚಟಿನಿ ಅಕ್ಕಿ ಎಂಟು ತಿನ್ನಾಗ ಕುಕ್ಕು ಕೆಂಪು ಕಾಯಿ ಆ ಮರಕ್ಕೆ ಏರು ಬರ್ತನು ಮರೈತಿ ಆತು ಮಲ್ಲ ಮರವು ಕಾಯ್ದ ಕಾಯಿ ಮಂಡ್ಯದ ಜುಟ್ಟು ಬರ್ಬೋದು ಅವು ಮೂಲ ದಿಕ್ಕುಜಿ ಪೇಟಿ ಬೋಡು ಎಂಕದಾರಿ ಗೊತ್ತು ಒಲ್ಪುಲ ಎಂಕ್ ಬೋಡು ಆನ್ ಮಾರೈತಿಯಾ ನಿನ್ನ ಮೂಸುಂಬ ಒದೆಗ ಮೂಸುಂದೆನ್ನು ಕಾಯ್ ಈತ ಮಾಡ್ತಾ ಇದ್ದ ಅವು ಅಕ್ಕಿ ಮಂಜೊಳ್ಳ ಕಾಯಿ ಮೂಸುಂಬ ಐನ್ ಪೂರ ಕೊಣತು ಕೊರ್ಪ ಆಂಡ ಒಂಜಿ ವಿಷಯ ಬನ್ಪೆ ಎಂಕತ್ತವು ಬಾಯಿ ಆವಡು ದೇವರನ ಪೂಜೆನ ಮತ ಪರಬಲಿ ಅವು ರಾತ್ರಿ ಮಧ್ಯಾಹ್ನ ಪೂಜೆ ಮಾಡ್ತಲ್ಲ ಈತ ಬರ್ತಾ ಇನ್ನೆತ್ತ ಮಲ್ತನು ಐನ ಮಲ್ತಿನ ಫಲ ತಿಕ್ಕದ ನನಗೆ ಅಲ್ಲೇ ಬಂದಿ ಕೈಕಾರ್ ಬತ್ತು ಅಪ್ಪಣ್ಣ ಈ ಒಂಜಿ ಬೇಲ ಅಲ್ಪ ಜೆತು ಏನು ಎಂದು ನಡಪಾರ್ನ ಪೂಜೆ ಜೆಪ್ಪು ಈತ ಬೇಕ ಕೈಗೂರು ಮೆಲ್ಲ ಮೆಲ್ಲ ವಿಲಾಸವ ಏಳಲೋಚನೆ ಸುತನ ಪಡೆಯುತ್ತ ವಿಲಾಸವ ಏಳಲೋಚನೆ ಸುತನ ನಡೆಯುತ್ತ ಪದ ಕೊಡದೆ ಮಾನವ ಆ ಅನುದಿನಲ ದೇವರನ್ನ ಜಪ ಮಲ್ತೊಂದಿತ್ತೆ ದೇವರನ್ನ ಅನುಗ್ರಹ ತಿಕ್ಕನು ಸಂತಸುಡಿತ್ತೇನೆ ಅಂದ ಸುಳ್ಳಾಗಿ ಚೆನ್ನ ಬಿಡದೆ ಆನು ಬಾಲೆಗೆ ಜನ್ಮ ಕೊರಿಯಲು ಜನ್ಮ ಕೊರಿಯಲೇ ಹಾಲು ಈಶ್ವರನ ಪಾದ ಒಂಜೇನು ಕೊರಿಯರು ಒಂಜೇನು ಬತ್ತೊಂದು ಕೊಯ್ಯರು ವಂಚನೆ ಲೋಕಡು ಎಡ್ಡೆ ಜನಕುಲಿಗೆ ಆಯುಷ್ಯ ಕಮ್ಮಿ ಗೊತ್ತುಂಡ ಅಗಲು ತುಂಬದ ಜನ್ಮಡು ಮಾತ್ರ ಕರ್ಮ ಪೂರ ಮುಗ್ಗಿಡು ದೇವರ ಅಡೆಗೆ ಲೆಪ್ಪುವೇರು ಪಾಪಿ ಆಯ್ ಚಿರಾಯುನು ಅನ್ಪೇರು ಅಲ್ಲ ಯಾನು ಉಳ್ಳದಲ್ಲಿ ನೆನ್ನೆ ಅನುಭವಿಸವ್ರೆ ಬಾಲೆನ್ನು ಸಾಂಕೊಡು ಒಂದು ಆಸೆ ಉಂಟು ಉಲ್ಲಿ ಮುಂದಿಲ್ಲೆ ಉಲ್ಪ ಉಲ್ಪಡ್ದ ಪೇರು ಕೊಡತ್ತದನ್ನು ಸಾಂಕೊಂದಿಲ್ಲೆ ತನಿಯೆ ಎಂದು ಪುಟ್ಟರ್ದಿಯೆ ಅಂಡ ಅವತ್ತು ವಿಷಯ ಇತ್ತದಿ ಊರುಡು ನಿಮ್ಮೆಲ್ಲ ಗಂಡ ಅಂತ ಹೆಚ್ಚಿನೊಂದು ಗೊತ್ತಿಜ್ಜಿ ಒಲ್ಪ ಲಗದು ಕೇನುನೆ ಅಂತಿ ಆ ಇಲ್ಲ ಅಲ್ಪ ಆತ ಸಾಯ್ತೇರು ಸ್ವಲ್ಪ ಈತ ಸಾಯ್ತೇರು ಊಡು ಪೂರ ಒಂದು ಸೈಪುರ ಕಥೆ ಮುಂದೆ ಬೇತದಲ್ಲ ಹೆಂಚಿನ ರೋಗ ಒಂದೊಂದೇ ಗೊತ್ತಿತ್ತು ಆ ಪಂಡಿತರೆಲ್ಲ ಮರ್ದಿದ್ದ ಮಡ್ಡಿದ ಮಡ ಇಂಚಿನ ಇತ್ತ ನನ್ನ ಊರು ಊರು ನಾಶ ನನ್ನ ಎನ್ನ ಬಾಳೆದಾಗತ್ತೆ ಅವರ ಬಲ್ಲಿ ದೇವರನ್ನ ಪ್ರಸಾದ ಐನು ಏನು ಎಂಚಾನ ರಕ್ಷಣೆ ಮಾಡ್ಕೊಡು ಈ ಊರು ಬುಂಡ ತಾನೆ ಈ ಗಾದೆದ ಪಾತ್ರ ಗೊತ್ತುಂದೆ ಮರ ಹುಟ್ಟಿನಲ್ಪ ಮಾಣಿ ಪೋಯಿನಲ್ಪ ಅಂತ ಎಂಗ್ಲು ಪೋಯಿನವೇ ಊರು ಮರಕ್ಕೆ ಬಾರ ಕೂಡ ಬಾಲೆಯನ್ನು ತರ್ಕೊಂಡು ಊರು ಬಿಡ್ತು ಏಕಾಂತ ಸತ್ಯದಿದಾನಿರಲೋ ಆ ಇತ್ತಲು ಎಲ್ದೂರ ಬಟ್ಟೆಯ ಬೈದಿದಿ ಸತ್ಯದಿದಾನಿರಲೋ ಮತ್ತೆ ದಾಮುಡನನ್ನು ಧ್ಯಾನಿಸಿ ಬೈರಕ್ಕೆ ಮತ್ತೆ ದಾಮುಡನನ್ನು ಧ್ಯಾನಿಸಿ ಬೈರಕ್ಕೆ ಭಕ್ತರಿಂದಲೋ ಇದ್ದಾರು ದೂರ ಬರ್ಕೆಯ ಬೈದಿದಿ ಸತ್ಯದಿ ತಾನಿರಲು ಆ ಸ್ವಾಮಿ ಮಂಜುನಾಥ ದೇವರೇ ಹಿರೇ ಕಾಪುಲಿ ಕಕ್ಕೆ ಅದು 1000 ವರ್ಷ ಬದುಕು ನಡೆದು ಕೋಗಿಲೆ ಅದು 3 ವರ್ಷ ಬದುಕೊಂಡ ಯಾವು ಒಂದು ಹಿರಿಯ ಹಾಕಲ್ಲ ತೆರಿದಿನ ಹಾಕಲ್ಲ ಅನುಭವದ ಪಾತೆರ ನೆತ್ತ ಅರ್ಥದಾನೆ ಈ ಪ್ರಪಂಚಡು ನರಮಾನೆ ಅದು ಪುಟ್ಟಿ ಬೊಕ್ಕ ಏತ ಸಮಯ ಬದುಕಿರನ್ನು ಮುಖ್ಯ ಅತ್ತು ಬದುಕಿನಾತ ಸಮಯಡು ಎಂಚ ಬದುಕಿರ ಪಂಪನೋ ಮುಖ್ಯ ಸಮಾಜಕ್ಕೆ ಉಪಕಾರ ಮಲ್ತದು ದಾನ ಧರ್ಮ ಮಲ್ತದು ಎಡ್ಡೆ ಪುದರ್ನ ಪಡೆದು ಬದುಕಿನಡೆಗೆ ಅಕಲ ಜೀವನ ಸಾರ್ಥಕ ಒಂದು ಲೆಕ್ಕ ಬೊಕ್ಕ ಶ್ರೀಮಂತಿಕೆ ಬಡತನ ಅವೇನು ನಮ್ಮ ಬಯಸಿರನೇ ಬಲ್ಲಿ ತಾಯಿ ಪಂಡ ದೇವರ ಕೊರಡು ನಮ್ಮ ಪಡೆಯುಡು ನಮ್ಮ ಹಣಿಟ್ಟು ಆ ದೇವರು ಏತು ಬರುತ್ತೇರಿ ಆತೇ ಆಪುನ ತಂದೆ ಹಿಡಿದು ಹೆಚ್ಚಿಗೆ ಅವರ ಸಾಧ್ಯನೇ ಐತಿ ಸಂಪತ್ತು ಬೋಡು ಒಂದು ಆಸೆ ಮಲ್ಪೆರೆ ಬಲ್ಲಿ ಕಡಲು ನಿಲೀಕೆ ನೀರಿಪ್ಪುಡು ಎಲ್ಲ ಪಾತ್ರೆ ಪತ್ತೊಂದು ಪೋಯಿ ಆ ಪಾತ್ರನ ಕಡಲ ನೀರಡು ಮುರ್ಕಾಗ ಕಡಲ್ದ ನೀರಿನ ಮಾತ ಆ ಪಾತ್ರೆ ಕನವರ ಹಾಪುಂಡ ಸಾಧ್ಯನೇ ಇದ್ದಿ ನಮ್ಮ ಕೊನತನ ಪಾತ್ರೆ ಎತ್ತಮಲ್ಲ ಆತೇ ನೀರು ಬತ್ತನ ತಂದ ಹಿಡಿದು ಹೆಚ್ಚಿಗೆ ಕನವರ ಸಾಧ್ಯ ನೆತ್ತರ್ಥ ನಮ್ಮ ಹಣಿಟ್ಟು ಆ ದೇವರು ಏತು ಬರುತ್ತೇರು ಅದೇ ನಂಗೆ ತಿಕ್ಕುನಿ ಬೆದ್ರದ ಕೈತಲ್ದ ಊರು ಎಂಕಲ್ಲ ಎಂಚೂರ ಬರಿಕೆ ಈ ಇಲ್ಲದ ಪುದರ್ಕೆ ನನ್ನ ಕುಲಿ ಎರ್ಲ ಇತ್ತು ಕೆಟ್ಟೆ ಮರ್ಯಾದಿದ ಇಲ್ಲೆಂದು ಜಾತಿಡೆ ಎಂಕುಲು ಬಿರುವೇರು ಬೈದೇನಕುಲು ಪೂಜಾರಲೊಂದಲ ಪನ್ಪೇರು ಮುಲ್ತ ಗುರ್ಕಾರ್ದಿಯ ಬೈರಕ್ಕೆ ಎಂದೇನ ಪುದರ್ ದಾದ ಮಲ್ಪನು ದೇವರು ಒಂಜೆನು ಕೊನೆಯರಡ ಬೊಕ್ಕೊಂಜೆನು ಕೊರ್ಪೇರು ಎಲ್ಲಿಡೆ ಎನ್ನ ಕಂಡನೇನ ಯಾನು ಕಳೆವಂಡೆ ಆಂಡಾರು ಸೈಪುನ ಪುರ್ತುಡು ಕೈಕೊಂಜಿ ಕಾಣಿಕೆನು ಕೊರದು ಪೋತೇರು ಒಂಜಿ ಆಣಬಾಲೆ ಪುಟ್ಟದೆ ಕಿನ್ನಿ ಚೆನ್ನೈ ಪನ್ಪುನ ಪುದರ್ ದೀತೆ ಒಂಜಿ ತೆರಿಂಡ ಒರ್ಂಬ ತೆರಿ ಅಂದ್ರು ಹೆಡ್ಡೆನಾ ಹೆಡ್ಡೆಲ ಆತ್ ಬುದ್ಧಿವಂತೆನಾ ಬುದ್ಧಿವಂತೆಲ ಆತ್ ಅಂತೂ ಉಲ್ಲೆ ಕೊರ್ಲುಡು ಸಾಂಕೊಂದು ಬೈದೆ ಇತ್ತೆ ಬೋಡ್ತನಾತು ಉಂಡುದು ಜೋಕುಲೊಟ್ಟು ಗೊಬ್ಬರ ಬೋದಿಪ್ಪೊಡು ಬೆದ್ರಗ ಪಿದರ್ದು ಉಂಟುದೇನು ದಯಪಂಡ ಮುರ್ತೆ ಮೂರು ನವೀಂಕಲ ಉದ್ಯೋಗ ಕಲಿ ಮಾರದ ಜೀವನ ಮಲ್ಪನ ಕುಲಿಯಂಕುಲು ತುಂಬಾ ಆರಿಪ್ಪನಾಗ ಆರೇ ಮೂರೊಂದು ಇತ್ತೇರಿ ಇತ್ತೆ ಜನ ಮಲ್ತದ ಮುರ್ತೆ ಮೂರು ಮೂರಾಗ ಕಲಿಗೆಪ್ಪುನು ಅವೇನಕ್ಕೊಂದು ಬೆದ್ರದ ಪೆಂಟೆ ಕೊನದು ಮಾರ್ದು ಐಟ ತಿಕ್ಕಿನ ಪಣವಡು ಇಲ್ಲಡೆ ಬೋಡಾಯಿನ ಸೊತ್ತುಲೇನ ಮಾತ್ರ ಕನಪುನು ಈ ತಾಯಲ್ಲ ಒಟ್ಟು ಕುಲ್ಲೆ ತಂದು ಬೋಡಾತಂಡು ಬಾಲೆ ಕಿನ್ನಿ ಚೆನ್ನಯ್ಯ ಓಲ್ಲ ಮಗ ಬಲ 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 ಮನದಾನಿ ಮಹಿಷಾಸುರೇ ಮಲ್ಲಾಯನ ನಾಲಾಯ್ ಮಗರು ಜಿಲ್ಲವಲ್ಲೇ ಬಿಟ್ಟು ಬೆಂಡ ಎಲ್ಲ ಕೋಡಿಡು ಬುರುಂಡ ಒಂಜಿನ ಅರಮ ಇಲ್ಲ ನಿಲ್ಕರ ಬರೆ ಅಮ್ಮೆಲ್ಲ ಮಗ್ಬಿಜಿರ ಕೈತಾಳೆ ಸೂರೆ ಶೂರರು ನಾಲಿಗೆ ಧೀರರು ನಾಲಿ ಶೂರರು ನಾಲಿ ಧೀರರು ನಾಲಿ ಶೂರರು ಧೀರರು ಶೂರರು ಧೀರರು ಶೂರರು ನಾಲಿಗೆ ಮಾತೆಯೇ ಎನ್ನುಳು ಪ್ರೇಮದಿ ಬೇಳು ಬೇಳು ಬೇಳು. ಪನ್ಲೆ ಪನ್ಲೆ ನೆನಪು ನಾಲ ಇಚ್ಚಿಗೆ ಮಾತೆ ಎನ್ನೋಳು ಪ್ರೇಮದಿ ಬೇಳಮ್ಮ ಪ್ರೇಮದಿ ಬೇಳಮ್ಮ ಪ್ರೇಮದಿ ಬೇಳಮ್ಮ ಪ್ರೇಮದಿ ಬೇಳಮ್ಮ ಪ್ರೇಮದಿ ಬೇಳಮ್ಮ ಆ ಎನ್ನನ್ನು ಏತಕ್ಕೆ ಕರೆದೆ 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 ಈ ಸೆಕೆಗೂ ಕೆರೆದೇನೆ ಜಾಸ್ತಿ ಕರೆದೆ ಕೆರೆದೆ ಅತ್ತು ಕೆಲವು ಜನ ಅಮ್ಮ ಜನನಿ ಓ ಎನ್ನ ಮಾತೆ ರಾರಾಜಿಸುತ್ತಿರುವ ಬಜಗೋಳಿ ರಾಜಾಂಗಣದಲ್ಲಿ ರಾಜಕುಮಾರರ ಜೊತೆ ಗೊಬ್ಬನಿತ್ಯಮ್ಮ ಇದ್ದಕ್ಕಿದ್ದಾಗ ಈರ್ನ ಕರೆ ಈರ್ನ ಕರೆನು ಕೇಳಿದು ತಾರೊಂದು ಬಂದೆ ಬಂದು ನೋಡಿದ್ರೆ ಚಿಂತಾಕ್ರಾಂತರಾಗಿ ಕೂತಿದ್ಯಲ್ಲ. ಎರಡಪ್ಪ ಸಮಸ್ಯೆ ದಾದಪ್ಪ ಸಮಸ್ಯೆ ಅಂದ್ರುವರ ಎನ್ನ ಮಾತೆ ಈರ್ನೆಂಚಿನ ಮಾಲಿನ್ಯ ಮೂಲ ಜಗಲಿಡು ಕುತ್ತ ಹುಲಂದರು ಮಗನೇ ಕಿನ್ನಿ ಚೆನ್ನಯ್ಯೋ ಬಲ ಹೊಟ್ಟೆಗೆ ಬಕ್ಕ ಮುಖ ರಾಜಾಂಗಣ ನಿನ್ನ ಅಮ್ಮ ರಾಜಾಂಗಣ ಬುರ್ದು ಅವ್ರು ಮೈದಾನ ಕಟ್ಟದೆ ಸೇರಿ ರಾಜಾಂಗಣ ಕಟ್ಟ ನೋಡಿ ಈಗ ಒಬ್ಬೊಂದಿತ್ತ ಅಂದು ಹಾ ಈರ್ನ ಕರೆಕೆ ಅಂದು ಎಂಚು ಹಾರೊಂದು ಬತ್ತಮ್ಮ ಬತ್ತದು ತೂನಗ ದಾದ ಅವಸ್ಥೆ ಒಂದು ಏಪಲ್ದಲ್ಲ ಕೈಜಾರತ್ತ ಇರಿನಿ ದಾದ ಅಂದಮ್ಮ ಸಮಸ್ಯೆ ಇನಿ ತೂನಗ ಈರ್ನ ಮೋನೆ ನೆಂಚಾಪುಡು ಗೊತ್ತು ನೆಂಕು ಈ ಕೆದುದಿತ್ತಿನ ತಾಮರೆ ಪುರ್ಪೋನು ದೆತ್ತದ ಪೊರ್ತದು ಪಾದ ಕಲ್ಲಿಗೆ ಹಕ್ಕಿಂದ ಅವು ಎಂಚ ಸೂರ್ಯನ ತುಡರಿಗು ಕರೆತದ ಕಮರದು ಸುರುತ್ತು ಕಟ್ಟಿದ ಹೋಗುಂಡ ಅಂಚಾದು ಹೋಂಡ ತಮ್ಮ ಅಲಂಕಾರ ಎಲ್ಲ ಕೊಡ್ಡಾಡ್ಕಲ್ಲ ಕೈತಾಲ ಕೈತಾಲ ಹಾಪುಂಡಿ ಓಡೋ ಗೊತ್ತಂತಲ್ಲ ಈ ಪಾತ್ರನ ಉಪಮಾ ಅಲಂಕಾರ ಉಪಮಾ ಅಲಂಕಾರ ಅವು ಬಾಡು ಬಾಡು ಬಗ ಏರ್ನೇ ದುಡ್ಡು ಒಂಜಾನ್ಲ ಇಂಚಿನ ಬಾಡಿಜಿಡೆ ನಾನು ತೀಡುವ ಬಕ್ಕ ಕಲ್ಪು ಮಗ ಕಲ್ಪು ಮಗ ಅಂದ್ ಬಕ್ಕ ಪುದರ್ ಬರೋಡ ಮಗ ಓಡಮ್ಮ ನಮ್ಮ ಮಲ್ಪುನ ಯಾವ ಎತ್ತ ಬಣ್ಣಗ ದಾದ ಗೊತ್ತಲ್ಲ ಗೊಪ್ಪ ಬಣ್ಣಗ ದಾಲಕಣ ಪೂಜೆಗೆ ತರುವುದ ಬರುವಾಗ ತರುವುದೊಂದೇ ಉಸಿರು ಹೋಗುವಾಗ ಬಿಟ್ಟು ಹೋಗುವುದೊಂದೇ ಹೆಸರು ಒಂದು ಬಂತು ಒಂಜಿ ಪಾತ್ರೆ ಹೆಜ್ಜ ಅಂಚ ಪುದರ್ಗುವ ಮಲ್ಪೊಡು ಚಂದ್ರಪುರ ಇಂಚ ತಾಂಟದತ್ತಿ ಎಡ್ಡೆ ಬೇಲೆ ಮಲ್ತು ಪುದರ್ ಮಲ್ಪೊಡು ಅಮ್ಮ ಈರೆಗೆ ದಾದ ಸಮಸ್ಯೆ ಏನೇನು ಸಮಸ್ಯೆ ಅಕಾಲ ಮರಣ ಅಂಡೆ ಏರ್ನಾಂಡಲ್ಲ ಅಂತ ಅಂಚತ್ತು ಕೇಳಿನಿ ಅಂಚದಲ್ಲ ಸಮಸ್ಯೆ ಅಂಡ ಅತ್ತ ನಮ್ಮ ಇಲ್ಲಗೆ ಏರಾಂಡ ದೇಣಿಗೆಗೆ ಏನೊಂದು ಬರ್ತೀರಾ ನಮ್ಮ ಬರಿಕೆದ ಇಲ್ಲಿ ಏರು ಬತ್ತಲ್ಲೊಂಜಿ ಗುಂಡಿ ದಾತಾಂಡ್ಲ ಕೊರ್ಪದೇರು ದೇವರೆನ್ನ ಕೈ ಕೊರ್ದು ಕೊರ್ದು ನಮ್ಮನೆ ಇತ್ತು ನಟ್ಟು ಲೆಕ್ಕ ಹತ್ತು ಹೋತು ಪರಿಸ್ಥಿತಿ ನಮ್ಮ ಈ ವರ್ಷದ ಮಟ್ಟಿಗೆ ಅಂಚಾತನ ಇಜ್ಜಿಂದ ಫಣೆರಂದ ಬರಿಕೆದ ಇಲ್ಲಿ ಅಕ್ಕಡೆನೆ ಇಜ್ಜಿಂದ ಫಣ್ ಹಾಕೊಂಡು ನಮ್ಮ ಮೂಲ ಬಕ್ಕೋರಿಗಳು ಸಾಲದೆತ್ತು నుండే ಕೊರಡು ಬಂದು ಅಕ್ಲಿಗೆ ವಿಚಾರ ಗೊತ್ತು ಅಡೆ ಮುಟ್ಟಾದ ಹೋತನ ಪರಿಸ್ಥಿತಿ ಆಂಡ ತಾದ ಸಮಸ್ಯೆ ಬೇರೆಗೆ ಸಮಸ್ಯೆ ಈರ್ನ ತಿಗಳದೆತ್ತರಗು ಬುಲೆದುಂತಿನ ಮಗೆ ಯಾನುಲ್ಲ ಏಳು ಜಾತಿ ಯಾನು ಜಾತಿ ಬಿರುವೆ ಆ ಬಿರುವೆಂದು ಬಂಡ ಇಂಚ ಬಿರುವೆರ್ನಗಲ ಇಂಚಮ್ಮ ಎಡ್ಡೆಂಡ ತಿಗಲಡೆ ಸಾಜಿ ಕೊರುವೆ ಸತ್ತುಂಡ ನೆರುವೆ ಬೊಕ್ಕಲ ಸತ್ತುಂಡ ನೆರುವೆ ಹೂ ಬಿರುವೆ ಅಂಚಿನ ಗಟ್ಟೆ ಲೊಟ್ಟೆ ಜವನ ಯಾನಿಪ್ಪನಾಗ ಈ ಬಿರುವಾಡ್ದು ಈ ಬಿರುವಾಗ ತಾಗು ನಕಲು ಏರುಲೇ ಅಂಚಿನ ಸಮಸ್ಯೆ ಇರಗ ದಾದಾಂಡ ಆಂಡೆ ಅಮ್ಮ ಪನ್ಲೆ ಇತ್ತಿಂದಾಂಡ ಯಾನ್ ಮಲ್ತು ಕೊರ್ಪೆ ಪನ್ಲೆ ಏನೇ ಸಮಸ್ಯೆ ಇದೆ ಮಗ ಓ ಎಂಗ್ ಬೇತೆ ಓಲ ಸಮಸ್ಯೆ ಇದ್ದಿ ತಾಲ ಸಮಸ್ಯೆ ಇಜ್ಜ ಎಂಕ್ ಈಯೇ ಸಮಸ್ಯೆ ಆತ ಒಕ್ಕಡ ಮಾರ ಈಗ ಪುಟ್ಟ ಗೊತ್ತಲ್ಲ ಹಾಗೆ ಯಾನೇ ಸಮಸ್ಯೆ ನಿತ್ಯ ಗೊತ್ತಾನೆ ಯಾನಿಂಚಿನಮ್ಮ ಸಮಸ್ಯೆ ಮಾತೆಲ್ಲ ನಮ್ಮ ಲೆಪ್ಪೇರು ಹೀರೆ ಕೊಂಚ ಸಮಸ್ಯೆ ಇಚ್ಚಿನ ಅನಮೆ ಓ ಈ ಬೊಲ್ಪುಗಳು ಹಾಕದು ಒಂಜಿ ಮಟ್ಟ ಸಂಜನ ಬಾಡ್ದು ಐಕಂತ ಬೆಂಜನ ಬಾಡ್ದು ಅವು ಸಂಪು ಗೆಟ್ಟೆ ಒಂಜಿ ಕಾಯಿ ಮುಂಚಿ ನುರ್ತದು ಚಿರ್ಸಾಲ್ ಮುಂಚಿ ನಾಲ್ ಉಪ್ಪುನಗಲ್ಲು ತಕ್ಕದು ಮೊರೆಸ್ತದು ಜೋಕುನೊಟ್ಟು ಗೊಬ್ಬಿಯರ ಹೋಗ್ತೇನೆ ಬಗ ಅವೆನ್ನ ದಿನದ ಬೇಲೆ ಆಗ್ತೇವೆ ಈತ ಬಂದಾಯ್ತತ್ತ ಈತ ಪ್ರಾಯಣ ತನಕ ತಾನೇ ನನ್ನೆಲ್ಲ ಗೊಬ್ಬುಂಡ ಇರಲ್ಲ ತಾನೇ ಅನ್ವೇರು ತೆಲಿಪೇರು ಗೊತ್ತುಂಡ ಏರ್ ತೆಲಿಪುನು ಈತ ಮಲ್ಲ ನಾನು ಗೋಸಲೆ ಗೊಬ್ಬು ಗೊಬ್ಬರ ಯಾನ್ ಫೋನ್ ಆಗುತ್ತಲ್ಲ ಎನ್ನ ತಂಡಗ್ ಏರ್ಲೆ ಪೂಜೆ ಪೂರ ಪೋಡ್ತಿದ ಅಂಚಿಗೆ ಬಲಿಪೇರು ಬತ್ತಾಯ ಅಪ್ಪು ಎಲ್ಲಿ ಅಪ್ಪು ಈ ಮಲ್ಲ ತಾನೇ ಗೊಬ್ಬುಂಡ ಎಂಕ್ ಏರ್ ನೆಡ್ಪೇರು ಏರ್ಲ ನೆಡ್ ಪೂಜೆ ಮಾತ ಜೋಕುಲ್ಲ ಲೆಪ್ಪೇರಣ್ಣ ಬಲ ಬಲ ಕಿನ್ನಿ ಬಲ ಕಿನ್ನಿಂದು ಪತ್ತು ಬೆರೆಯಲ್ಡು ಪುರ್ಚಿಂಡ ಐನು ಬೆರೆಯಲು ಬಾಯ್ಗೆ போவாவா ಇರ್ ಕಲ್ತ ಕಲ್ತದ ಪಿರಾನೆ ಹೋಗುದಿಲ್ಲ ನಮ್ಮ ಪತ್ತು ಬಿರೆಲ್ಡು ಪುಂಚುಂಡ ಐನು ಬಿರೆಲ್ ಬಾಯಿ ಹೋಗುಣ ಅತ್ತೆ ಪತ್ತು ಬಿರೆಲ್ಡು ಪುಂಚುಂಡ ಸಾರ ಬಿರೆಲ್ ಬಾಯಿ ಅವು ಅಂತ ಭಟ್ರು ಬಜಿಲ್ ಮಲ್ತೊಂದು ಇತ್ತೇರು ಬಜಿಲ್ ಮರೆತು ಪಂಚಗಜ್ಜ ಅಂದ ಐವಕ ದೇವರಿಗೆ ದಿಯರು ಪಂಚಗಜ್ಜ ಎಂದು ಪಂಡರು ಮಾತರೆಗೆಲ್ಲ ಪೂಜೆ ತಪ್ಪಕ ಪಟ್ಟಿಯರು ಆರು ಪತ್ತು ಬಿರೆಲ್ಡು ಪುಂಚಿನ ಸಾರ ಜನಕ್ಕೆಲ್ಲ ಬಿರೆಲ್ ಬಾಯಿ ಹೋಯ್ಜ ಮಗ ಪತ್ತು ಬಿರಲು ಐದು ಬಿರಲು ಬಾಯಿ ಯಾನ್ ಅಂಚ ಬನ್ನ ಹತ್ತು ಮಗ ಗಾದೆದ ಪಾತೆರ ಅಂಚ ಗಾದೆದ ಪಾತೆರ ವೇದಕ್ಕೂ ಸಮಾನ ನಿತ್ತ ಅರ್ಥ ತಾನೆ ನಮ್ಮ ಎಡೇನ ಬಂಗ ಬತ್ತದು ಮಣ್ಣು ಪುಂಚಿಂಡ ನಂಗೆ ರಡ್ಡು ಉಣೋಲಿ ಅಂದೆ ಮಗ ಮಣ್ಣಿಡ ಬೊರ್ಮುಂಡ ನುಪ್ಪು ತಿನ್ಪೆ ಮಾನಿಡ ಬೊರ್ಮುಂಡ ಮಣ್ಣು ತಿನ್ಪೆಗೆ ಗಾದೆ ಗೊತ್ತುಂಡ ನಮ್ಮ ಬೆನಿಯರ ಕಲ್ಪುಡು ಮಗ ಒಂದು ತುಲಾ ಆ ಬಾಕಿ ಮಾರ ಕಂಡ ತುಯ್ಯನ ಒಂದು ಕಂಡ ತುಯ್ಯೆ ನಿನ್ನ ಅಮ್ಮೇರಿಪ್ಪುನಗ ಬಂಗಾರದ ಪುಲಿದೆತ್ತೊಂದಿತ್ತೇರು ಕಂಡೋಡು ಇಂದ ಈ ಮೇಟು ತುಲ ತಿಮಾರ್ ಅಂದು ಪಾರ್ ಪಾಡಿಲ್ ಕೊಡ್ದುಂಡು ಅಂದು ತುಲಾ ಇಟ್ಟು ಕದಿಕೆ ಬಜಿರ ಮಾತ ಕೊಡ್ತದೆ ಒಂದು ಪಂತಿ ಪೂರ ಕೊಡ್ತದೆ ಬೆನ್ಪುನ ಗತಿ ಇಜ್ಜಿ ನಾಯಿರ್ ಕುತ್ತುದುಜಿ ಅಂದೆ ಈ ಈತ ಮಲ್ಲ ಎಲ್ಲತ್ತ ಗೋಸಾಲೆ ಅಂದು ನಿಕ್ಕುದಾನೆ ಬೆನಿಯರ ಆಪಜಂಬೆ ಅವೇ ಯಾನ್ಲ ತೂಪುನಮ್ಮ ಅಮ್ಮೇರಿಪ್ಪನಾಗ ಅಮ್ಮೇರ್ನ ಮೂಲು ಕಂಡೋಡು ಒಂದು ದೆತ್ತೊಂತೇರು ಒಂಚೂರು ಬಂಗಾರದ ಬುಲೆ ದೆತ್ತೊಂದಿತ್ತೇರು ಅಂದು ಅಮ್ಮೇರಿಜ್ಜಂದೆ ಅಮ್ಮೇರ್ನ ಕಂಡ ಪಡೀಲೆತ್ತೆ ಅಮ್ಮೇರ್ನ ಕಂಡ ಪಡೀಲ್ ಮುರಿದುಂಡು ಐನೇ ಬಂಡಿ ಏಡತ್ತ ಬಾತಿರ ಬಕ್ಕೇಡ ಬಾತಿರ ಈಗ ಊರು ತಕ್ಕಲು ಮಾತ್ರ ಪನ್ಪೇರಿಗೆ ಅಮ್ಮೇರ್ಪುನಗ ಇಟ್ಟು ಬುಲೆ ದೆತ್ತೊಂದಿತ್ತೆ ಪಚ್ಚ ಪಚ್ಚ ಎತ್ತು ನೋಡಂತೆ ಇತ್ತೆ ಮಗ ಮಗನ ಕಾರ್ಬಾರ ದಾಲ್ ಹಚ್ಚಿಗೆ ಅವ ಈ ಮೇಟು ನಾಯರ್ ಕುತ್ತರ ಜನ ಇಚ್ಚಿ ಎರಡಣ್ಣ ಲೆಪ್ಪಡಾರ ಆಯ್ತು ಲೆಪ್ಪಡಂಡ ಇಲ್ಲ ಮಣ್ಣಿ ಇನ್ಪಾನ ನಿಕೋರ್ ಪೇರ ಆಕುಲು ಆಕುಲು ಕುತ್ತದ ಆಕುಲೆ ಬಾತೋ ಅವು ಬೊಡ್ಚಿ ಆಪುನ ಬಡ ಅವ ಮಾತ್ರ ಸೈಯಾಡು ಅಂದು ನಮ್ಮ ಪಡ್ಪುಂತುಲ ಅಂದು ನಂಗೆ ಏತು ತಾರಿ ಉಂಡು ಒಂಜಿ 27 28 ಉಲ್ಲ ನಮ್ಮ ಬಿರುವೇರತ್ತ ಬಗ ನಮ್ಮ ಕುಲ ಕಸುಬು ಮಲ್ಕೊಡ್ಚ ಮಿಂಚಿನ ನಮ್ಮ ಮುರ್ತೆ ಮೂರು ನಾವು ಓ ಅಂದ ಹುಕ ಮುರ್ತೆ ಮೂರ್ದು ಐದು ಕಲಿದೆತ್ತದು ಅವೇನು ಕೊಂದು ಮಾರ್ದು ಐದು ತಿಕ್ಕನ ಪಣೋಡು ನಮ್ಮ ಜೀವನ ಕರಿಪೋಡು ಯಾನ್ ಪೋಪುಜಿ ಯಾನ್ ಪೋಪುಜಿ ಹೌದಾ ಯಾನ್ ಕೇಂದೆ ಅಮ್ಮೇರು ಮೂತ್ರ ಮಲ್ಪನಾಗನೆ ಸೈತೀನಿ ಮೂರ್ತೆ ಮೂರ್ನಾಗ ಮೂರ್ತೆ ಮೂರ್ನಾಗ ತಾಳಿಡ್ದು ತಿರ್ತು ಬುದ್ದು ಸೈತೀನಿ ಕೇಂದೆ ಅಂದಪ್ಪ ಏನನ್ನ ಅಡೆ ಕಡ ಬುದ್ಧ ಬಗ ಆರೋಗ್ಯ ಪೂಜಾರನ ಜಾತಿದ ಮರ್ಯಾದೆ ಪೆರಾರ ಅಮ್ಮೇರನ್ನ ಪಗಂಜಿನಿ ಒಂಜಿ ಅಡೆ ತಾರೆದ ಮಿತ್ತುಗು ಹೋದ ಆ ಕೊಮ್ಮುನು ಕೊಯ್ದು ಅವಳು ಗುದ್ದುದು ಐಕು ಕುಜಿಲಿ ಕಟ್ಟುನ ಬದಲು ಮರತ್ತ ಬುಡೋಕೆ ಗರಗಸ ಪಾಡು ಮರನು ಜಪ್ಪಡ ಒಂಜಿ ಕಡೆ ಶಿಸ್ತು ಕುಳೊಂದು ಖಾಲಿ ಕಟ್ಟದೋಲಿ ಮರನ್ ಜೆಪ್ಪಡವು ತಾನೇ ಮರನ್ ಜೆಪ್ಪಡಣ್ಣ ಒಂಜಿ ಒಂತೆ ಸಮಯ ಪೋಯ್ ಬೊಕ್ಕ ಒಂಜಿ ನಾಲ್ ಅಡ್ಡ ಮಲ್ಪೊಲಿ ಅತ್ತಿ ಅಂದ ಆಕಾಶ ಕಪ್ಪಣೆ ಇತ್ತಿನಾಗ ಪೊಲಿಸ್ ದಿಕ್ಕೆಲ್ ದಿವೊಲಿ ಅತ್ತಿ ಎಂತ ಮೇ ಮರನ ಮಗ್ತು ಆಡ್ದು ಕಲಿ ಮೂರ್ನಿ ಬಗ ಇತ್ತ ಮಿತ್ತಗು ಹೋಲ್ ಪಡ್ಬೋಕೊಂಡು ಅವು ತಿರ್ತುರ್ದು ತಿರ್ತುಡು ಭೂಮಿಡ್ದು ಮಿತ್ತು ಪೋಪುಂಡಿಗೆ ಮೂಲು ಹೊಟ್ಟೆ ಎತ್ತಿನ ಕೊರಿಯರ ಸನ್ನಿ ಮಿಲ್ದು ನೈಕಿ ಸೈಯಾಡಿ ಕೊರ್ತು ಸೈಯಾಡಿ ಮೂಲಿತ್ತ ನೀರ್ಗ ವಾಂಟೆಡ್ ಓಲು ವಾಂಟೆ ಹೊಟ್ಟೆ ಎತ್ತಿನ ನೀರು ಕೊರ್ಕೊಂಡು ಕೊರಿಯರ್ ಆಫೀಸ್ಗೆ ಅಲ್ಪ ವ್ಯವಸ್ಥೆ ಉಂಟು ಅಲ್ಪನೆ ಮೂರೋಡ ಒಕ್ಕ ಅಡಿಗೆ ಪೋದು ಮೂರೋಡು ಅಪ್ಪಂಡ ಎಂಕ್ ಈ ಇತ್ತ ಪನ್ಪುಣ ತೋಮತ ಯಾರು ಎಲ್ಲಿ ಎಪ್ಪನಾಗ ಎಂಕ್ ಬೇಲೆ ಕಲ್ಪದೋಡಮ್ಮ ಇತ್ತ ಕಲ್ಪಂಡ ಹಾಕುಂಡ ಎಲ್ಲಿ ಹಾ ಇತ್ತಗುಲೆ ಮೂಲು ಇಂಚಿನ ಒಂದು ಮುನ್ನು ಮೀಸೆ ಕಂಬಳಿಪುರಿ ಜೊತೆ ನತ್ತು ಮುಲ್ಪ ಇಪ್ಪಾಡು ಮೀಸೆ ಪುಚ್ಚದ ಮನೆ ಉಂಟು ಆಯ್ಕು ಮರ್ಯಾದೆ ಬೋಡು ಮರ್ಯಾದೆ ಬೋಡು ಬಣ್ಣ ಮರ್ಯಾದೆ ಇಪ್ಪಲಕ್ಕೆ ಏನಂದು ಮಲ್ತಾರ ಇರು ಯಾರು ಎಲ್ಲಿ ಬಾಲೆ ಪಣ್ಣಗನೆ ಯಾಕ ಬಾಲೆ ಪಂಡ ಈರ್ನ ಬಂಜಿರಿ ಇಪ್ಪನಾಗನೆ ಇಂಕ ಬೇಲೆ ಕಲ್ಪದು ಇತ್ತೆ ಕಲ್ಪದು ಇವಲ್ಲ ಅಭಿಮನ್ಯು ಅರ್ಥ ತಾನೆ ಅಭಿಮನ್ಯುಗಾನಿ ಕೃಷ್ಣ ಚಕ್ರವ್ಯೂಹದ ಕಥೆ ಪನ್ಪುಣ ಪೂರ ಕೇಂದ್ರಿಗೆ ಆ ಪಂಡ ಎಂಕಕ್ಕೆ ಏನಂದ ಎಂಕಕ್ಕೆ ಬಿಕ್ಕು ಹೊಟ್ಟೆ ಇಜ್ಜ ಕಾರ್ಮಿಕ ಪುರುಷರು ಮೇ ನಮ್ಮ ಪಾಪಿ ನಂಗೆ ಮಾತಕ್ಕೆ ಏನಂದವು ಅಕುಲು ಕಾರ್ಮಿಕ ಪುರುಷರು ಅಕಲ ಅಪ್ಪೆಡ್ಲು ಮತ್ತು ಅಕುಲು ಕೇನ್ ಪದೇರು ಇಂದು ನಿಕ್ಲು ಕೇನ್ ಪೋಂದೆ ಎಂಕ್ಲೇನ್ ಕರಿಯ ಕಾಲದ ಪುರುಷ ಎಲ್ಲ ಕಮಲ್ತ ಪಾಡ್ತಾರೆ ಒರ್ಮ ತಿಂಗಳು ತುಂಬೊಂದು ಬಲಿ ಬತ್ತೆ ಅಕ್ಕ ಅವು ಸಾರ್ಥಕ ಆಡಿಡಿ ಪಾತಿರಿ ಪೆಟ್ಟಿಗೆ ಪಂಡಿ ಪೆಟ್ಟಿಗೆ ಶುರು ಮಲ್ಪ್ಲೆ ಜೋಕುಲು ದಾದಾಣ್ಲ ಒಂದು ಎದುರು ಪಾತಿರಿ ಒಂಬ ತಿಂಗಳು ಯಾನು ಬಂದಿಡು ತುಂಬದೆ ಮಗ ಪತ್ತೆ ತಿಂಗಳು ಪೆದ್ದಿದೆ ಭಂಗ ಬೈದೆ ಎಂಚಿನ ಭಂಗ ಬರ್ತದಾರೆ ಎಂಚಿನ ಎಂಕ್ಲಿಗೆ ವ್ಯವಸ್ಥೆ ಮಾಡ್ತಾರೆ ಕೊಡಕ್ಕ ಇನ್ನು ಈರಿಂದತ್ತಮ್ಮ ಮಾತಾ ಒಂಜೊಂಜಿ ಪೆದ್ದಿ ಪೆಟ್ಟಿ ಒಂಜಿ ಪೊಂಜನಕಲ್ಲ ಅವಸ್ಥೆ ನಾವು ನಮಗೋ ನೀನು ಏನು ಒಂಬ ತಿಂಗಳು ತುಂಬುದೆ ನಿಕುಲು ಎಂಚಿನ ತುಂಬುದು ಒಂಬ ತಿಂಗಳು ಎಂಕ್ಲಿಗೆ ಎಂಚಿನ ವ್ಯವಸ್ಥೆ ಮಾಡ್ತಿದಾರೆ ಬೋಡತ್ತ ಎಂಕಲ್ನ ಪುದರ ಫಂಡ್ ಒಂದು ನಿಕುಲತ್ತ ತಿನ್ಕೊಂಡು ಮಾತಲ್ಲ ಎಂಕ್ಲಿಗೆ ವ್ಯವಸ್ಥೆ ಅಂದ್ಕೊಂಡ್ತಾರೆ ಎಂಚಿನ ಒಂಜಿ ಸರಿ ಕಟ್ಟು ಕುಲ್ಲೆರ ಜಾಗೆ ಉಂಡ ಒಂಜಿ ಗಾಳಿದ ವ್ಯವಸ್ಥೆ ಉಂಡ ಉಲಾಯ ಒಂಜಿ ಬೊಲ್ಪುದ ವ್ಯವಸ್ಥೆ ಉಂಡ ಒಂಜಿ ದಲಾಂಡ ತಿನ್ಕಂದು ಫಂಡ ಏರಾಂಡ ಕೊರಿಯರೆ ಗುಲ್ಲೆರ ಇಜ್ಜಿ ಒಂಜಿ ಪೊರ್ತು ಪೋಪುಜಿ ಒಂಬ ತಿಂಗಳು ಎರಡಾಂಡ ಪಾತ್ರೆಗೆ ಪಂಡ ಜನ ಉಂಡ ಕೈತಾಲಿ ಹೂಲ ಇಚ್ಚು ಒಂದು ಗುವಾಂಕರ ಕಪ್ಪೆ ಮೂರ್ತ ಕಡದ ಕುಲ್ಲಕ್ಕ ಇಂಚ ಕುಲ ಮತ್ತೆ ಕುಲ ಒಂಬ ತಿಂಗಳು ಮುಟ್ಟ ಬೊಕ ಪಿನ್ ಪನ್ಪರ್ ಮಲ್ಲ ಯಾರು ಒಂಬ ತಿಂಗಳು ತುಂಬುದೆ ಜಂಕಲ ಪುದರ ಪಂಡ ನಿಕ್ಕಲು ನಿಂಜಿ ತಿಂಪುಣ ಅವಾಸ್ಥೆ ತುಂಡ ದೇವೆರೆ ಮೂಜಿ ತಿಂಗಳ ರೇಜಿತೆ ತೊಂದು ಪೆಟ್ಟು ಎಂಕ ಚೆಕ್ಕು ತಿನ್ನೋಡು ಎಂಕ ಕೊಕ್ಕು ತಿನ್ನೋಡು ಎಂಕ ಪುಳಿ ತಿನ್ನೋಡು ಅವು ತಿನ್ನೋಡು ಉಣ್ಣು ತಿನ್ನೋಡು ಕೂಡ ಜಿಲೇಬಿ ತಿನ್ನೋಡು ಪಾಯಸ ತಿನ್ನೋಡು ಲಾಡ್ ತಿನ್ನೋಡು ಹೋಳಿಗೆ ತಿನ್ನೋಡು ಅವು ಮಾತಾಡು ಕಡೆಗೆ ಬಯಕೆ ಬಯಕೆದನ್ನು ಇತ್ತಿತ್ತು ಅಲ್ಲ ಚಪ್ಪುಲಿ ಅವ್ವನ್ಲಾವು ಒಂಜೊಂಜಿ ರಡ್ಡು ಮೇಳದ ವೇದಿಕೆ ಪಾಡೋಲಿ ರಂಗಸ್ಥಳ ಪಾಡು ಆತತ್ತು ನೆಲ ಚಪ್ಪುಲಿ ಐನು ಪೂರ ತಿನ್ಪುನು ಅವ್ಲ ಯಾವಂದ ಉದ್ದ ಉದ್ದ ಚಪ್ಪುಲಿ ಬೀರ ಅವು ಮಲ್ಲ ಒಂದು ಸೈಂಗೋಲ್ ಕಾಣತ್ತಲ್ಲ ಎಂಕುಲು ದುಂಬೆ ಜಾಗೆ ಜನ ಇಂಚ ಕುಳುದ ಇದನ್ನು ತಿಂದು ತಿಂದು ಬೆರಿಕೆ ಮಿತ್ತಿಗೆ ಪಾಡು ನಾವು ಉಲಾಡಿ ರಾಶಿ ಬೂ ನಾವು ತಿಂತಿದ್ದು ಕಿರ್ಮಾರೆ ಅಣ್ಲ ಉಂಡ ಭಾರಿ ಬಂಗೋರ ತಿಂತಿದ್ದು ಕಿರ್ಮಿ ಅನ್ನ ಮೂರು ಶುರು ಮಾಡ್ತಾರೆ ಯಜಮಾನ್ರೆ ಬಾಳೆ ಪುರೇಲುಂಡು ಬಾಳೆ ಪುರೇಲು ಬಾಳೆ ಪುರೇಲಂಗ ಕುಳ್ಳು ಅಯ್ಯ ನಮ್ಮನೆ ತಿಂಡವುಲ చెప్పునట్టు నీకు ఆతాత తిండినే కాదే ఎంకులు తడేర తిరనే ಒಂಬ ತಿಂಗಳು ಬಾಳ ನಿಗಲಂತ ಕಡಿಮೆ ತಿಂತಿಂದ ಎಂಕುಲು ಒಂದರ 2 ವರ್ಷ ಬಿಡಾರ ಮಲ್ದು ಅಲ್ಪನೆ ಬಗಂಜಿನ ಆತು ಉಪದ್ರ ಎಂಕಲೆಗಾತು ಮುಂದೆ ಎನ್ನ ಸ್ವಂತ ಅನುಭವ ಏನ್ ಬಾಕಿದಾಗಲೇ ಬರ್ಪುಣತ್ತು ಎಲ್ಲರ ಕೇನಡೇರಂಡಲ್ಲ ಯಾನು ಪನ್ಪ ಎನ್ನ ಅನುಭವ ಅಂತ ಆತು ಬಂಗ నాకు కొన్ని 2 ಸಲ ಕಲಿತ ಕಮ್ಮನೆಲ್ಲ ಹೋಯ್ತಾನೆ ಒರ್ಲರಿರೋ ಯಾನು ಪೇರಿಂದ ನಿ ಬಕತುನದ ಕಮ್ಮೆ ನೆನೆ ಬೇತೆ ಕಲಿತ ಓ ಕಲಿ ಮಾರ್ರೆ ಕೂಡು ಮಗ ಕಲಿ ಮಾರ್ರೆ ದಾಯ ಕಲಿ ಮಾರು ನಮ್ಮ ಕಲಿ ಮಾರ್ತ ನಂಗೆ ಪಣ ಹೊಡ್ಚ ಇಲ್ಲಡೆ ಬಡ್ತನ ಸಾಮಾನ್ ತನ ಹೊಚ್ಚ ಅಂದು ಅಂದು ಬೆದ್ರ ಪೋಡು ಆ ಕಲಿ ಎಂಚಿನ ಕಮ್ಮವು ಪರಿಯರೆ ಏರೆದು ಅಕ್ಲೆ ನಮ್ಮ ಕುಲು ಮುಲ್ಪಾರ್ದು ಪತ್ತೊಂಬತ್ತು ತುಂಬೊಂದು ಕೊಣದ ಅಲ್ಪ ಅಕ್ಲೆಗ್ ಮಾರು ನೆಡ್ದು ಅಕ್ಲೆಗ್ ಪರ್ಪಾವ್ ನೆಡ್ದು ನಮ್ಮನೆ ಪಾರ್ದಿಗೆ ನಮ್ಮನೆ ಪಾರ್ಕ ಪಂಜಿ ಮಣ್ಣೆ ಏನ್ಕಣ ಪರ್ನೆಡ್ಬೇಕ ಬಂಜಿಗೆ ಬೋಡೊಂದುಂಡೆ ಪರ್ನೆಡ್ಬೇಕ ಬಂಜಿಗೆ ದಾಲ ಬೋಡೊಂದು ಇಚ್ಚ ಬೊಚ್ಚ ಪದಾಯ ಉಂಟು ಪರ್ನಗಲು ಉಂಪು ಜರತ್ತಿ ಬಕನಿಕ ಆರಿಗೆ ಈರಿಗೆ ಅವಮತ ಗೊತ್ತಿಜ ಪರ್ನಗಳಿಗೆ ಏತ್ ಲಾಭ ಉಂಡು ಗೊತ್ತುಂಡ ಲಾಭ ಏನು ಅಕ್ಲ ಪಣವು ಇಜ್ಜಿ ಪಣವು ಪೋಂಡಲ ಅಕ್ಲೆಗೆ ಕೆಲವು ಲಾಭ ಇಲ್ಲ ಸುರುತ ಲಾಭ ಪನ್ಪೆಗೆ ಒಂಜಿ ಪರ್ಪೆಲೆನ ಕುಜಲ್ ಪರ್ಂದು ಪರ್ಪಣಗಲ ಕುಜಲ್ ಪರ್ಂದು ಜಲ ಆಹಾ ಆಯ್ತು ದುಂಬೆ ಆಯ್ ಪೋಪಿ ಸುರುತ ಲಾಭ ಪರಬೇನಾಟ ಊರಿದ ಬೊಲ್ದು ಕುಜಲ್ ಒಕ್ಕು ಒಕ್ಕುದು ಐಕು ಬಣ್ಣ ಹಾಕುನ ಮತ್ತೆ ಎರೆಗೆ ಮಜ್ಜಿ ಕುಜಿನ ಒಂಜಿನೇ ಲಾಭ ರಡ್ನೇ ಲಾಭ ಒಂಜಿ ಪರ್ಪೆಲೆಗ ಉಜ್ಜು ಚುಚ್ಚಿದು ಸೈಪುಜೆರ ಜಮ್ಮ ಚುಚ್ಚು ಚುಚ್ಚುಣ್ಣಿ ಕೊತ್ತು ಚುಚ್ಚು ಜಮ್ಮ ಎಂಚ ಚುಚ್ಚು ನಿತ್ತ ಉಚ್ಚು ಚುಚ್ಚೋಡು ನಾಡ ಜಿಡೆದೆರ್ಪೋಡಂದ ಅವ್ವಡೆ ಚುಚ್ಚೋಡು ಪರ್ನಾಯನ ಕಾರು ಮುರಂ ಪೊಡುತಿರ್ತು ಚುಚ್ಚರ ಆಪುಂಡ ಪರ್ನಗಲ್ಲ ಕಾರು ವರ ತುಂಬು ಪಾಪ ಈ ಹುಚ್ಚುಗು ಚಿಡದಿರ್ತು ಓಂಗು ಓಂಗುದೇ ಸಾಕಪ್ಪ ನಾಮೇ ಕೊರ ಈ ಈ ಸೈತ್ಯ ಪೋಲ ಮರ ನೆಲ ಕುದಿಚ್ಚು ಆಯ್ತಾ ತೆಗಬಹುದು ಒಂದು ಮೂಜಿನೇ ಲಾಭ ಮಕ್ಕಳ ಲಾಭ ಒಂಜಿ ಪರ್ಪೆಲೆ ಇಲ್ಲಡುಲ್ಲೆಂದಾಂಡ ಆ ಇಲ್ಲಗ ನಾಯಿದ ಅಗತ್ಯ ಉಂಡ ಇಡೀ ರಾತ್ರಿ ಆಯನೇ ತಮ್ಮ ಬೊಕ್ಕ ಆಯನಲ್ಲಿ ದೊಂದು ಗಾಯನ ಇತ್ತಲಕ್ಕ ಕಲ್ವೇರಿ ಇಲ್ಲ ತುಲೆ ರಡ್ ರಡ್ ಲಾಭ ಒಟ್ಟಿಗೆ ಆಯ್ಯ ಆಯ್ತೊಟ್ಟಿಗೆ ನಾನೊಂಜಿ ಲಾಭ ಆಯ ಉನ್ ಪೂಜೆ ಮೂಜಿ ಲಾಭ ಒಂಜೆ ಉಪಯೋಗ ಒಂಜಿ ಪರ್ಪೆಲೆ ತಿನ್ನಡ ನಾಯಿದ ಬುಡ್ಚಿ ನಾಯಿಗೆ ಪಾಡಿನ నుప్పుల ಒರಿಂಡು ಆಯ ಪರ್ಪೆ ఆయన నుప్పుల ಒರಿಂಡು ಒಂದು ರಡ್ಡಿ ಜಂತ నుప్పుల ಅಮ್ಮೆರ నుప్పు ಅಪ್ಪೆ ಉನ್ನಲಿ ನಾಯಿದ నుప్పు ಮಗಲು ఉన్నది ನಾಯಿ ಪಾಡಿನ నుప్పు ఆయన ಮಗಲು ఉన్నది ఉంది ಲಾಭತೆ ನಿಜವಾದ ಮಾತೆಲ್ಲ ದೂರ್ವೇದು ಎನ್ನ ಕಂಡನೆ ಪರ್ಪೇಲೆ ಎನ್ನ ಕಂಡನೆ ಕುರ್ಚೇಲೆ ఆయన ನಂಬುದು ಊಲ ಬೇಲೆ ಕೊರಡ್ಚಿಂದು ಪರ್ಪೇಲೆಲ್ಲ ನಂಬುವೆ ಇಲ್ಲದಕ್ಕೂ ಒಂಜಿ ನೂದಿರ್ ನೂದು ಕೊರಿಯ ಸಾಮಾನು ಕನಾರೆ ಕೊರದೆ ದುಂಪಿನ ಆಲೋಚನೆ ಬರ್ತೇವೆ ಆಂಡ ಪರ್ಪೆಲೆ ಎಲ್ಲ ನಂಬುದು ಕೋಟಿಗಟ್ಟಲೆ ಬಂಡವಾಳ ಮಾಡುವೆ ಏರು ನಮ್ಮ ಗಂಗಸರ ಅಂಗಡಿ ಆಯ ಶೈತ್ಯದಂಡ್ಲ ನಮ್ಮನ್ನು ಬದುಕಾವೆಂದು ಬಂದು ನಂಕ ಕಚ್ಚಿತಾವ ಅಂಚ ಅವು ಒಂಜಿ ಲಾಭ ತುಲೆ ಬೊಕ ಪರ್ಪೆಲೆ ಖರ್ಚಿನ ಒಂದು ದಾದ ಖರ್ಚು ನಮ್ಮ ಪರ್ಪೆಲೆ ಪರಂಗ ನಾಯಕ ಖರ್ಚು ಇತ್ತ ಪರಂಗ ನಾಯನ ಖರ್ಚಿದ ವಿಚಾರದ ತೊಂದು ಕಾಂಡೆ ಲಕ್ಕಿ ಪಿತ್ತಿಗೆ ಛಾತಿ ಪಿರ ಮಧ್ಯಾಹ್ನ ಉಣಸು ಬಯ್ಯಗ ಪಿರ ಛಾತಿ ಪೂರ ರಾತ್ರಿ ಉಣಸು ಐದು ಬಕ್ಕ ಉಣಸಾಯ ಬಕ್ಕ ಪರಂದು ಪೇರಿಂದು ಒಂಜಿ ಲೋಟ ಪೇರು ಪರ್ದು చెప్పು ಆಯ ಪರ್ಪುನೆಟ್ ಆಯ ದಿನಕ್ಕೂ 550 ಖರ್ಚು ಉಂಡ ಪರಂಗ ನಾಯಕಿ ಪರ್ಪು ನಾಯಿಗೆ ಏತುಂಡು ಒಂಜಿ 120 180 ಆಯ ಪರ್ದು చెప్పి 180 ಜಾಸ್ತಿಯ 550 ಜಾಸ್ತಿಯ ಒಕ್ಕಡ ఆయన ಮಿತ ಅಪವಾದ ಆರೋಗ್ಯ ಆರೋಗ್ಯ ಸಯ್ಯ ನಂಕದಾನೆ ಆತ್ಮಾತ ಲಾಭ ಉಂಡಮ್ಮ ಅಂಚಾಗ ನಮ್ಮ ಬರ್ಕ ನಮ್ಮ ಎದ್ದಡಿಪ್ಪುಗ ನಂಗೆ ಪಣ వండాడు ಏನ್ ಹಾಳನ್ನ ನಂಕದ ಅವಂದು ಅಪಣಿತ ನಮ್ಮ ಆತು ದೂರ ಪತಂದು ಹೋಗ್ನೇದು ನಮ್ಮ ಒಂಜಿ ಕಡೆ ಶಿಸ್ತುಡು ಕುಲ್ಲುಗ ಏರು ಆಮೇಕಿ ಮೇಲೆ ಕಡಪೇರ ಏರು ಏರು ಕಲಿ ಬರ್ಪುನಕಲು ಪಂಡ ಎಂಕು ಗೊತ್ತಪ್ಪ ಅವು ಮೋನೆ ಗಂಗಸರ ಬರ್ಪುನಕಲ್ಲ ಮೋನೆ ಗೊತ್ತಾಗ ಕಲಿ ಬರ್ಪುನಕಲ್ಲ ಮೋನೆ ತುಯಿ ಬಿಟ್ಟು ಗೊತ್ತಾಗ ಅವು ಏನ್ ಅಕುಲು ದಪ್ಪ ಮೀಸೆ ಬಿಡ್ದಿಪ್ಪೆ ಹೌದಾ ಮೀಸೆ ದಪ್ಪ ಮೀಸೆ ಬಿಡ್ನಕಲು ಪೂರ ಕಲಿ ಬರ್ಪಿರಂದೆ ಲೆಕ್ಕ ಹೌದಾ ಈಗ ಅವು ಎಂಕುಲಿ ಕಲಿ ದೆತ್ತದ ಕಣ್ಣನಾಗ ಐತೆ ತಾರಿ ತೆಪ್ಪುದ ಕಜಾವು ಮತ ಬೂರು ಪೂರ ಇಪ್ಪುಂಡೆ ఆయన ಅಂಚನೆ ಪತ ಮತ್ತು ಕೊರ್ಪ ಕಂಡ ತಿರ್ತಿ ಜಪ್ಪಡ ಲೆಕ್ಕನೆ ಕೆಲವು ಸೀಪದ ಕಲಿ ಬೋರ್ಡ್ ಪಾರ್ವರ್ಪ ಒಮ್ಮೆಲ್ದ ಲೆಕ್ಕ ಅಪಗಾಕಲೆ ಕೊರ್ಪು ఆయన ಅಂಚನೆ ಕುಜಿಲಿಡು ಬರ್ಪೆ ಪರ್ನಾಗ ಈ ದಪ್ಪ ಮೀಸೆಡ್ ಕಜಾವು ಪೂರ ಮುಲು ಒಂದು ಎಡ್ಡೆಂತನ ಮಾತ್ರ ಉಲಾಯ್ಬೇಕು ಅರ್ಪೆದ ಬದಲಿಗೆ ದಪ್ಪ ಮೀಸೆ ಅಂಚೆ ದಪ್ಪ ಮೀಸೆ ಏರು ಬಿಡ್ತಾರ ಅಕ್ಕಲು ಪೂರ ಕಲಿ ಬರ್ಪೇರ ನಾನು ಏತ್ತು ಜನ ಎಲ್ಲ ಕುಡಿದಿಡ ಬಿಡ್ತೀನಿ ಮೀಸೆ ಬಿಟ್ಟು ಮಾತೆಲ್ಲ ಬರ್ಪುನಕುಲ ಮಾತೆಲ್ಲ ಬರ್ಪುನಕಲ ನಾನು ಇತ್ತಿನ ದೆತ್ತೊಂದು ಪೋಡ್ಚಿಲ್ಲ ಎಲ್ಲೆರಡು ಮಕ್ಕ ಸೀರಿಯಸ್ ಕಲ್ಲ ಮೋನೆ ತೀಲಕ್ಕ ಅವು ಅಪ್ಪನ ಅವಸ್ಥೆ ಪೋಡ್ಚಿ ಬರ್ಪುನಕಲೆ ಮಾತ್ರ ತಗೊಂಡ ಈತು ವಿಚಾರ ಉಂಟು ಅಂತ ಅದು ನಮ್ಮ ಒಂದು ಕಲೆ ಕುಲ್ಲುದು ಮಾರ್ಗಮ್ಮ ಬೆದ್ರಾಗೆ ಪೋಡು ಬೆದ್ರಾಗು ಇತ್ಯ ನನ್ನ ಖಾಲಿ ದೆತ್ತದ ಏತು ಬರ್ತದೆ ಖಾಲಿ ತಯಾರು ಮಾಡಿ ಇತ್ತೇನೆ ಎತ್ತಿತ್ತ ಆಮೇಲೆ ಗಲಾಟೆ ಹಾಕು ನಮ್ಮ ಬೇಗ ಪೋಯಿ ಬೇಗ ಪುಟ್ಟರಿಗಾರ ಅತ್ತಿ ಕರ್ಮ ಅವು ಆಮೇಲೆ ಒಯ್ಪುಂಡಿದಾನೆ ಪೋಪೆ ಮಂಡೆಗ ಹಂಗೆ ಕಲಿಕಲ ವಾಸ್ತುಂಡ ಮಂಡಲ ಜಾತ್ರೆ ಕೊಡಮಂದಾಯನ ಪೋಯಿ ಅಕ್ಕ ಕಲ್ಲುರ್ತಿ ಆ ಸ್ವರ್ಗವ ಅನುನಯದಿ ಸೇರಿದಳು. ಆ ಸೇರಿದಳು ಸ್ವರ್ಗವ ಅನುನಯದಿ ಸೇರಿದಳು. ತನಯನು ತಬ್ಬಲಿ ಮಾಡುತ್ತ ಜನಕ ಮಡಿದಾಗ ತಲೆಯ ನಿನ್ನ ತಬ್ಬಲಿಯ ಮಾಡುತ್ತ ಜನಕ ಮಡಿದಾಗ ಜನನಿಯನ್ನನು ಹಾಡಿದ ಜಗವನ ಅನುನಯದಿ ಸೇರಿದಳು. ಈ ಭೂಮಿದ ಮಿತ್ತ ಪುಟ್ಟಿನಂಚಿತ್ತಿನ ಪ್ರತಿಯೊಂಜಿನ ನರಮಾನಿಗ್ಲ ಕಣ್ಣಗು ತೋಜುನ ದೇವರಿ ಏರೆಂದು ಕೇಂಡ ಅವು ಜನ್ಮಗೂ ಕಾರಣ ಏನಂಚಿತ್ತಿನ ಅಪ್ಪೆಮ್ಮೆರಿಗೆ ಅಂಚಿತ್ತಿನ ದೇವೇರ್ನ ಆಶ್ರಯಡು ಜೋಕುಲಾಯನ ಎಂಕ್ಲು ಬುಳೆಯೋಡಾಂಡ ಅಂಚನೆ ಪ್ರಾಯಗ ಬತ್ತಿನಂಚಿತ್ತಿನ ದೇವೇರ್ನ ಆರೈಕೆಯನ್ನು ಮಲ್ಪಡುಂದಾಂಡ ಅಗ್ಲ ರಕ್ಷಣೆಯನ್ನು ಮಲ್ಪಡುಂದಾಂಡ ಪುಟ್ಟಿನಂಚಿತ್ತಿನ ಜೋಕುಲಾಯನ ನಮಕ್ಲ ಯೋಗ ಬೋಡು ಭಾಗ್ಯ ಬೋಡು ಸ್ವಾಮಿ ದಾಯ ಈ ಪಾತ್ರ ಬಂಡೆ ಎನ್ನ ಪುದರ ತನಿಯೆ ಎನ್ನ ಪಾಲಕಿ ಯೋಗ ಭಾಗ್ಯದ ದಾಂತೆ ಪೋಂಡು ದಾಯೆಂದು ಕೇಂಡ ಯಾನು ಪುಟ್ಟದ ಕೆಲವು ಪ್ರತಾಪಿನಂಚಿತ್ತಿನ ಸಂದರ್ಭಗಳು ಎನ್ನ ಅಪ್ಪೆನ ಕಳೆಯುಂಡೆ ಐದು ಬೊಕ್ಕ ಒಂದೇ ದಿನ ಕರೀನೆ ಕನೆ ಯಾನು ಬುಳೆದಿದ್ದಿಲೆ ಕನೆ ಎನ್ನ ಅಮ್ಮೆರೆಲ್ಲ ಕಳೆಯುಂಡೆ ಅಂಚಂದು ಯಾನ ಅನಾಥೆ ಅಯ್ಯನ ಇಜ್ಜಿ ಅಪ್ಪೆ ಅಮ್ಮೆರಿ ಏರಿ ಇಜ್ಜಿ ಬಂಡಿದೆಯನ ಅನಾಥೆ ಅತ್ತುಜಿ ದಾಯೆಂದು ಕೇಂಡ ಎನ್ನ ಊರದ ಜನಕಲು ಬಾರಿ ಎಡ್ಡೆಂತಿ ನಕಲು ಏಳು ಕೊಪ್ಪ ಎನ್ನ ಊರು ಆ ಊರದ ಜನಕಲು ಮಾತ ಎನ್ನ ನಕಲಿಲ್ಲದ ಬಾಲೆ ಬನ್ಪಿನ ಮೋಕೆಡು ಬಾರಿ ಮೋಕೆಡು ನುಪ್ಪುಗೊಡ್ದು ಸಾಂಕಿ ನಕಲು ಇಲ್ಲೇರಿ ಯಾ ನೀತೆತ್ತರವಾದ ಬುಳೆಯಡಾಂಡ ನೆಕ್ ಎನ್ನ ಊರದ ಜನಕಲು ಕಾರಣ ಪಂಡದೆ ನಿನ್ನ ಯಾನು ಆತೆ ಅತ್ತು ವಿಧಿಲಿಖಿತ ಬಂದ್ಪನೇನು ನಮ್ಮ ನರಮಾನ್ಯ ಏನಂಚಿದ್ರೆ ಎಂಕ್ಲಿಡ್ದು ತಪ್ಪಾಯರೆ ಸಾಧ್ಯ ಉಂಡೆ ಖಂಡಿತವಾದ್ಲ ಇಜ್ಜಿ ಕಾಲಚಕ್ರ ತಿರುಗಿ ಲೆಕ್ಕನೆ ನಮ್ಮ ಜೀವನ ಇಕ್ಕ ಒಂದೊಂದು ಪೋವಾಡ ತಂದೆ ನಮಕ್ ಬೋಡಾಪಿನ ಜೀತಿನ ಬದಲಾವಣೆ ನಮ್ಮ ಇಕ್ಕ ಮಲ್ಪರೆ ಅಪ್ಪುಜಿ ತಾಯಿ ಪಾತೆರ ಪಂಡೆ ಪನಿಯರೆ ಕಾರಣ ಉಂಡು ಎನ್ನ ಊರುದಕ್ಲೆಲ್ಲ ಯಾನ ಕಳೆಯಣ್ಣ ಏನಂಚಿತಿನ ದಿನ ಬತ್ತುಂಡು ತಾಯೆಂದು ಕೆಂಡ ಊರುಗು ಬತ್ತಿನ ಚಿತ್ತಿನ ಮಾರಿ ರೋಗ ಐಡ್ದಾತ್ರ ಊರುದಾಕ್ಲು ಮಾತ ಸೈತೇರು ಯಾನೊರಿಯ ಬದುಕದೆ ಎಂಚಂದು ಕೆಂಡ ನೆಕ್ಕಿ ಯಾನು ನಂಬಿನ ಚಿತ್ತಿನ ದೇವೇರ್ನ ಅನುಗ್ರಹನೇ ಕಾರಣ ಈಶ್ವರ ದೇವೇರ್ನ ಭಕ್ತಿನ ಸುಗ್ಗಿತ್ಪುನ ಯಾನು ಅಂಚಾದ ಆ ಅನುಗ್ರಹ ಎತ್ತಿನ ಹಿಡ್ದಾತ್ರ ಯಾನು ಒರಿದೆ ಎಂದು ನಂಬಿನ ಯಾನು ಆಂಡ ಊರುದಾಕ್ಲು ಮಾತ ಸೈತಿನ ಪಗ ಆ ಊರುಡು ಎಂಕ ಬದುಕೇರಾಪುಂಡಿ ಮಸನಾಡು ಜೀವನನ ಕಳೆಯರಾಪುಂಡಿ ಇಜ್ಜತ್ತೆ ಅಂಚಾದ ಎನ್ನ ಊರನ್ನು ಬಿಡ್ದು ಅವೇತು ದುಂಬು ಬತ್ತಿನ ಯಾನು ಇತ್ತೆ ಬತ್ತ ತುಂಡ ಕಾಡಿಗೆ ಬತ್ತಿ ಎತ್ತದೆತ್ತೆ ತನಿಯನು ಕಾನನ ಸೇರುತ್ತಲಾದಿನ ಮನಗೊಳ್ಳುವರನನ್ನು ಪೂಜಿಸುತ್ತ ಮನಗೊಳ್ಳುವರನನ್ನು ಪೂಜಿಸುತ್ತ ಮನಗೊಳ್ಳುವರನನ್ನು ಪೂಜಿಸುತ್ತ ಆ ಮನಗೊಳ್ಳುವರನನ್ನು ಆಲೋಚನೆ ಬರ್ತೇನೆ ಯಾನು ಪೂಜೆ ಮಲ್ಪುನಂಚಿತ್ತಿನ ದೇವೇರಿಲ್ಲರತ್ತೆ ಈಶ್ವರ ದೇವೇರು ಆರನ್ನ ಪೂಜೆನೆ ಇನಿತೆಯನ್ನ ಗೊಬ್ಬದು ಮಲ್ಕೊಡೊಂದಿಲ್ಲ ಪಂಡ ದೇವೇರ್ನ ಪೂಜೆದ ಗೊಬ್ಬುನು ಗೊಬ್ಬುಗ ಅಂತ ಆಸೆ ಒಂದುಂಡು ಅಂಚಾದು ಗೊಬ್ಬೋಡು ಆಂಡ ಗೊಬ್ಬರ ಗೋಡಾಪಿನಂಚಿತ್ತಿನ ಸಾಮಗ್ರಿ ಎನಡುಂಡೆ ಪೂಜೆಂದು ಪಂಡಿ ಕೈಕೊಂಜಿ ಸ್ವಸ್ತಿಕಂದ ಅವರ್ಚೆ ಒಲಂತರಿ ಬೋಡು ತಾರಾಯಿ ಬೋಡು ಪರ್ಂದು ಪುರ್ಪೋಲು ಬೋಡು ಬರಿಗೈಟ್ ಬತ್ತಿನ ಎಂಕು ಮಾತ ಓಲ್ ದಿಕ್ಕೊಂದು ಯೋಚನೆ ಮತ್ತಂಡ ಕಾಡ ನಡು ತುಲ್ಲೆ ಈ ಪೂರ ವಸ್ತುಲೆಗೆ ಆ ನಿಯತದೆ ಪುನಃ ಅಗತ್ಯನೇ ಇಚ್ಚಿ ದಾಯೆ ಬಾರದಿರಕ್ಕೆ ದಾದ ಮಲ್ಪುನು ಒಂದು ಯೋಚನೆ ಮಲ್ತೊಂದು ಇಪ್ಪುನಂಚಿತ್ತಿನ ಪೊರ್ತುಗು ಅಲ್ಲೇ ಕಣ್ಣకు ತೋಜನತೆ ತೆಕ್ಕಿದ ಇರೆ ಐಟ್ ನಟ್ಟು ಇರೇನು ಕೊಯ್ಯನ್ವೆ ನನ್ನ ಒಲಂತರಿತ ಬದಲಿಗೆ ದಾದ ಮಲ್ಪುನು ದಾದ ದೀಪುನು ಹಾ ಕಣ್ಣకు ತೋಜನೊಂದು ಪೊಯ್ಯದ ರಾಶಿ ಐಟೊಂಜಾತ ಪೊಯ್ಯನ ಸಂಗ್ರಹ ಮಲ್ತೊಂಡೆ ನನ್ನ ಬೋಡಾಯಿ ನಾವು ಪರ್ಂದು ಕಾಡು ಅವೇತೋ ರುಚಿತ ಪರ್ಂದನ ತೂತಿನಯ್ಯಾನು ತಿಂತಿನಯ್ಯಾನು ಐಟ್ ಎಂಕ್ ಬೋಡಾಪಿನಾತ ಪರ್ಂದಲೇನು ಸಂಗ್ರಹ ಮಲ್ತೊಂಡೆ ಪೂಕುದಾದ ಮಲ್ಪುನೊಂದು ಯತೆ ಮಲ್ಪುನ ಅಗತ್ಯನೇ ದಾಯೆ ಕಾಡಿಡ ಅವೇತೋ ಬಣ್ಣ ಬಣ್ಣದ ಪುರ್ಪಲು ಕಣ್ಣಗೆ ತೋಜುವ ಅವೇತೋ ತುಂಬಿಲ ಆಯ್ತಾ ಆಕರ್ಷಣೆಗೆ ಆದು ಆಯ್ತ ಕೈತಾಲ ಪೋದು ಆಯ್ತ ರಸನ ಹೀರುವ ಅಂಚಿತ್ತಿನ ಪುರ್ಪೋಲು ಎನ್ನ ಕಣ್ಣಿಗೆ ತೋಜೊಂದಿಲ್ಲ ಅಂಚಾದ ಅವೆಲ್ಲ ಸಂಗ್ರಹ ಮಲ್ತೊಂಡೆ ನನ್ನ ಬೋಡಾಗಿ ನಾವು ತಾರಾಯಿ ತಾರಾಯಿಗೆ ದಾದ ಮಲ್ಪುನಪ್ಪ ಅಂತ ಯೋಚನೆ ಮತ್ತನ್ನ ಅಲಮೋಲು ತೋಜೊಂದನ್ನತ್ತೆ ದಡ್ಡಂದ ಕಾಯಿ ಐಟ್ ರಡ್ಡು ಕಾಯಿಲೇನು ಕೊಯ್ಯೋನ್ವೆ ಇದು ಸಾಮಗ್ರಿಯಲ್ಲಿ ಸಿದ್ಧ ಮಾಡ್ತಿ ಬೊಕ್ಕ ಪೂಜೆಗೆ ಬೋಡ ಅಪ್ಪಿನ ಸಾಮಗ್ರಿ ಸಿದ್ಧ ಅಂಡತ್ತೆ ನನ್ನ ಪೊರ್ತಲೆ ಪುನ್ ಕೊಡ್ಚಿ ಎನ್ನ ಗೊಬ್ಬರ ಶುರು ಮಾಡ್ತುವೆ. ಓಂ ನಮಃ ಶಿವಾಯ. ನಮಃ ಶಿವಾಯ ನಮಃ ಶಿವಾಯ ಶಿವಾಯ ನಮಃ. ಎಂಕ್ ಬಚ್ಚುನೇ ಇವೆ ಕರ್ಮ ಇರ್ನ ಮೂಲು ತುಂಬಿದಿನ ಯಾನ್ ಹಿರೇಗೆ ನಿಕ್ಕದ ಬಚ್ಚುದ ಬಚ್ಚನ ಜೀವ ಚೋರ ತುತ್ತು ಚಪ್ಪಡಲೆ ಅತನೇ ಆತನ ಒಂದು ಓಯ್ ನಮೆ ಅಲ್ಲ ಹೌದಾದ ಅಮ್ಮ ನಮ್ಮ ಪೋಯಮ್ಮ ನಂಕಿನಿ ಬೇರೆ ಅವಂದು ಹೌದಾನೆ ಮೂಲು ನಮ್ಮಡು ತುಂಬೆ ಏರ ಕಷಾಯ ಮಾಡ್ರೆ ಕುಲ್ದೇರು ಓ ದೇವರೇ ಒಂಜಿ ವರ್ಷ ಮುಟ್ಟಾಂಡ ಕಷಾಯಕ್ಕೆ ಭಾರಿ ಬೇಡಿಕೆ ಉಂಡಿಗೆ ನನಗೆ ಮೂಜಿ ದಿನ ಕರಿಯಾದ ಬೊಕ್ಕಲ ಪಿರ ಬೇಡಿಕೆ ಶುರು ಅವು ಕಷಾಯ ಹತ್ತುವೆ ಅಲ್ಲ ನೀ ಪೊಣ್ಣನ ಸ್ವರ ತಲೆಕೇನು ತೀನಬೆ ಈ ಕಾಟು ಅಮ್ಮ ಪೋಯ್ ಪೋಯ್ ನಮ್ಮ ಪೋಯ್ ಇಂಕ ಬೋರ್ಗೆ ಆಗ್ಬಿಡು ಒಂದು ಮೋಯಿನಿ ಮೋಯಿನಿನ ಕಾಟ ಅವು ಕಾಡು ಏರಾಂಡ ಆಮೆ ಟೀಮೇಟು ಪೊರ್ಲುದ ಜವನೇರ ಕಡತ್ತಿರ್ನಾಂಡ ಅಪ್ಪಗ ಕೇಂಡು ಪಿರವರ್ದು ಕುಲೊಂದು ಓ ಜವನ ದುಂಪೋಪನಯ ಓ ಜವನ ಎಂಕೊಂಜ ಅವಕಾಶ ಕೊರ್ಪನಯ ಅಂಚ ಕೇಳುನ ಜನಲ ಬರೋಡ ಅಂತೀರು ಅವು ಮೂರು ಪೊರ್ಲುದ ಜವನೇರು ಏರು ಎಂಜು ಬಾರಿ ಪೊರ್ಲು ಕೂಡ ಬೊಕ ಅಲ್ಲ ಕುಕ್ಕದವರಟ್ಟು ಮಂಡಂತುಲಗೆ ನನಗೆ? ನಿಕ್ಕು ಕೂಲಿ ಅವನು ನಿನ್ನಟ್ಟು ಕೊರ್ಲಿ ಯಾನಿಲ್ಲ ಹಾ ನಿಕ್ಲೆಗ್ ಪೊರ್ಲು ತೋಚಿಡ್ದಾನೆ ಯಾನು ಮೋಯಿನಿಗೆ ಪೊರ್ಲು ತೋಚರ ಬಲ್ಲಿಗುಂಡ ತಿಂಜ ಪಡಾನಗ ತಂಜನಲ ಮೃಷ್ಟಾನ್ನ ಭೋಜನಗೆ ಒಂದ್ 15 ದಿನ ನೋಡಿ ಈ ಮೇಟಿ ಎಲ್ಲ ಕಡತಿದ್ದೀರ ಆ ಸುಕುಮಾರ್ ಎಲ್ಲ ಆ ಮೇಟಿ ಮೈತಿ ಪೋಯ್ತೀರ ಆ ಮೋಯಿನಿ ಅತ್ತವೆ ಅವು ಬೇತೆ ಜನ ಇಪ್ಪಡು ಇಂದ ನಾನು ಎಂಚಿನ ನಂಗೆ ತೋಡುತ್ತೆ ಆ ತಂತುಪ್ಪೆ ಅಲ್ಲ ಆ ಆ ಅವತ್ತ ಮುಕ್ತಿರ್ಲಿಕ್ಕಂದು ಒಂದು ಕೇಳೋನುಂಡು ಜೋರ್ ಜೋರ್ ಕೇಳುಂಡು ಲಾ ಇನ್ನಕ್ಕೆ ಕುಲ್ಲು ಎಂಕ್ ಪೋರ್ಗೆ ಅಪ್ಪ ನಾನು ಮೂಲೆ ಕುಲ್ವೆ ಐತೇನು ಕುಲ್ಲು ನಾನು ತಪ್ಪಾಡ್ತಿ ಇಜ್ಜಿ ಕಲಿಂಬಣಗೆ ನೋಡಿಲ್ಲ ಬೊಪ್ಪುಜಿ ಮೂಲೆ ಯಾನ್ ತೂದಾರ್ಪ ಆ ವೀರ ತೂಲೆ ಯಾನ್ಲ ತೂಪೆ ಏನಪ್ಪ ಏನು ತಾನೇ ಓ ದೇವರಣೆ ಶೆಕೆ ಶೆಕೆ ಬೇಕಾದ್ರೆ ಸೊನ್ನಿತ್ತೆ ಅಲಿವಿನ ವಾಲ್ಯನೇ ಅಂತ ಜಬ ಯಾನು ಅಂತ ಬರ್ತಾನೆ ಇಂದಬೆ ಅವು ಯಾಣನ ಸ್ವರಂಬೆ ಹಾನ ಆ ಕಾಡ್ ಅಂದಪ್ಪ ಆಯ್ವನ್ಪುನಿ ಏನು ಕೈತಡೆ ಬರಡಿ ಏನು ಮೈಟ್ ಕುಂಟಿಜ್ಜಿ ಕುಂಟಿಜ್ಜಿ ಇಂದು ನಾಚಿಗೆ ಹಾಕೊಂಡು ಮೈಟ್ ಕುಂಟಿಜ್ಜಿನ ಆ ಏ ಏ ಒಳ ತೂದು ಬರಪ್ಪೆ ಜೊತೆ ಸಾವು ತೂಪುನ ಅಂಚಕ್ಕೆ ఆయన ಮೈಟ್ ಕುಂತು ಇಜ್ಜ ಉಂಡ ತೂದು ಬರಪ್ಪೆ ಅಂದ ಪಾಪ ಆನಗ ನಾಚಿಗೆ ಹಾಕೊಂಡು ಕೈತಡೆ ಬರಚ್ಚು ಅನ್ಪೆ ಬತ್ತಲಲ್ಲಬೆ I ಐಕ್ ನಾಚಿಗೆ ಇಚ್ಚಿನೆಕ್ ಯಾನಿಪ್ಪನ ಈ ತೂಪರಿಗೆ ಎಂಕ್ ನಾಚಿಗೆ ಸಂತಾನೆ ಅಪ್ಪೆ ಬಾಲಲ್ಲಿ ತೂಲಿ ಅವ ಅಂದ ಆ ಪಂಡ ಈರೆ ತೂಲೆ ಪೋಲೆ ಮತ್ತೆ ಬೆ ಓ ಕುಂತು ಕೊಡ ಕುಂತುಗು ನನ ಒಡೆ ಅಮ್ಮ ಪೋಪುನು ಬೆಚ್ಚರಾಗ ಸುಮಾರು ದೂರ ಅಂದು ನನ್ನ ಪೋರ ಒಂದು ಬೆಚ್ಚರಾಗ ಆ ಕುಂಟು ಮೂಲೆ ಪುಣ ಓಡಾಡಿ ನಾಡ್ರಿ ಓಡು ಇದೇ ಕುಂಟ ಕುತ್ರೆ ಈ ರೀತಿ ಅಗ್ಗಜ ಜಾಟ ಈ ಕುಂಟುನ ಮುಂದೆ ಬಟ್ಟಿ ಉಂದು ಎನ್ನ ಅಮ್ಮೇರ ನೆನೆ ಪಾಪ ಆನಗ ಆನಗು ಕುಂಟಿಜುಡೆ ಸೈಯಡ ಎಂಕುದಾನೆ ಉಂದು ಎನ್ನ ಅಮ್ಮೇರ ನೆನಪುದ ಕಾಣಿಕೆಗೆ ಬೋಡಲ್ ದೀವನ್ನ ಒಂಜೇ ಒಂಜಿ ಕುಂಟು ಅಯ್ಯ ಅರ್ಥ ನಿಮ್ಗುದ ಅರ್ಧ ನಿಂಗುನ ಆಟದ ಮಾರಿಲು ಒಂಜಿ ದಿನ ರಜೆ ಮಾಲ್ ಗೊತ್ತಿಜಿ ಒಂದು ಕಂಬ ಇತ್ತಿನೇ ಇತ್ತ ಬೈರಸ್ ಮಲ್ತು ಮಾಡ್ದ ಭಾರತದಲ್ಲಿ ಪೂರಾ ಬಣ್ಣ ಜೊತೆ ಸೈಪುನ ಮಾರಿಲು ಒಂಜಿ ದಾಲ ಇದು ಬೋಯರೆ ಗೊತ್ತಿಜಿ ಮತ್ತು ನಾನು ಒತ್ತ ನಿನ್ನ ತಿನ್ನುವೆ ಮುರನಿ ಎನ್ನ ಒಂದು ಒಂಜಿ ವಾರ ಕರಿಯಡ್ ಬಕ ತಿಕ್ಕಿನಿ ಒಂಜಿ ವಾರ ಬಿಟ್ಟು ಏರ್ ಪೋದೆ ತಿಜತ್ತು ಅಂತ ಗೊತ್ತಿಜಿ ಯಾನ್ ಇತ್ತೀಚಿನ ಇತ್ತಿನ ದೇವರೇ ಊರ ಫಲಕೆ ಮಾಡೋದಿತ್ತೆ ಮೆಲ್ಲ ಕಣತೆ ಎನ್ನ ಪೆಟ್ಟಿಗೆ ದಿಕ್ಕೇರಪ್ಪ ಜೋಕ್ಲೆಗ ಹೊಯ್ಯಜ್ಜಿ ಆಟ ಗೊಬ್ಬರ ಬರ್ಪುನು ತುಂಬ ಒಂದು ಪೋಪುನು ಇತ್ತಿನ ಪೂರ ಎನ್ನ ಉಂದಿತ್ತು ಅಮ್ಮೇರ ನೆನಪದ ಕಾಣಿಕೆ ಉಂದನ್ನು ಕೊರ್ಪುಜಿ ಉಂದು ಎಂಕ ಬೋಡು ಅಂದು ಎನ್ನ ಎನ್ನ ಒತ್ತಿಗೆತ್ತಿರ ಎನ್ನ ಅಮ್ಮೇರ ಎನ್ನ ಪುಗೆಲಿಕ್ಕಿಲ್ಲ ಕಾಪು ಇತ್ತ ಅವು ಅಮ್ಮೇರ್ನ ಬಕ್ಕೊಂಜಿ ರಡ್ಡು ಎಲ್ಲೆಲ್ಲಿ ಉದ್ದ ಉದ್ದದಿತ್ತಿನಪ್ಪ ಒತ್ತು ಕೊರ್ಪು ನಾವು ಅವು ಆನಿ ಒಂಜಿ ಕತೆ ಅಂಡತ್ತಿ ಅವು ಇಲ್ಲದುಲೈಡು ಉಂಜಲ್ ಬೀಂದ ಕಮ್ಮೆನೆ ಹೊರಂತಿನೆ ಅವು ಪುಚ್ಚೆ ಮಾರಿ ಸಂತಾನ ಅಂದು ಓಲ ಬೇತೆ ಇಲ್ಲದ ಕಣತ್ತ ಪಾಂಡು ಯಾನ್ ಅಂಚನೆ ಲೆಕ್ಕ ಪಾಡಿಯ ಇಲ್ಲದ ಉಲಾಯ್ ಪೂರಾ ನಾಟಿಯ ಓಲ್ತು ಇಜ್ಜಿ ಕಮ್ಮೆನೆ ಮಾತ್ರ ಉಂಜಲ್ ಬೀಂದ ಅಕ್ಕೆರೆಗೆ ತೂ ಪೋಪು ತೂಪೆ ಕಮ್ಮೇರ್ನ ಈತು ಎಲ್ಲೆಲ್ಲ ಕುಂತುಡು ಐತು ಕಮ್ಮೆನೆ ಬರೋದು ಅಮ್ಮೇರ ಐತಿ ಮತ್ತೆ ಮಿಂಗ್ ಮಾಡತ್ತೆ ಅಂಚ ಐನ ಪಕ್ಕ ಪತ್ತ ಹೋದ ಅರ್ಧದ ಆಗಿದೆ ಅವೇ ಬರ್ತಗು ಭಾಗವತೆಲ್ಲ ಚೆಂಡೆನಾರ್ಲ ಬತ್ತೆರ ಅದೆಲ್ಲ ಸವಾರಿ ಐತೆ ಬೈದೆ ಆಮೇಲೆ ಬತ್ತೇನೆ ಬರ್ಪುಣ ಬರ್ತುಡು ಬಂಡೇರಿ ಆಟ ಆಟ ಇತ್ತು ಆಮೇಲೆ ಆ ಕೆರೆಗೆ ಈ ಐತೆ ಇತ್ತೋಡು ಯಾವನ ಹಾಕು ಕಂಡುಡಿತ್ತೆ ಅವಳ ಆಜಿಡೊಂದಿತ್ತೆ ಕುಂಟು ಅಕಲು ಒಂದು ಆಮೇಲೆ ಕೆಂಪು ಬಣ್ಣದ ತುಲೆ ಅಂದೆ ಐಂತು ಏರಿ ಎಂಕಲ್ಲ ಪೇಟ ಬುಡ್ದು ಹೋಯ್ತ ಮರೆಯ ಇದು ಒಂಚೂರು ಕೊರ್ಲಾಯ್ತು ಸುಧಾರ್ಕ ಬಂಡೆ ಕೊರ್ಲು ಕೊರ್ಲು ತೋಜಂದ ಫುಲ್ಲುವ ಅಂಚ ಮಂಡೆಗೆ ತುತ್ತು ನೋಡು ಬಂಡದು ಕೊರಿಯ ಪತಂದು ಪೋಯರ್ ಕೊರ್ಲುಡು ತುತ್ತೇರಿಗೆ ಆಟ ಒಂಜಿ ಕೊರ್ಲುಡೆ ಸುಧಾರಿಸಿ ಯಾನ್ಲ ಅಂಚನೆ ಇನಿ ಆಟ ಬಾರಿ ಶೋಕಾವು ಅಂಚ ಹೋದು ತುತ್ತುದು ಕುಲ್ಲುದೇರಿಗೆ ಅಮ್ಮುರ್ ಬಣ್ಣಗ ಪಿಟ್ಟರ್ ಅಡ್ಡು ಜಲ್ಲ ಖಾಲಿ ಅಮ್ಮೇರ್ನ ಕಮ್ಮೆನೆ ಅಗ್ಗಿರ್ನೇ ರಡ್ಡು ಜಲ್ಲ ಆಟ ಆಟ ಜಾನಿಕೊಂದುಲ್ಲೆ ಬತ್ತಿನಕುಲು ಪೂರ ನಾಯಿದ ಕಡೆ ನೆನನುಲ್ಲೆ ಎಂಚಿ ಆಟ ಮಾರಾಯ ಭಾಗವತರ್ಲ ಮೊದ್ಲೆಗರ್ರ ಬಣ್ಣಗನೆ ಚೊಯ್ಯಿ ಅಂದು ಧರ್ಮ ಪುದಾರ ಮಗಳಿಗೆ ಪಾಪ ಎಟ್ಟೆಂತ ನಕುಲು ಆದಿಲ್ ಕೂಡ ತಂದು ಅಕುಲು ಒಂತೆ ಪರ್ಪುನ ಕ್ರಮನೇ ಇಜ್ಜಿ ಪರ್ಪುನ ಪರ್ಪುನ ಎಟ್ಟೆಂತ ಎಟ್ಟೆಂತ ಕೆವಿ ಪೂರ ಮೂಲೆ ಉಂಡು ಮರಗಲ್ಲ ಪರ್ಪುನ ಕ್ರಮನೇ ಇಜ್ಜಿ ಧರ್ಮಗ ಅಪಪ್ರಚಾರ ಖಾಲಿ ಅಮ್ಮೇರ್ನ ರಡ್ಡು ಕುಂಟು ಅಕ್ಲೆ ಕೋಪ ಆಗ್ತದೆ ಕೋಪತ್ತು ಅಮ್ಮೇರ್ನ ಕುಂಟುಲು ಪೊತ್ತದಕ್ಕೇರಿಗೆ ಬೊಕ ಪಿರ ಪಿರ ಕೊಡ್ತೀರಿ ಅಕುಲು ತಿಂಡೇರ ಸೈಯಾಡು ಇತ್ತ ಕುಂಟಿಜ್ಜಿ ಉಂದು ಎಂಕ್ ಬೋಡು ಎನ್ನ ಕುಂಟಿ ಅನು ಕೊರ್ಪುಜಿ ಆಯಾ ಉಲ್ಲ ಕುಲ್ಲಾಡು ನಮ್ಮ ಪೋಯ್ಗಲೆ ಕುಂಟು ಕೊರಡುತ್ತೆ ಸೀರೆ ಸೀರೆ ಬುಚ್ಚಿ ಕೊರ್ಕಬೆ ಒಂದು ಸೀರೆ ಭಾಗ್ಯೋಡು ಸಿಕ್ಕಿನ ಸೀರೆ ಒಂದು ನೆನಪುದ ಕಾಣಿಕೆ ನಾನು ಬತ್ತಲಲ್ಲ ಕೊರ್ಕಬೆ ಸುತ್ತಾಡು ಬೊಚ್ಚಿ ಅವು ಎಂಕ್ಲ ಬೋಡು ಸೆಕೆ ಅನಾಗ ಚಳಿ ಅನಾಗ ಪೊದೆ ಪರೆ ಕುಂಟು ಕುಂಟು ಈ ಒಲ್ಪ ಮಾತ ಕುಂಟಿದೀವಿ ಸಾಮಾನು ಕಣಾರೆ ಸಾಮಾನು ಕಣಾರೆ ಈ ತೂಕ್ತದ ಈ ತೂತ ಬೋಡ ಹಾಕೊಂಡಿರಿ ಅದು ಎರಡು ಜನಗಳೆಲ್ಲ ಹಾಕೊಂಡು ಸಾಮಾನು ಕಣೆ ಕೊಡ್ಪೇನ ಕುಂಟು ಹಾಕಿದೆ ಐದು ದುಡ್ಡು ಎಲ್ಲ ಮೆಲ್ಲವಲ್ಲ ಅಂಚನೆ ಲಕ್ಕೊಂದು ಬರೋಡ್ಚಿ ಎಂಚ ಮಾರ ಉರಿತ ಬೆಟ್ಟಿಜ್ಜ ಮೂಲ ಎಂಚ ಕುಲ್ದ ಈ ಮಾರೆ ಅಯ್ಯ ತುತ್ತಿದೆ ಆಯ್ತು ಬೇಗ ನೀನು ಕಾಲನ ತೋಳು ಸೇರಿಕೊಂಡಿಗುವುದೇನು ನೀನು ಸೂರ್ಯನು ಮನ ಕಾಣುತ್ತ ನಿನ್ನನೋ ಸೂರ್ಯನು ಮನ ಕಾಣುತ್ತ ನಿನ್ನನು ಹೋರಳೆ ಬೇಡಯ್ಯ ಹದನವನಲ್ಲವ ಯಾರಯ್ಯ ಬಾಲ ನೀನು ಕನಲದೋಳು ಸೇರಿಕೊಂಡಿರುವುದೇನು ನೀನು ಆ ಅರ್ಧ ಗಂಟೆ ಕಲಿ ನಿಂಗೆ ಒಂದು ಬೇ ಆಯ್ತು ಅರ್ಧ ಗಂಟೆ ಕಲಿತು ಉಂಡು ಬೇ ಉಂಡು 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 ನಮಡನೆ ಉಂಡು ಉಂಡು ಬೇ ಅವು ಕರೆಕ್ಟ್ ತುಂಬರೆ ದಿನ ಹಾಕೊಂಡು ಬಂಜಿಡ್ ತುಂಬೆ ಅಂತೆ ಬಂಜಿ ಬಿಚ್ಚಿಡ್ದು ಬಾರೆ ಕುಡ್ಚೋರತ್ತ ಬಿಚ್ಚರೆ ಓ ದೇವರೇ ನನ್ನ ಬೆದ್ರೆ ಏನು ಕೊಡ್ಕೊಡು ಇದು ಬೊಬ್ಬೆ ತಿಂದೆ ಮುಖ ಇರೆಗೆ ಉಂಡು ಏನು ಮತ್ತು ಮಾರ್ದು ಸಾಮಾನು ಕಣ್ಣು ಇರೆಗೆ ಯಾವ ಉಂಡು ಆಯ್ತು ಏತ ತಿಕ್ಕು ಅರ್ಧ ಗಂಟೆ ಪಂಚನೆ ಅವು ಎಂಕು ಬೋಡು ನಿಚ್ಚಿದಾಣ ನನ್ನ ಮಣ್ಣು ತಿನ್ನೋಡತ್ತೆ ಅವು ಇಕ್ಕ ಪೊಕ್ಕಡತೆ ನೆರ್ಪುಡು ದಾಂಡಪ್ಪ ನೆರ್ಪು ನೀರು ಈ ನೆರ್ಪುಡನೆ ಅಂಚಿನ ಮಲ್ಪೋಯ್ ಏನು ಪಣವು ಬೋಡ್ತಾನ ತಿಕ್ಕೊಂದು ಲೆಕ್ಕವಾಗಿ ಅವು ಪಣವು ಪೊನ ಕಣಪರ ಪಣವು ಬೋರ್ಡ್ ನಂಗೆ ಕುಂದು ಬನ್ನಿ ಇಂಚಗೆ ಬೇತೆಗೆ ಬೇತೆಗೆ ಮುನು ಮುನು ಮುನ್ಕ್ಯ ಆ ಸಜ್ಜನ ಅದು ಕೊರ್ಲಿ ಅಂದ್ ಕೊರ್ಲಿ ಕೊರ್ಲೆ ಎನ್ನಾತ್ ಕೊರ್ಲಿ ಈತ ಕೊರ್ಲ ಗಂಟದ ನಾನು ಕೊರ್ಲೆ ಜೀವನ್ ಉಂಗಿಲ ಬಾರ್ದು ಉಂಗಿಲ ತೆಪ್ಪಲಿ ಹಾ ಉಂಗಿಲ ಮಾತ್ರ ಈ ಜಾತಿ ಒಂದೇ ಲೆಕ್ಕ ಊರ ಆಡೋದು ಇತ್ತು ಹೋಯ್ ತಿಂಗಳು ಇಲ್ಲಾಡೆ ನಾಡೋದು ಹೋಯ್ತು ತಿಂಗಳು ಅಕ್ಕೇರಿ ಆತನ ಈ ವರ್ಷ ಕಟ್ಕೊಂಡು ಕೊಡಪೆ ಇತ್ತೆ ಅಂಚನ ಈತ ಕೊರ್ಲ ಕಂಟ್ರ ಆನಂದ ಕೊರ್ಲೆ ಜೀವನ್ ಪೇ ಆನಂದ್ ಕೊರ್ಲೆ ಬಾಲೆ ಅಲ್ಲ ಮಗ ಈ ಅವಳು ಕೋತಿ ಅಲ್ಲಬೆ ಓ ಕೌಂತುಲಗೆ ತೆಕ್ಕಿದರೆ ಪೊಯ್ಯ ಆಡ್ತದೆ ಬಂದಪ್ಪ ಪೊಯ್ಯ ಪೂರ ಮೂಲ ಮಾಡ್ತೀನಿ ಅಂದ ಪೊಯ್ಯರು ಪೊಯ್ಯರು ಗೊಬ್ಬರ ಇದಾದ ನಾಯ್ಕ ಕಿಂಜವರೆ ಪೂಜೆದ ಗೊಬ್ಬು ಓ ಪೂಜೆದ ಗೊಬ್ಬು ದೇವರ ಪೂಜೆ ಪೂಜೆ ಪೊಯ್ಯರೆ ಪೊಯ್ಯರೆ ಸ್ವಸ್ತಿಕದ ಐತಿ ಸ್ವಸ್ತಿಕ ಬೊಲಂತೇರಿ ಕೊಡುತ್ತಾ ಬೊಲಂತೇರಿ ಓಡಿ ಓ ಬೊಲಂತೇರಿ ಬದಲಗ ಪೊಯ್ಯೆ ಪೊಯ್ಯೆ ಬೇಕುಲ್ಲ ಬೇಗ ಅವು ಅಲ್ಲ ಬೇಕುಲ್ಲ ಬೊಲಂತೇರಿ ಬದಲಗ ಸ್ವಸ್ತಿಕ ದಿತ್ತೆ ತಾನು ಪೊಯ್ಯದಿತ್ತನ ಬೇಕುಲ್ಲ ಬೇಗ ಹಾವು ಈ ಪೊಯ್ಯರ್ ಬೇಕಾದ ಒಟ್ಟಲ್ಲ ಮುಂಬೈ ಅವು ಎಂಕದ ನೆರ್ಪುನಿ ಸಾಕುತ್ತೆ ಅಂತ ಬಾಲೆ ಅವು ಮಿತ್ತೇನಿಲ್ಲ ದೀತನು ದಡ್ಡಂದ ಕಾಯಿ ಹೌದು ತಾರಾಯ್ದ ಬದಲಿಗೆ ದಿತ್ತಿ ಎಟ್ಟಾಪುಂಡ ಚಟ್ನಿಗೆ ಅಂದ್ ಎಟ್ಟಾಪು ನೀವು ಕೈಪಿದ ಕಾಲೆ ఒక ತಾರೇದ ಬದಲಿಂದ ಆಯ್ನೆ ಪಣ್ಯತ್ತ ಆ ತಾರೇದ ಬದಲು ಅನ್ ಕೈಪು ಎಟ್ಟಾಪುನ ಏನು ಅವು ಇಂಜಿನವು ಬಚ್ಚಿರದ ಬದಲಿಗೆ ಇಂಜಿನ ಇತ್ತವು ಅವು ತಂದಲಾಯ್ತು ತಂದಲಾಯ್ತು ಇದೆ ಅಂದ ಮಲ ಮಲ್ಲ ಉಂಡತ್ತ ಬಚ್ಚಿರದ ಬಜ್ಜಿದ ಬದಲಿಗೆ ದಾದದೀತ ಕಾಯಿ ಈ ಜೋಕಲ್ ಗುದ್ದುದಾಯ್ತು ಬೊಂಡು ತಿನ್ಪುಜಾನ ಪೊಯ್ಯಡು ಮುರ್ಕದಿತ್ತೆ ಅನು ಓನ್ ತಿಂದಿಲ್ಲ ಕವಲಿ ಶಾಂತಿಕಾಯಿ ಆ ಕಪ್ಪುದ ಬಾಲೆ ದೇವರು ಒಲಿ ಉಲ್ಲ ಇಂಚಿನ ಮುಕ್ತೇರಿ ದಾನ ತೆರಿಯ ನಾನದು ಅಂದಪ್ಪ ಇಂಚಿನ ಒಲಿಯರು ದೇವರು ನಿಕ್ಕೊಂದು ಸಂಗತಿ ಗೊತ್ತಿಲ್ಲ ಇಂಚಿನ ಉಡಾಯಿ ನಡತನ ಕಲೆ ಕತೆ ಅಂದ ದಾದ ಕೈಕಂಜಿ ಬೇಕು ನಮ್ಮ ಜೋಕುಲು ಮಾತ ಸೇರ್ದು ಗಣಪತಿ ದೇವರನ್ನು ಪೂಜೆ ಮಾಡ್ಕೊಡು ಒಂದು ಆಸೆ ಹಾಕಲಿ ಒಂಜಿ ಕಲ್ಲು ಉಂಡಿ ಗಣಪತಿ ದೇವರಿಗೆ ತಿನೇರದಲ್ಲ ಬಡ್ಚ ಬೋಡ್ಬೋಡು ಗಣಪತಿ ಬೋಡು ಅಂದು ಸುತ್ತಮುತ್ತ ತೀರದಾಲ ತಿಕ್ಕುಟಿ ಬೊಕ್ಕ ಒಂದು ಬಿತ್ತಲು ತೌತೆದ ಬಿತ್ತಲು ತೊಗಿದು ಐದು ಕಾಯಿ ಕಾಯಿ ನಾಲ್ ತೌತೆದ ಅಂತೀರಿ ಅಂದ ಪುರ್ಲು ಮೂರಿಯರು ಮೂರ್ದು ಆ ಕಲ್ಲದ ಆಯ್ತು ಏರು ಸರಿ ಗಣಪತಿನ ಭಜನೆ ಶುರು ಮಾಡ್ತೇವೆ ಒಂತೆ ಕೊಡ್ತಾನದ ಗಜಮುಖನೇ ಗಣಪತಿ ನಿನಗೆ ವಂದನೆ ಒಂದಿ ಪೆನ್ನಿ ನಿನಗೆ ಒಂದಿ ಪೆನ್ನಿನಗೆ ಪೆನ್ನಿ ನಿನಗೆ ಅಂಚೆ ಭಜನೆ ಮಲ್ಪುನಾಗ ಕೂಡ ಒಂಜಿ ದೂರ ಹೊಡೆದೊಂದು ಕೈ ಕಂಜಿ ಬೇಕು ನಾನು ಅಡೆ ಬತ್ತನ್ ಬೇ ತಂದ ಹಾ ಮುಗುಲ್ ಭಜನೆ ಮಲ್ತೊಂದಿಲ್ಲ ಕಣೆ ಆನು ಬತ್ತ ತೌತೆ ಪೂರ ತಿನ್ನು ಹುಂದ ಹಾ ಇಂಥದ್ದು ಕಣ್ಣು ಮುಚ್ಚಿದ್ದು ಬುಲಾಡ್ದ ನಾನು ಮಾಯಕಾಯಿ ಓಡೆ ಬೈ ಓಡ್ತೆ ಬಲ್ತೆ ನಾನು ಓಡ್ತು ಅವು ಬತ್ತನಿ ಏರು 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 ಅವು ಬತ್ತನಿ ಏರು ಗಣಪತಿ ದೇವರು ಕೈಕಂಜಿ ಮೇಪನಾಯನ ರೂಪೋಡು ಬರ್ತನು ತೌತೆ ತಿನ್ನಿ ಬತ್ತ ತೌತೆ ತಿಂದನು ಕೇಂದ್ರನೆ ಸೌತಾಡ್ಕವಂಪುರ ಕ್ಷೇತ್ರ ಕಂದು ಸೌತಾಡ್ಕ ಸೌತಾಡ್ಕಡ್ ಗಣಪತಿ ಕುಲ್ಲಿ ನಿಂಚ ತೌತೆ ತಿಂದದ್ದು ಅಲ್ಪ ಸ್ಥಾಪನೆ ಏನಿ ಓ ನೆಲೆ ಆಯ್ನಿ ಹಾ ಅಂತ ಸೌತಾಡ್ ಸೌತಾಡ್ಕ ಅಂದು ಓಹೋ ತೌತೆ ತಿಂದದ್ದು ಗಣಪತಿ ಅವರು ನೆಲೆ ಆಯ್ತು ಸೌತಾಡ್ಕಾಂಡು ಮೂಲು ಪೊಯ್ಯ ರಾಶಿ ಬಾರ್ದು ಎಲ್ಲ ಪೊಯ್ಯಡ್ಕ ಹಾಕೊಂಡ ಅನರ್ಲಾಪುಜು ಆ ಕ್ಷೇತ್ರ ಇಂಚೆಂಚೆ ನಿರ್ಮಾಣ ಬಾಲೆ ಆನತ್ತ ಅಂದಪ್ಪ ಮಗ ನಿನ್ನ ಅಪ್ಪೇರು ಮಗ ನಿನ್ನ ಅಮ್ಮೇರು ಮಗ ಇರು ಎನ್ನೈತಿ ಎನ್ನ ಮೈಕ್ ತಿರುಗಿ ಗೊಬ್ಬೆ ಮಾಡ್ಯಾರೆ ನಾನು ಒಂಜಿ ಶಬ್ದಕ್ಕೆ ಏರಿ ನಮ್ಮೆ ಅಂಚ ತಂದೆ ಮಾಡಿ ಗೊತ್ತಿಲ್ಲ ಒಂಚೂರು ನಯ ವಿನಯುಡು ಪೊರ್ಲುಡು ಕೇಳುಡು ಎಂತ ಮಾಡ್ಕೆನ್ನ ಪೊರ್ಲಿಜ್ಜನ್ನ ಕೇಳ ಪುರ ಪೊರ್ಲುಡು ಗಾಯ ಪಾತೆ ನಮ್ಮ ಆ ಪೊರ್ಲು ಗಂಟೆ ನಾನುಲೇ ಕೇಳುಗೇನು ಕೇನ ಏರಮ್ಮ ಒಳ್ಕೊಡು ಬತ್ತ ತಾಯಿಗೂ ಬತ್ತ ಮೂಲಾಣ ಹುಟ್ಟದ ಪುಟ್ಟ ಏರಿನ ಅಪ್ಪ ಏರಿನ ಅಮ್ಮೆ ಅವರ ಪಣ್ಪಣ ಆಯ್ ಕುಕ್ಕಡೆ ಬಂದ್ಬಿಡುವ ಕುಸಾಲಿಗೆ ಚರಣಕ್ಕೆ ಬಣಿಯುವೆ ನಮ್ಮ ಎನ್ನಯ ಮನದಿರವನು ಪೇಳುವೆ ನಮ್ಮಾಂಗ ಚರಣಕ್ಕೆ ಮಣಿಯುವೆ ನಮ್ಮ ಎನ್ನಯ ಮನದಿರವನು ಪೇಳುವೆ ನಮ್ಮ ತೊರೆದು ಹೋದರು ಎನ್ನ ಜನನಿ ಜನಕರು ಪರಮ ಪಾಪಿಯು ನಾನು ಭೂಮಿಗೆ ಭಾರ ಚರಣಕ್ಕೆ ಮಣಿಯುವೆ ನಮ್ಮ ಆ ಆ ಬೈರಸರು ಕಳಿತಲ್ಲ ಕಡಿಯತ್ತ ನಿಕ್ಕು ಟ್ರೈನ್ ಅವು ಪೂರ್ಣಿ ಅಮ್ಮ ಯಾಂದ ಊರು ಪರಾಗಿಲ್ಲ ಪೆಟ್ಟಿದ ಪರಾಗಿಲ್ಲ ನಮ್ಮಣ್ಣನ ಉಂಡು ಮಂಡೆ ಚಾಕು ಅಣ್ಣ ನಾನು ಏರಿಗೆ ನಿನ್ನ ಅಮ್ಮನ ಮಾಡ್ಬಾರ್ದು ತೂಕ ತಿಚ್ಚಂದನ ಮಾಡ್ಕ ಆ ಕುಂಟು ಪರಿಮಳ ಕಲಿಯೇ ಬರ್ಪುಡು ನಿನ್ನ ಪಟೇಲ್ ಅಂಚೆ ಪರಿಮಳ ಹಾಕುಡು ಒಂದು ಪರಿಮಳ ಬತ್ತೀನಿ ಇಚ್ಚ ಬೂರ್ನ ಕರ್ಣ ಪರಿಮಳ ಬತ್ತೀನಿ ಅವು ಭಜೆ ಪರ್ಣ ಇಡಬೇಕು ಗುಚ್ಚಿನ ಪರಿಮಳ ಕೇಳುವೆ ಅನ್ಬದ ಕುಲ್ಲೈತೆ ನಾನು ಕೇಳುವೆ ಹಾಗೆ ಏನು ಅವು ಕೇಳಲಿ ಅಪ್ಪೆ ಸುರುಕಾದಿರ್ನ ಕಾರು ಗಂಟ ತೂಲಂಬೆ ಆನಂದ್ ತೂಲಂಬೆ ತುಯ್ಯ ತುಯ್ಯ ಕಾರ್ ಗಟ್ಟ ಈ ಎಣ್ಣ ಕಾರ್ ಬರ್ತದಲ್ಲ ಇನ್ನು ಊಟ ಹಾ ಯಾನು ಕಾರು ಬೂರ್ರೆ ಬುಡೋಡೆ ಬನ್ನಿ ಬೂರ್ತಿನ ಬೂರ್ಲೆ ಪೂರ ನಿಂಗದನ್ನ ಬುರ್ದು ಅವೇ ಬಂದಿದೆ ಒಕ್ಕ ಕಾರ್ ಬರ್ತೀನಿ ನಾನು ಹೋಯ್ತದ್ದು ಓಡ ಗಣಪರ್ಲದಿಂದ ಪಾತಿರುವೆ ಬಾಲೆ ಅಮ್ಮ ಕಾರೂರ್ನ ಮೋನೆ ತೋರಿಸ್ಬೋದು ಮೂಲ ಹತ್ತು ಮಾರ ಇಲ್ಲ ಇಲ್ಲ ಬಲೆ ಬಲೆ ಇಲ್ಲ ಬಲೆ ಕಾಡು ನಂಬರ್ ಹಾಕುಜಿ ಕಾಡು ಬತ್ತೆ ನಾನು ಪಕ್ಕ ನಿದ್ರೆ ಹಾಕುಜಿ ನಿನ್ನ ನಂಬರ್ ಹಾಕುಜಿ ಅಂಚನೆ ದಿಂಜ ಪ್ರಾಯಣಗಳು ಅಂಚನೆ ಮಾತಿರ್ಲ ಜಿತ್ತಿ ಬೊಕ್ಕಲು చెప్పు పోలాండ నమ్మ చెత్తన్నాడు శాశ్వత చెప్పడం కోరితే భగవంతుని ఎంక నిద్రనే పూరించి మా నమ్ముజాను ಕಾಡು ಸಿಕ್ಕಿನಯ್ಯ ಎನ್ನ ಮೈಟ್ ತುತ್ತೈತಿ ಇಜ್ಜಪ್ಪೆ ಬನ್ನಾಗ ಎಂಕ್ ಬೋಡಪ್ಪನ ತುತ್ತೈತಾನ ಕೊರಿಯ ಅಂಚದ್ ಎಂಕ್ಲ ಇರೇನ್ ಅಪ್ಪೆ ಅಂದಲೆ ಎಪ್ಪುನ ಮನಸ್ಸಂಡ ಅಪ್ಪೆ ಈರಾಯನ ಮಗ ಅಂದಲೆಪ್ಪು ಆ ಈರೇನ ಅಪ್ಪೆ ಅಂದಲೆಪ್ಪು ಎಂಕ ಅಮ್ಮೇರು పంತಿనే ఇచ్చి ఇంకొంచెం మెగ్గి ఉల్లం పంతినే ఇచ్చారు ಅಪ್ಪೆ ಲೆಕ್ಕ ಲೆಕ್ಕ ಮಗ ಲೆಕ್ಕ ಇದು ಈ ಮಣ್ಣದ ಗುಣ ಒಂದು ನಮ್ಮ ಭಾರತೀಯ ಸಂಸ್ಕೃತಿ ಎಂದು 7 ವರ್ಷದ ಪೊಣ್ಣು ಬಾಲೆ ಅವಡು 7 ವರ್ಷದ ಪರಬ್ಬ ಅವಡು ತೂವರ್ತಿಕ್ ಅಪ್ಪೆ ಅಮ್ಮ ಅಂತ ಮುಲ್ತ ಋಣ ಮಣ್ಣದ ಗುಣ ಅಂತ ನಿಜವಾಗ್ಲ ಒಂದಮ್ಮ ಯಾಣದ ತೂತೆ ಇಲ್ಲಡೆ ನಟ್ಟೊಂದು ಬರ್ಕೊಂಡು ಮಾತ್ರ ಇಲ್ಲ ಅಮ್ಮ ದಾಲ ಇತ್ತಂಡ ಕೊರ್ಲಿ ಅಮ್ಮ ಅಂದ್ ಪನ್ಪೇರಿ ತುಲೆ ಅಂಚಿನ ಬರವು ಇಜ್ಜಂತನಂಚಿನ ಒಂಜಿ ಅನಕ್ಷರಸ್ಥ ಕೂಕ್ಷಿ ಸಮೇತ ಗೊತ್ತಾಪುಂಡು ಈ ಮಣ್ಣದ ಗುಣ ಅಮ್ಮ ಅಂದಲೆ ಕೂಡು ಮಣ್ಣು ದಿಂಜ ಕಲ್ಸನಗಲೇ ಹೇ ಇಡಲ್ಲ ಮೆಂತೆ ಅಡೆ ಮೇರೆ ಅಪ್ಪೆ ಎನ್ನ ಪುದರು ತನಿಯೇ ಪಂಡದು ತನಿಯೇ ಇನಿಯೇನ ಎಪ್ಪಲ ತನಿಯೇ ಏಪಲ ಒಂಜೆ ಪುದರು ಏನೋ ಕೆಲವರು ಕಿನ್ನಿ ಅನ್ಪೇರು ಕೆಲವರು ಚೆನ್ನೈ ಅನ್ಪೇರು ಒಟ್ಟುಗಿಲ ಪುಣಕುಲು ಬಾರಿ ಕಮ್ಮಿ ಕಿನ್ನಿ ಚೆನ್ನೈ ಅಂತ ಅಡ್ಡ ಪುದರ ಅಂದ ವೆಂಕಟರಮಣ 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 ಅಡ್ಡ ಪುದರ್ ಎನ್ನ ಅಪ್ಪೆ ಅಮ್ಮೇರು ಏರಿಂದಿಕ್ಕೆ ಅಕ್ಲೆ ತೂಪುನ ಭಾಗ್ಯ ಎಂತ ದಿಂಜ ದಿನ ಪಂಡ ಅಕ್ಲೆ ನನ್ ಬುಡ್ದು ತೀರ್ತು ಪೋತೆ ಎಂಕನ್ ಚಾಯಿನೇ ಇಜ್ಜಿ ಮಾರೆ ಎಂಕನ್ ಚಾತದಿಂದ ಬಂಡಿನ ಈಸೆ ಚಾಕು ಬೆತ್ತವಂತೆ ಜೋಲ್ಲೇನೆ ಅಪ್ಪೆ ಇಜ್ಜಿಗೆ I ಕಾಯನ ಮುಸುಂತ ಹಾಕೊಂತಿಲ್ಲ ಪಾಪ ಅಪ್ಪೆ ಇಜ್ಜಿ ಎಂಕೇರ್ಲ ಬೇಜಾಡ್ಕೊಂಡು ಪುನಃ ಮನೆ ಕುಸಿತು பண்ணಲ ಅಪ್ಪೆ ಇಜ್ಜಿ ಕುಸಿತ ಸಾವು ತೂಪು ಜನ ಅಪ್ಪೆ ಇದ್ದಿನ ಅವಸ್ಥೆ ತೂಪು ಜನ ಕರ್ದಚ್ಚಿ ತೂಲ ಬತ್ತಿನ ಕೊಡ್ದು ಒಂಜಿ ಮೋಕೆರೆ ಹಾಕ್ಯಾರ ಹೆಚ್ಚಿಗೆ ಚೈಪನ ತೂಪನ ದೇಪನ ನಿನ್ನ ಅಮ್ಮೇನ ತೂಪನ ಹೆಚ್ಚನ ತೂಪನ ಅಪ್ಪ ಇತ್ತಿನ ಅವಸ್ಥೆ ತೂಲ ಪಾಪ ಆನು ಅಪ್ಪೆಮ್ಮ ಇದ್ದಿಂದ ಬುಲ್ಪೆ ಬುಲ್ತು ಬುಲ್ತದ ಮನ್ಪೆ ಹೆಂಗ್ ಕುಸಿಟ್ಟು ಬಂದ್ಬಿಡ್ಬಿ ಯೋಲಂಚಿನ ಮನವ ಈ ಓ ನಕ್ಷತ್ರ ಹುಟ್ಟಿನ ಮರ ಎಂಕುಂಜ ನಕ್ಷತ್ರ ಬರ್ತದ ಮ್ಯಾಲ ಅವೇ ನಕ್ಷತ್ರ ಹುಟ್ಟುದು ಹೌದೇ ಏನ ಹಿರೇಗಡ್ತಾ ಆಂಡ ಯಾನ್ ಅನಾಥೆ ಅದು ಬೈ ಇಜ್ಜಂದು ಎನ್ನ ಊರು ದಾಖಲೆ ಅಂತೀನಿ ಹೋಗು ನಿನ್ನ ಊರು ಏಳು ಕೊಪ್ಪ ಓ ಎಲಗೊಪ್ಪದ ಏನ ನಿನ್ನ ಅಮ್ಮೇನಾ ಈ ಒತ್ತೊಂದೆರಡು ಏಳು ಕೊಪ್ಪ ಅಂತ ಆಯ್ವಂತೆ ಎಲಗೊಪ್ಪದ ಏಳ್ಕೊಪ್ಪನ ನಿಕಲ್ಲ ಏಳ್ಕೊಪ್ಪ ಅಂಡ ಎಂಕಲ್ಲ ಇಂಸೂರು ಬರಿಕ್ ಎಂಸೂರು ಬರಿಕಂಬೇನಮ್ಮ ಎಂಸೂರ ಬರಿಕೆ ಅವೆ ಅವ ಅಪ್ಪೆ ಅಮ್ಮೇರು ತೀರಿ ಬೊಕ್ಕ ಆ ಊರದ ಜನಕ್ಕಲೇ ಎನ್ನ ತಾಂಕಿ ಓ ಸಾರ್ವಜನಿಕ ಬಾಲೆ ಒಂದು ಮಾತೆಲ್ಲ ತಾಂಕಿರ್ಲ ನಂಜನೆ ಉತ್ತಮ ಒಂಜಿ ಕೊಡಪನಾಡು ಒಂದು ಒಂಜಿ ಸಾರ್ವಜನಿಕ ಬಾವಿ ಒಂಜಿ ಕೊಡಪಣ ಐತಲಕ್ಕ ಮಾತೆಲ್ಲ ಏನು ಹೋಯ್ತು ಹೋಯ್ತು ಉಪಯೋಗ ಒಂದು ಸಾರ್ವಜನಿಕ ಬಾವಿ ಬಾಲೆ ಐನ ಅಂಚ ಬಲೆ ರಾವಂದಂಬೆ ಬಕೆಂಚಮ್ಮ ಊರ್ದಕ್ಕಳು ಮಾತ ಮೋಕೇಳಿ ಎನ್ನ ಇಲ್ಲಡೆ ಬಲ ಮಗ ಎನ್ನ ಇಲ್ಲಡೆ ಬಲ ಅಂತ ಮೋಕೇಳಿ ತಾಂಕೀರ ಅಂಚ ಮನ್ಪನ ಅಂಚ ನಿಕ್ಕ ಮಲ್ಲ ಇವ ಕೆದ್ದೆ ಮಾರ್ಯ ಏರಾಂಡ ಲೆಚ್ಚದು ಒಂಜಿ ಪೊಣ್ಣು ಕೊರ್ತೇನೆ ನಿಕ್ಕ ಎಟ್ಟದು ಮಗ ಏರ್ ಪೊಣ್ಣು ಎಟ್ಟದು ಮಗತ್ತು ಇಂಚಿನ ಮಾಮಿತ್ತಿನ ಇಲ್ಲ ಪೊಣ್ಣು ಕೊರ್ವೇರ ಮಾತೆಲ್ಲ ಜಾತಕ ತುಪ್ಪುನು ಪೊಣ್ಣ ನಾನನ ಪೊಣ್ಣ ನಾನನ ಜಾತಕ ತುಪ್ಪುನತ್ತು ಮಾಮಿ ಮರಮಲ್ಲ ಜಾತಕ ಸುರು ಕೂತುಕೋರು ಅಕಲೆ ಒಂದಾನಿಗೆ ಅಪುಣ ಆ ಇಲ್ಲಡೆ ಪೊಣ್ಣು ಕೊರು ಆನನ ಜಾತಕ ಹೆಚ್ಚಿನ ಪ್ರಯೋಜನ ಆ ಎಂತೂ ಮದಿಮೆ ಬಕ್ಕ ಪುಚ್ಚೆದಲ್ಲ ಕನೆ ಪುಣೆ ಜಾತಕ ಕರ್ಮ ಕೂತು ಮಾಮಿ ಮಮ್ಮಲೆ ಒಂದನಿಗೆ ಅಪುಣ ಕೊಡ್ತರು ಎಂಕ ನಂಬರ್ ಹಾಕಿ ನಾನು ಒಲ್ಲ ಜತ್ತನಲ್ಪ ಕಳೆದು ಮುದು ಮಾಡುವ ನಾನು ಯಾನ್ ತುಂಬುದು ಪಾಡಜಿ ಆಲೋಚನೆ ಮಲ್ತೊಂದು ಮತ್ತ ಚೆಂಡಿಲೆ ತಾಲ್ ನಮ್ಮ ಆರಾಯ್ ತಾಲ್ ಜವ ಅವ್ಲೆಪ್ಪುಂಡ ಗೊತ್ತೊಂದು ಈರು ತಾಳ್ದು ಏಪನೆ ತಾಳ್ದೋಡು ಈರ್ನ ಒಟ್ಟಿಗೆ ತಿನ್ನಗ್ಲು ಪೂರ ಕಡ ಕೊಡ್ತಾರೆ ಈಗ ಮಾತ್ರ ಕಟ್ಟಿಲ್ಲ ಬತ್ತನಗ್ಲ ಕಡೆ ಹೊಡ್ಬಾರ್ದು ಈರ್ಕೋವೇರಪ್ಪ ಅಪ್ಪೆ ಅಮ್ಮೆ ರಿಚಾಂದಿನ ಎಂಕ್ ಮಾತ ಎನ್ನ ಊರ್ದಕ್ಲೆ ಆದಿತ್ಯರಪ್ಪೆ ಸುಖತ ಜೀವನ ತೋಂದಿತ್ತಿನಯ್ಯ ಅಂಡ ಎನ್ನ ಜೀವನ ಸುಖತ ದಿನ ಬಂದು ನಾವು ದಿಂಜ ದಿನ ಊರ್ ತಗೊಂಡು ಮಾತ್ರ ಓನ್ಲೇನು ಮಗ ಎಡ್ಡೆ ಪೂಡ ಪಾಪ ಯಾನ್ಲ ಅಕ್ಲನೊಟ್ಟಿಗೆ ಕೊನೆ ಮುಟ್ಟೆ ಇಪ್ಪಡು. ಅಂಡ ಅಕ್ಲೆಲ್ಲ ಕಳೆಯನ್ನ ಚಿತ್ತಿನ ದಿನ ಬರ್ತದೆ ಊರ್ದಕ್ಕೆಲ್ಲ ಏನನ್ ಬಿಡ್ತು ಪೋಯರತ್ತೆ ಊರುಗೊಂಜಿ ಮಾರಿ ರೋಗ ಬರ್ತದೆ ಊರ್ದಕ್ಲ ಮಾತ ಸೈತಾರೆ ಯಾನು ಪೂರ ಮುಗಿಂದ ಬಂದು ತಿರುಗಾಟ ಬಿದ್ದಾಡ್ತು ಇತ್ತ ತುನಗ ಅಲ್ಪ ಅಲ್ಪ ಒರಿದುಂಡ ಓ ದೇವರೇನೆ ನಮ್ಮೆ ಊರುಡಿ ಏರ್ಲ ಬದುಕುದು ಬದುಕುಜೆ ಗೊತ್ತು ನನಗೆ ಮನ ತುನಗ ನಿನ್ನ ಇಂಚನ ಉಂಡು ಬಿರಾ ಬೀಂಟದು ಪೂರ ಅತ್ತ ಅಂದಮೆ ಆಯ್ ರೋಗ ಉಂಡು ಬಂದು ಈತ ನೀರು ಪಡೆದ ಬಾಯಿ ಕುಂತು ಬಾರ್ದು ನೀರು ಪಡೆದ ಬಾಯಿ ಮಾತೆಲ್ಲ ಕುಂಟು ಕಟ್ಟಿದ್ದೇವೆ ಇತ್ತ ಉಪ್ಪಾಡು ಪುರಿ ಲಕ್ಕರ ಸುರು ಅಂಚೆ ಪೂರ ತೆತ್ತೇವೆ ಇತ್ತ ಕೂಡ ಕಟ್ಟಿದೆ ಇತ್ತ ನಾಲ್ಕು ದಿನ ಹೋಡು ಪೂರ ಕಟ್ಟಿದೆ ಉಪ್ಪಾಡು ಅವನು ಆಯ್ ರೋಗ ಬರು ಇಲ್ಲೇ ಅವು ಗಾಳಿ ಕಟ್ಟಲ ಕೊಡ್ತಿ ಮರಿ ಕರಬಲ್ಲಿ ಅವು ಹುಡುಕು ಪ್ರಾಯದ ಕಲೆಗೆ ಬತ್ತುಂಡಿಗೆ ಅವು ರೋಗ ಅಂತ ಅವು ಗಾಳಿ ಪದ ಉಂಟ ಮೈ ಕರಬಲ್ಲಿ ನಿಕ್ಕು ಕೆಮ್ಮ ಉಂಡ ಕಫ ಉಂಡ ಇಜ್ಜಿ ಮೈ ಬೆಚ್ಚಾಪುಂಡ ಅವು ದವಕಾಪುಂಡ ದವಕಾಂತುಂಡಜಿ ಶೀತ ಮಿನಿ ಉಂಡ ಇಜ್ಜನ್ನ ಗಾಲಜ್ಜ ಏನಿಲ್ಲ ಮರೆತು ಕೊಡ್ಬಿಡ ಖಂಡಿತ ಇಲ್ಲ ನಮ್ಮ ಜಾಗ್ರತೆ ನಮ್ಮ ಮಲ್ತೋನಿಗಮ್ಮ ಆ ರೋಗ ಅತ್ತವೆ ಅವು ಆ ರೋಗ ನಂಗೆ ಕೈತಲೆಲ್ಲ ಬರೋದು ಅವು ನಮ್ಮ ಕೈತಲೆ ಅವು ಬೋಟ್ ಬೈ ಅವೇ ನಮ್ಮ ಕೈತಲ್ ಗೊತ್ತ ನಮ್ಮ ಸೈ ಪೂಜೆ ನಮ್ಮ ಇತ್ತನಗ್ಲೆ ಭತ್ತಾದ ಕೆರುವ ಅಂತ ಮತ ಸೈತಾರ ಏನ್ ಚೌರಿಯ ನನ್ನ ಜಾತಿ ಅವು ಜಾತಿ ಗೊತ್ತಿ ಜಪ್ಪೆ ಅವನ ಕೋಯ್ ಬಲೆ ಮಗ ಜಾತಿ ಗೊತ್ತಿದ್ದ ಇದ್ರೆ ಕರ್ಮ ಪಾಚರಣೆ ಜಾತಿಗೆ ಮಡುವಾಡ್ದು ನೀರಿಗೆ ಜಾತಿ ಉಂಡ ಇಜ್ಜಿ ಸೂಕು ಜಾತಿ ಉಂಡ ಇಜ್ಜಿ ದೇವರಿಗೆ ಜಾತಿ ಉಂಡ ಇಜ್ಜಿ ఒక ಜಾತಿ ಜಾತಿ ಅಲ್ಪ ಜಾತಿ ಇಜ್ಜ ನೀತಿ ಮುಖ್ಯ ನರಮನೆಗೆ ಈ ಪ್ರಪಂಚೋಡು ರಡ್ಡೇ ಜಾತಿ ಹೊಂದಿ ಒಂಜಿ ಪೊಣ್ಣು ಒಂಜಿ ಆಣ್ ಹತ್ತು ಬಕ್ಕೊಂಜಿ ಎಂಕ್ ತಾನೇ ಗೊತ್ತು ಮರಿಯಲ್ಲರ ಹಮ್ಮೆಕ್ಕೆ ಗೊತ್ತು ತಮಾಷೆ ಅವಲ ಒಂಜಿ ಜಾತಿ ಅತ್ತಂದು ಬಂದಿನಿ ರಡ್ಡೆ ಜಾತಿನ ಬಣ್ಣದ ಐನ್ ಗುಡ್ಪುಂಡೆ ಅವಳು ಸೇರ್ಬೋ ಎಂಕ ಎಮ್ಮೆ ಉಂಡ ಕಲ್ಲ ಕುರಿತ ಅಂಗಾರದಾನೆ ಅಕುಲು ತುಯೇರಿ ತಿಕ್ಕೋಡಿಗೆ ಬಾರಿ ಎಡ್ಡೆಗೆ ಅಕುಲು ಆಶೀರ್ವಾದ ಮಾಡಿ ಹೊಡಿಗೆ ಎಡ್ಡೆಗೆ ಕಾಯ್ತಾರೆ ಬೇಡ ನಾನು ಅಕುಲು ಓಲ್ ತಿಕ್ಕಿ ಓಲ ತಿಪ್ಪುಜೆ ಅಕುಲು ಬುಧವಾರ ಶುಕ್ರವಾರ ತಿಕ್ಕು ಅಂಗಾರದಾನೆ ಬರ್ಪುನಿ ಜನ ಕಾಯ್ತಾರೆ ಅತ್ತ ನಿನ್ನ ಬರಿ ಹೋಗುವಾಗ ಬರಿ ಸೋಮಣ್ಣಯ್ಯ ಅಲಂಬೆ ನಮ್ಮ ಆನ ಬರಿ ಸೋಮಣ್ಣಯ್ಯ ಬರಿಗೆ ಅಲಂಬೆ ಅಣ್ಣ ಸೋಮಣ್ಣ ಬರಿ ಅಣ್ಣ ನಮ್ಮ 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 ಬರ್ತಾಯಿ ನಮ್ಮದ ಸೋಮಣ್ಣ ಬರಿ ನಮ್ಮ ಬರಿ ಅಣ್ಣ ನಮ್ಮ ಬರ್ತಾಳೆ ಹೊರ್ಚಿ ನಮ್ಮ ಬರಿತ ಅಣ್ಣ ನನ್ನ ನಮ್ಮ ಜಾತಿ ಅತ್ತತೆ ಜಾತಿ ಇತ್ತೆ ಒಂಜಿ ಅಣ್ಣ ಒಂಜಿ ಲೆಕ್ಕ ಬೇಕೆ ಇತ್ತೆ ಬರಿ ಅಂಚ ಬರ್ಕೊಂಡಿತ್ತೆ ತಮಿಳ್ದ ಕಾಲ ಇಟ್ಲ ಬೋವಿಂದ ಬರ್ಕೊಂಡು ಅವೇ ಮೀನ್ ಬತ್ತನ ಕಾಲ ಇಟ್ಲ ಬೋವಿಂದ ಬರ್ಕೊಂಡು ಅಂಚ ಬಂದ రెండు ಜಾತಿಲ ಒಂಜಿ ಹಾಕೊಂಡ ಅಕ್ಕುలు ನೀರಿಡು ಮುಕ್ಕುలు ಕಾಲು ಪೊಕ್ಕಡ ತಡ್ಡಾಪು ನಮ್ಮಲ್ಲ ಅವಲ ಬೆಚ್ಚ ಬೆಚ್ಚ ಬೊಚ್ಚು ಅಪ್ಪೆ ಮೇದಾರ್ತನ ಬಾಲೆ ಏರ್ಲ ಗತಿ ಅಂದು ನೀಕೊಂಜಿ ಮೆಕ್ಕೆ ಲೆಕ್ಕ ಬೊರ್ಚಿ ಎಂಕ್ ಮೆಕ್ಕೆ ಲೆಕ್ಕ ಬೊರ್ಚಿ ಎಂಕ್ ಇಷ್ಟ ಇಜ್ಜಿ ఆయన ತರಪುನ ಬೊರ್ಚಮ್ಮ ಇಲ್ಲಡೆಗೆ ಎಂಕ್ ಇಷ್ಟ ಉಂಡು ಲೆತ್ತ ಬೋಡ ನಿನಗೆ ಇಷ್ಟ ಉಂಡು ಲೆತ್ತಂಬರ ಉಂದಾಂಡ ಎಂಕೊಂಜಿ ಅಮ್ಮೆ ಬೋಡು ಲೆತ್ತ ಅವ್ವಾ ಪೂಜಿಗೆ ಎಂಕಲ ಜೋಕಲನ್ನ ಬೇಡಿಕೆ ಈಡೇರ್ಸಾರ ಪೂಜಿ ಈಗಲ ಮಲ್ಲಕಲ ಬೇಡಿಕೆ ಮತ್ತೆ ಎಂಕಲು ಈಡೇರ್ಸೋ ನಿಕ್ಕೊಂಜಿ ಮೆಕ್ಕೆ ಲೆಕ್ಕ ಈ ಗೊಬ್ಬರ ಓಡಾಡ ಪೋಪು ಜನ ಬೋಲ್ ಪೂಲ ಹಾಕದು ಆಡೆ ಬಲ್ಪು ಜನ ಅಂದು ಮೈದಾನ ಪೂರ ಗೊಪ್ಪೆ ಪೂರ ಜನ ಅಂದು ಇಲ್ಲಲ್ಲಿ ಗೊಪ್ಪು ಇಲ್ಲ ಗೊಬ್ಬೆ ಹಾ ಬೊಕ್ಕ ಗೊಬ್ಬೆ ಇಂಚಿನ ಗೊಪ್ಪ ಚೆಂಡು ದಕ್ಕುನ ಚೆಂಡು ದಕ್ಕುನ ಬೆಟ್ಟು ಗೊಬ್ಬತ್ತವು ಅವು ಪೆಟ್ಟ ಪೆಟ್ಟು ಕೊಡೋಣ ತಾಯಿಗೆ ಪೆಟ್ಟು ಕೊಡೋಣ ಬೊಚ್ಚಮ್ಮ ಪಲ್ಯ ಪಲ್ಲಿ ಗುದ್ದುಲ ಅವು ಬೊಚ್ಚ ಅವು ಬೊಚ್ಚಿ ಆಯ್ಯಣ ಹಾಕೊಡತ್ತ ಬೊಚ್ಚ ನಿಕ್ಕಾಕುದೇನೆ ಉಲಿಪುನ ಏನು ಹಾಕೊಡತ್ತ ಮೋಕೆ ಉಲಿಪುನ ಅಣ್ಣ ಅವ್ರ ಅಡ್ಡು ಗೊಬ್ಬುಲ ಬರ್ಚಿ ಎಂಕೊಂಜಿ ಗೊತ್ತು ಕಂಡನ ಬಿಟ್ಟಿದೆ ಕಂಡನ ಬಿಡಿದ್ಯಾ ದಿನವಲ್ಲ ಗೊಪ್ಪುಗ ಜಾತಿ ಗೊತ್ತಿದ್ದ ಜಾತಿಗೂ ಮಾಡಬಹುದು ಬಲ ನಮ್ಮ ಕಂಡನ ಬಿಡೋದಿಗೆ ಜಾತಿ ಮತ್ತಾಗತ್ತಿತ್ತು ಕಂಡನ ಬಿಡೋದಿಲ್ಲ ಅಂತ ಓ ಜಾತಿ ಎಲ್ಲ ಗೊತ್ತಿಲ್ಲ ಅದು ಮುಂದೆ ನಿನ್ನ ಬಿಡೋದಿ ಎನ್ನ ಕಂಡನೆ ಎನ್ನ ಗಂಡನ ಈರ್ನ ಮುಡಿ ಅವು ಬರ್ತಿ ಇತ್ತು ವರ್ಷ ಮೀಸೆ ಹೊರ್ತಂದೆ ನಾನು ಇನ್ನು ಮೀಸೆದ ಪೂಜೆನೋ ಮೀಸೆದ ಎತ್ತದನ್ನ ಯಾಸನೆ ಇಜ್ಜೋ ಮುಂದೊಂದು ಬೇಲೆ ಅಲ್ಪುಗ ನಿನ್ನ ಬುಡೇದಿ ಎನ್ನ ಕಂಡನೆ ಅವು ಬಣ್ಣ ಬಾಡ್ದು ಬತ್ತವಲ್ಲಿ ಪೊರ್ಲು ಮಾಪರ ಅಂಚ ಮೀಸಾಗ್ಲ ಬಣ್ಣ ಬಾಡ್ರೆ ಅಪ್ಪು ಕೆಲವರು ಬೋಪೇರಿ ಅಂತ ಅಂದ ಅವು ಬೋಪೇರಿ ಮಾರಲೇರು ಅವು ಬಡ್ಚ ಕಾಲ ವಿಷಯ ಒಂದು ಎಂಚಿನ ಬಂಡ ಎನ್ನ ಕಂಡನೆ ಕಂಡನೆಗೆ ತೊಂದರೆ ಇತ್ತು ಬುಡದಿಗೆ ರಟ್ಟು ತಿಪ್ಪಿ ಬೋಡ ನಟ್ಟು ಎಂಚಿನೆ ಇದೆಲ್ಲ ಗೊತ್ತಿದ್ದ ಒಂಜಿ ರಟ್ಟು ತಿಪ್ಪಿ ಕೊಡ್ಚ ಬುಡದಿಗೆ ರಟ್ಟು ತಿಪ್ಪಿ ಕೊಡ್ಚಿ ನಟ್ಟು ನತ್ತಿ ಒಂಜಿ ಕಜಿಪು ಒಂಜಿ ನುಪ್ಪು ರಟ್ಟು ತಿಪ್ಪಿ ಕೊಡ್ಚಿ ಚಟ್ನಿಗೆ ಚಟ್ನಿ ಕಾರ್ಯಕ್ರಮ ಪುಣೆ ಬಂಗೋಡು ಮರೆ ಕಂಡನೆ ಪುಣೆ ದಿನ ನಿಕ್ಕು ಚಟ್ನಿ ಪುಣೆ ಬಂಗೋಡು ಇಲ್ಲಾಂದ್ರೆ ನಿಕ್ಕು ಚಪ್ಪೆ ನೀರು ಜಿರ ಮಲಿಜ ಫೋನಲ್ಲಿ ಬೆಚ್ಚ ನೀರು ಅಂದು ಅಂಚ ಒಂದು ಕಣ್ಣನ ಚಟ್ನಿ ಇಲ್ಲ ಚಟ್ನಿ ಮುಟ್ಟಿ ನುಪ್ಪುಲ ಕಾಜಿ ರಡ್ಡು ತಿಪ್ಪಿ ಒಂದು ಕಂಡನ ಬುಡಲಿ ಆಟ ಆಯ್ಬೇಕ ತಿಪ್ಪಿನ ಕೋಡಿ ಮಲ್ಪುನು ಪೋಪು ಎಲ್ಲ ಎಲ್ಲ ತಿಪ್ಪಿ ಹೊತ್ತು ನೆಟ್ಟೆಲೆ ಹೋಗ್ಕೊಂಡು ಬಕ್ಕೋಜಿಲ್ಲದೆ ಇದು ಕಂಡ್ಲ ಕಡೆಗೆ ಬರ್ತಾರೆ ಅಂಚ ದಿನವಲ್ಲ ತಿಪ್ಪಿ ಒಂದು ಕಂಡನ ಬುಡಿ ಆಟ ಒಬ್ಬನು ತಿಪ್ಪಿ ಮುಡಿ ಮಾಡ್ಕೊಂಡು ಪೋಪುನು ಅಂಚೆ ಅವ ಅವು ಬಪ್ಪುಗ ದಿನಲ್ಲ ಅವ ಕೋಯ ಅಣ್ಣ ಅಪ್ಪಣ ಕೋಯ ಕಾಡು ದಿಕ್ಕಿನ ಯಾನಕ್ ಈರು ರಕ್ಷಣೆ ಕೊರ್ಪೆ ಇಲ್ಲಡೆ ಬಲ ಮಗ ಬನ್ನಾಗ ಯಾನ್ ಬರ್ಪುಜಿಂದ ಪನೆ ಆಂಡ ಬರ್ರಾಟ ಈರೆಂಕದಾಲ ಬೇಲೆ ಕೊಡು ಬೆಲೆ ಬೆನ್ಪೆಗೆ ಯಪ್ಪ ಹೂವೆತ್ತೇನೆ ಬೆನೋಡು ಬೆನೋಡು ಜೋಕ್ರ ಮಾತ ಬೆನೋಡು ಅವು ಮನಸ್ಸು ಓಡಮ್ಮ ಅವು ಒಂದು ಐಕ್ಯ ಒಂಜಿ ಪಾತ್ರ ಹೊಂದಿದ್ದೀರ ಉದ್ಯೋಗಂ ಪುರುಷ ಲಕ್ಷಣಂ ತಿರುಗಾಟಂ ದೇವರ್ಷಿ ಲಕ್ಷಣ ದೇವರ್ಷಿ ದೇವರ್ಷಿ ಅಂತ ಅವು ಲಕ್ಷಣ ಆಪನ ಬಚ್ಚಿ ಈ ಪುರುಷ ಲಕ್ಷಣ ಅವು ಬೇರೆ ಬಂತ ಗೊಬ್ಬರ ತುಂಬನ ಮೇಲೆ ಈತಿಲ್ಲ ನನಗೆ ಎಂಚಿನ ಗೊಬ್ಬರದ ಬಟ್ಟಿದಿಪ್ಪು ಗೊಬ್ಬರದ ಬರ ಈತನ ಎಂಕೆ ಮೀಸಲಾತೆ ಆಗಿ ಇಚ್ಚಿನ ಬೇಲೆ ಮೀರೆ ಪಣ್ಲೆ ಆಯ್ತು ಕಲಿ ತುಂಬುದು ನಿಕ್ಕು ಬಚ್ಚಿ ಈಜ ಬಚ್ಚಿತು. ನಿಕ್ಕು ಬಚ್ಚಿನಾಗ ಆಯ್ ತುಂಬಾಡು ಆಗ್ ಬಚ್ಚಿನಾಗ ಈ ತುಂಬಾಡು ಅಲ್ಲ ಈರ್ನ ಸುಧಾರಿಸ್ತೇನೆ ಯಾನ ಅದು ಆಮೇಲೆ ಕಾದು ಎಂಕುಲು ಮೊಳಕಲ್ಲ ಕಬಲಿಕೋ ಅವು ಬಲ ಅಣ್ಣ ಓ ಇರೇಗ್ ಬಚ್ಚಿನಾಗ ಯಾನ್ ತುಂಬೆಂದು ಹಾ. ಎಂಕ್ ಬಚ್ಚಿನ ಪಯ್ಯನಲ್ಲ ಕಟ್ಟೆಯಲ್ಲಿ ಈರೆ ತುಂಬೋಡ ಆವ ಅಮ್ಮ ಬಚ್ಚಮ್ಮ ಅಮ್ಮ ಪೋಯ್ ಬಿಟ್ಟು ಪೋಯ್ ನಮಗೆ ಆಯ್ತು ಕುಸಲ್ ಬಂದು ಅಲ್ಲ ತೆಲ್ಪು ಕುಸಲ್ ಕುಸಲ್ ಕುಂತು ಕೈ ಬಣ್ಣ ಮರೆ ಏತಾನಲ್ಲ ಮೋಕೆದ ಅಣ್ಣ ಅಚ್ಚೆ ಇಂಜಿನ ಮೋಕೆದಾನೆ ಅವು ಬಿಡು ಹೌದಲ್ಲ ಬಂಗೈಚೆಪ್ಪೋ ಯಾಂತು ಇಯರಿಂಚೆಪ್ಪು ತುಂಗಾನು ಒಂಜಿ ಪುನ ತುಂಬುನ ಇದು ಪುನ ತಪ್ಪ ಪಕ್ಕಿದಿಂದ ಪುನ ಮುಂಕುಡಿಸಿನ ಒರಿಯಾಗಲ್ಲ ತುಂಬಾರ ತವೆ ಬಲ ಮತ್ತು ಓಂ ಗಜಾನನ ಅಂತ ಕಟ್ಟೆದ ಆಯ್ತು ಅವನು ಬೊಬ್ಬೆ ಬಲ ಅಣ್ಣ ಬಲ ಬಟ್ಟ ಅಪ್ಪನ ಕಾರ್ ಬತ್ತಿಗೆ ಹಾ. ಈರ್ನೊಂಜಿ ಕಾರ್ ಬತ್ತದ ಹಾ ನೆಲಕ್ಕಾಕ ಬಲ ನೆಲಕ್ಕಾಕ ಏನಾರು ಓದ್ತೀಯಾ ಅತ್ತ ಹಾ ಹೊರಬಿಟ್ಟು ಹಾ ಎಲ್ಲ ನಿಂದ ದಿನ ಪುಡ ಪರಲ್ಲ ಸ್ವಾಮಿಯೇ ಹೋಯೇ ಸ್ವಾಮಿಯೇ ಹೋಯಿ ಎಂದು ಬನ್ನಿ ಇಚ್ಚ ಪಂಚಪಂಡದ ಕಾಕುಲು ಭಜನಾ ಮಂದಿರದಾಗ ಸೇರಿ ಹಾಕ್ಬಿಟ್ಟಿದೆ ಬಾರಿ ಜಾಗೃತಿ ಅಲ್ಲ ನಮ್ಮ ಆಯ್ತು ಮತ್ತ ಅಮ್ಮ ಹೆಂಗಿತ್ತ ಬಚ್ಚಲೆ ಗೊತ್ತಾ ಎಕ್ಕಡ್ಲೆ ಹಿಂಗ್ ಕಂಚನೆ ಒಂದು ದಿನ ಬೈರಕ್ಕೆ ಬನದಲೆ ಮಂಜುನಾಥನ ನೆನೆದು ಜಾತ್ರೆಗೆ ಎಂದು ಗುರಿ ಕಾಣಿಕೆಯ ಕಳುಗಲು ತನ್ನ ಮನದಿಯೇ ಆ ಕದಿರಿದ ಮಂಜುನಾಥ ದೇವರ ದೇವಸ್ಥಾನಡು ಜಾತ್ರೆ ನಡತೊಂದುಂಡು ಪ್ರತಿ ವರ್ಷಲ ನಮ್ಮ ಎಂಕೂರ ಬರಿಕೆಡ್ದು 7 ಜನ ತಮ್ಮನ ಬುಲೆ ಕಾಣಿಕೆಯನ್ನು ಅಡೆ ಕಡಪುಡೊಂದಿತ್ತ ಇನ್ನು ಹಿರಿಯಾಕಡ್ದು ಬತ್ತನ ಕಟ್ಟು ಕಟ್ಟಳೆ ಈ ವರ್ಷಲ ಅಂತೀನಿ ಬುಲೆ ಕಾಣಿಕೆ ಕೊಡುದು ಒಂದು 7 ಜನ ತುಂಬನ ಬುಲೆ ಕಾಣಿಕೆ ಒಟ್ಟು ಮಾಡ್ತದೆ ಇತ್ತೆ ತುಂಬಿರ 7 ಜನ ಹೊಡತ್ತಾ ಎನ್ನ ಮಗಟ್ಟ ಬಂತೆ 7 ಜನ ಲೆತ್ತಂದು ಬಲ್ಲ ಮಗ ಅಂದು ಆಯ್ ಪೋದು ಪೊರ್ತಿಯ ತಾಂಡು ನನ್ನ ತೋಕಿ ಹೋಗ್ತದೆ ಇತ್ತೆ ಭಕ್ತಗಳ ಪೊರ್ತಾಂಡು ಮೂಲೆವಲ್ಲೇ ಈ ದೇವ್ರು ಈರ್ನೆಂಚಿನ ಅಲ್ಪೋರ ಮುಲ್ಪೋರ ಅಪಗಪಗ ಭಾಷಣ ಮುಗಿಯರೇ ಚೀರ್ನ ಒಲ್ಲೆ ಈ ಒರಿಯಲ್ಲ ಒರಿಯ ಬಣ್ಣ ಅಕುಲೊಲ್ಲೆ ಅಕುಲ್ ಬತ್ತಿಜೇರಿ ಅಲ್ಲ ಒಕ್ಕಮ್ಮ ಯಾನ್ ಏಪಲ ಫೋನಾಗ ಹಾಕುಳು ಮಾತೆಲ್ಲ ಇಲ್ಲದ ಪಿದ ಉಂತೊಂದಿತ್ತೇರು ಕಿನ್ನು ಜನ ಬರ್ಪೆ ಪತ್ತೊಂದು ಪೋಯೆ ಪುದೆ ಪುದೆ ತೊಂಬರ ಪೋಡು ಬಂಡದು ಇನ್ನು ಎಂಚತ್ತಿ ಯಾನ್ ಫೋನಾಗ ಬಾಕಿಲ ಮಾಡುದು ಕುಲೊಂದೇರು ಹೌದಣ್ಣ ಮಾರಿ ಜನ ಏಪಲ ಬೆಲ್ಲ ನೀರು ಕೊರೊಂದಿತ್ತೇರು ಇನ್ನಿದಾಲಜ್ಜಿ ಸುಣ್ಣ ನೀರ್ಲ ಕೊರ್ಪಿಜೇರ ಅಲ್ಲೆಲ್ಲ ಕೊಡ್ತೀರ ಅಲೆಲಜ್ಜಿ ಕಲಿಲಜ್ಜಿ ಮುಸುಂಡಿಗೆ ಹಾಕಲಕ್ಕ ಬಣಂದುಲ್ಲೇರು ಭಾಷೆ ಅರ್ಥ ಪೂಜೆ ಮರೇಜಿ ನಟ್ಟು ನಕಲಕ್ಕ ಮುಲ್ಕೊಂಡು ಹೋಗ್ತಾನೆ ಹೋ ಬೋ ಅಂತ ಎಂಕಲ ಕೇಂದೊಡಿ ಮಾತ ಈರೇ ಕಾರಣ ಈರಲಾದ ಎಂಕಲ ನೆರಡೆ ಗೊತ್ತಿನಲ್ಪ ಕಡೆ ಏನಾದ್ರು ಮಾತಾಡತ್ತಿ ಬಗ ಏನ ಹಾನಿ ಆರ್ತಿ ಪಂಡೆ ಕಾಡು ಬಾಲ ತಿಕ್ಕೊಂಡು ಬುರ್ಚಿ ಇಲ್ಲಡೆ ಹೋಗುಲ್ಲ ಅವು ತನಿಯೇ ಎತ್ತವೆ ತನಿಯೇನು ಇಲ್ಲಡೆ ಲೆಕ್ಕ ಮತ್ತೆ ತಕ್ಕನಮ್ಮ ಅವೇ ಅವಸ್ಥೆ ಆಗಿತ್ತೆ ತೀರ್ಥ ಜಾತಿದ ಆನ ನಿಕಲ ಇಲ್ಲಡುಳ್ಳೆ ಅಂಚಿನ ಇಲ್ಲಡಿತ್ತಿನ ಒಂಜಿ ಆಣಿಪ್ಪುನ ಇಲ್ಲಡು ಎಂಕುಲು ಬರಪೂಜಾ ಪಣ್ಣದು ಅಕುಲು ಬರನು ಇಲ್ಲಡು ದಾರ ಮತ್ತು ಪಣ್ಣದು ತರಳರದಿಗನುಡಿಯ ಕೇಳುದಲಿ ಬೈರಕ್ಕೆ ತರಳ ನುರದಿಗ ನುಡಿಯ ಕೇಳುತ್ತಲಿ ಬೈರಕ್ಕಿಯೇ ಮನದಿ ಚಿಂತೆಯ ತಾಳುತ್ತ ಹೊರಗೆ ಗಾಳಿಗೆ ಕೊಡುವ ಕಾಯಕಕ್ಕೆ ಇನಿದಾಯ್ತೆ ಇನಿತಾಯ್ತು. ಹೊರಗೆ ಕಾಣಿಕೆ ಕೊಡುವ ಕಾಯಕಕ್ಕೆ ಇನಿತಾಯ್ತೆ ಒರೆವೆನಾರಲಿ ಮಂಜುನಾಥ ಪ್ರೀತ ಒರೆವೆನಾರಲಿ ಮಂಜುನಾಥ ಭಕ್ತ ಪ್ರೀತ ಆ ಆ ದೇವರೇ, ಗತಿದಾಂತನ ಬಾಲೆ ಅಪ್ಪೆಮ್ಮನ ಕಳೆವನಿನ ಬಾಲೆ ಎಲ್ಲದಾನಿಗೆ ಒಂಜಿ ಪುಂಡಿ ನೊಪ್ಪುಗು ಏರ್ನ ಕೈ ಇಟ್ಟಿನೋ ಏರ್ನ ಬಾಯಿ ಇಟ್ಟಿನೋ ಅಂದು ಇಲ್ಲಿಲ್ಲು ಪೋದು ನಟ್ಟಿರ ಬಲ್ಲಿ ಬಂಪನ ಉದ್ದೇಶುಡು ಕನಿಕರುಡು ಕರುಣೆಡು ಎನ್ನ ಬಾಲೆದಲಕ ಸಾಂಕೆ ಆಂಡ ಎನ್ನ ಊರ್ದಕ್ಲೇ ನೀಂಕೆ ಎದುರುಂತೀರಾ ತೀರ್ಥಯಾತ್ರ ಬಾಲನ ಸಾಂಖ್ಯ ಪಂಪನ ಕಾರಣಗೂ ಮಾನ ಕೆಟ್ಟಿನ ಕಲವು ಮರ್ಯಾದೆ ಕೆಟ್ಟಿನ ಕಲವು ನಿಖಲ್ನ ಇಲ್ಲದ ಮುಟ್ಟಿಗಲ್ಲ ಮಾಡುತ್ತು ಎಂದು ಪಂಡರ ದೇವರೇ. ಈರಗ್ಯಾನ ಎಂಚ ಪೂದೆ ಕಡಪಡಡು ದೇವರೇ, ನಿಖಲ ಎಂಚೂರು ಬರಿಕಿದ ಮರ್ಯಾದೆ ಪೋಡೆ ಏನು ಮರ್ಯಾದೆ ಹೋಯ್ಬಿಡಕ್ಕಲು ಮರ್ಯಾದೆ ಸೋತ ತಾನಾಗ ನುಡಿದನು ಆ ನುಡಿದನು ಚಂದ್ರನಂತಿಗ ಮೊದಲ ಇಂದಿಲಿ ಕಂದಿದ್ದೇನೋ ಚಂದ್ರನಂತಿಗ ಮೊದಲ ಇಂದಿಲಿ ಕಂದಿದ್ದೇನು ಮಾತೆಯ ನಂದು ದಲಿಯಲು ಬಂಧಿಸುತ್ತ ತಾನಾಗೆ ನುಡಿದನು. ಚಂದ್ರನಂತಿಗ ಮೊದಲ ಇಂದಿಲಿ ಕಂದಿದ್ದೇನು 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 ಆ ಸಂದಾಯ ದೇವರ ಎಡ್ಡೆ ಮಲ್ಪಡುವಾಗ ಅಣ್ಣ ಈರೆಗಳ ಕೈ ಮುಗ್ಗಿ ಒತ್ತಾಯಕ್ಕೆ ಬಾರಿ ಮಂಗೋಡು. ಆಮೇಲೆ ಕೇವಲ ಇರ ಕಾರಮುದಲಿಗೆ ಯಾನ ಬತ್ತೆಂದಾಂಡ ತರ್ಕದ ಬೆರ್ಕದ ಮೋಕೆನು ತೋಜವನಂಚಿನ ಪುಣ್ಯಾತ್ಮದಿ ಈರಿ ಇನಿಯಂಚತ್ತು ತರಕಂತ ಬಾರ್ದರು ಕಣನೀರ ತೆತ್ತೊಂದುಲ್ಲಾರೆ ಈರ ಮನಸ್ಸು ದಾದನ ಒಂಜಿ ವೇದನೆ ಉಂಡು ಬೇನೆ ಉಂಡು ಪನ್ಪಿನ ಅರ್ಥ ಮಾಡ್ತೊನ್ನೆ ಯಾನಿ ಪುಣ್ಣಮೆದ ಚಂದ್ರದೇವರ ಲೆಕ್ಕ ಐಸೀರ ದಿಂಜಿನ ಮೋನೆಡು ತಲೆ ದಾಂತೆ ಬೋತುಂಡು ಅಪ್ಪರೇ ಈರ್ನ ಮನಸ್ಸಿಗೆ ಬೇನೆ ಉಡುಂದಾಂಡ ಕಾರಣ ಏರು ಬಾ ಬೇಲೆ ಈರ ಬಾಲೆಡ್ದು ಆವುಡುದು ಪಲ್ಲೆ ನಡಪುಡು ಏನು ದೊರಪೆ ಬಾಲೆ ಓ ತನಕ ಕೈದೀದು ಜಗಲಿಡುಕಲೊಂದು ಕಣನೇರು ತೆತ್ತೊಂದಿತ್ತೆ ಮಗ ಪಾರೋಂದು ಬತ್ತ ಅಪ್ಪೇ ತಾಯಿ ಬುಲಿಪೋರಿಗೆ ತಾನೇ ಅಂಡು ಧೈರ್ಯದ ಪಾತ್ರ ಪನ್ಪ ಮಗ ಅಂದಪ್ಪರೆ ತಾನೆ ಮಲ್ಪಡು ಬಾಲೆ ಓ ಕದ್ರಿ ದೇವಸ್ಥಾನಡು ದೇವರನ ಜಾತ್ರೆ ನಡೆತೊಂದು ಅವಳು ವರ್ಷಂ ಪ್ರತಿ ನಮ್ಮ ಎನ್ಸೂರ ಬರಿಕೆ ಹಿಡಿದು 7 ಜನ ತುಮ್ಮನ ಒಲೆ ಕಾಣಿಕೆ ನಡೆ ಕೊರೊಂದಿತ್ತ ಮಗ ಕಟ್ಟು ಕಟ್ಟಾಳತಿ ಅಂದು ಈ ವರ್ಷಲ ಕೊರಡು ಪನ್ಪನ ಉದ್ದೇಶಡು 7 ಜನ ತುಮ್ಮನ ಬುಲೆ ಕಾಣಿಕೆ ಒಟ್ಟು ಬಂತು ದೀತೆ ಮಗ ತೋಜೊಂದುಂಡವಳು ತುಂಬಿರ 7 ಜನ ಅವಡತ್ತ ಅಂದೆ ನೀನು ಅಣ್ಣಡ ಪಂಡೆ ಊರಿಗೆ ಪೋದು ಒಂಜಿ 7 ಜನಗ್ಲೆ ತಂದು ಬಲ ಮಗ ಅಕಂಡ ಕಡಪುಡುದವೇನು ಲೆತೊಂದು ಒತ್ತಿಪ್ಪೊಡತಿ ಆ ಬರಿಯರು 4 ಜನ ಹೋಯ್ದರು ಅಕಲೇನೆ ತುಂಬ ತೊಂದೆ ನಮ್ಮ ತುಂಬ ಇಜ್ಜಿ ಮಗ ಓ ನಮ್ಮ ಇಲ್ಲಡೆ ನನಗೇರ್ಲ ಬರ್ಪುಜರಪ್ಪ ಇದು ಅಕಲ ಮಾತಿರ್ಲ ಬರಂದ ಇಪ್ಪೊಡುಂದಾಂಡ ಒಂಜಿ ಕಾರಣ ಅಂದು ಬೋಡೆ ತಪ್ಪೆರೆ ಪನ್ಲೆ ಪನ್ಲೆ ಬಾಲೆಡ ಪಲ್ಲೆ ಯೋಚನೆ ದಾಯಕ ನಿಂಗೊರ್ಚಿ ಪನ್ಲೆ ಪನ್ಲೆ ಮಗ ಓ ತೀರ್ಥ ಜಾತಿದ ಆಣು ನಿನ್ನ ಸಾಂಕೊಂದುಲ್ಲೆತ್ತ ಅಂತಾದ್ರೆ ನಿಕ್ಕಲು ಮರ್ಯಾದೆ ಕೆಟ್ಟಿನಕಲು ಮಾನ ಕೆಟ್ಟಿನಕಲು ನಿಕ್ಕಲ ಇಲ್ಲದ ಮುಟ್ಟಿಗಲ್ಲಿ ಆಟ್ಲು ಬಡತುಜ ಪಂಡದೆ ಅಪಮಾನವಂತೇರ ಮಗ ಅಪಮಾನವಂತೇರ ಅಬ್ಬೇ ಮಾತಗೆ ಬಿಲ್ಲಗ ನಡೆಸುವೆ ಕಾರ್ಯವ ನಡೆಸುವೆ ಕಾರ್ಯವ ನಡೆಸುವೆ ಕಾರ್ಯವ ಮಾತನಾಲಿ ಪೂಜನ್ನಯ ಮಾತನಾಲಿ ಪೂಜನ್ನಯ ಆ ಚಿಂತೆಗಳ ಚಿಂತೆಗಳ ಬಿಂದು ಮಾತ್ರ ವ್ಯತ್ಯಾಸ ಸೊನ್ನೆ ಮಾತ್ರ ಅದೇ ಚಿತದಾನೆ ಮಲ್ಪಡು ಮಲ್ಲಿಗೆ ಚಿಂತೆ ಈ ವೈತ್ರಗಳೇನು ಕೊತ್ತವಣ ಮಗ ಕ್ಷಣ ಕ್ಷಣಪುಲ ವಿಚಾರವಾದ ಯೋಚನೆ ಈ ಗುತ್ತು ಬರಿಕೆದಾರಿ 10 ಜನಪುಲ ಇರ ಕಾರ ಮುಂದೆ ಬರ್ಪೇರಿ ಅಕ್ಲಿಗ ಕೆಲಸ ಕೊರ್ಪಿನ ಜಾಗಡಿ ಪುನಾರ ಈರು ಈನೆ ಈತವೇಟ ಈರು ಪಂಡಿನ ಜನ ಪಾತ್ರ ಎಂಡದೆ ಈರಿಗೆ ಮರ್ಯಾದೆ ಕೊರುದಿದ್ದೇರಿ ಹಿನಿಕಾನಗ ಕೇರಳ ಬೇಲೆಗೆ ಬರಂದೇ ಇಪ್ಪುಡುಂದಂಡ ಕಾರಣ ನಾನಾದುಲ್ಲೆ ತುಲೆಗೆ ಏನನ್ನು ತಾಂಗೇರುಗೊಂಡ ಒಂದೇ ದೇಶ ದೀವೊಂದು ಸಸಾರ ಮತ್ತೊಂದುಲ್ಲೇರಿ ಅಪರೇ ಈರೇ ಪಂಡಿನ ಪಾತ್ರ ಈಗ ನೆನಪಿಗೆ ಬರ್ಕೊಂಡು ಅಪೇ ಗುಡ್ಡೆಗೂ ಗುಡ್ಡೆ ಅಡ್ಡ ಉಂಡಿಗೆ ಉಂಡೆ ಮಗ ಒಂದೇ ಮುಂಚಿರದ ಕಡಿಪಾಪಜಿಗೆ ಈ ಊರು ಒಯ್ಯನೇ ನಮ್ಮುಂದು ನಾಂಡ ನಮ್ಮ ಬೇಲೆ ಆಪುನೊಂದು ಏಪಲ ಎಣ್ಣೀರ ಬಲ್ಲಿಗೆ ಅದೇ ನಮ್ಮ ಬೇಲೆ ನಮ್ಮ ಮಲ್ತೊಂದು ನಮ್ಮ ಇಲ್ಲದ ಮರ್ಯಾದೆನ ಒರಿತೊನೊಡಿಗೆ ಈ ಆಲೋಚನೆ ಮಲ್ಕೋಚಿ ಈರಮಾಲೆ ಯಾರು ಉಲ್ಲೆ ಅಪೇ 7 ಜನ ತುಂಬುನಂಚಿನ ಪುದೇನೆ ತುಂಬೊಂದು ಅದ್ರ ದೇವಸ್ಥಾನಕ್ಕೆ ಪೋಪೆ ದೇವರಿಗೆ ಸಂದಾಯ ಮಲ್ತದೆ ಇವರ ದಾರ ಮೊದಲಿಗೆ ಬರ್ಪೆ ಈ ಗುತ್ತು ಬರಿಕೆದ ಮರ್ಯಾದೆ ಈರ್ನ ಮರ್ಯಾದೆನು ಬೋರಿರ್ತದೆ ಯಾರು ಬರ್ಪೆ ಎಂಚಿನ ಅವಸ್ಥೆ ಮಾಡ ಒಂಜಿ ಕೇನ್ನಕು ಉಲ್ಲೇರಿಂದ ಪಂಡ ಸುಳ್ಳು ಸುಳ್ಳು ಪಡಂದೇ ಕೂಡ ಏನು ಸುಳ್ಳು ಬಾತಿರ ಪಂಡಿರಿ ಇಂಚ ಸುಳ್ಳು ಪನ್ಪುಣ ಉಂಡೆ ರಡ್ಡು ಪಟ್ಟು ಸುಳ್ಳು ಯಾನ್ ಪಣ್ಣ ಅಂಚ ಅಪ್ಪೆಗೆ ಖುಷಿ ಇಂಚ ಪನ್ಪುಣ 7 ಜನ ತುಂಬುಣ ಪುದೇನು ಯಾವ ತುಂಬುವೆ ಒಂಜಿ ವಾರಾಡತ್ತು ಒಂಜಿ ದಿನೋಟು ಗೊತ್ತಾಂಡು ಆಯ್ ತುಂಬೆಗತ್ತಾ ಎನ್ನದು ಜೀವೋಡು ಅಂತ ದಪ್ಪ ಇಪ್ಪೆ ಇದೇ ಬಣ್ಣಗ ಇಂಚೆತ್ತಿ ಎನ್ನಲ ಕಣೆತ್ತಿ ಇತ್ತೆ ತೂಲೆ ಉಂಡುದು ತಿಂದು ನೆಕ್ಕ ಕಾರಣ ನಾನು ಬಲ್ಲೆ ಅಪ್ಪನ ಕೈಗುಣ ಕೈಗುಣ ಅಪ್ಪನ ಕೈಗುಣ ಬನರ್ಚೋ ಗೊತ್ತದಾನೆ ಅಪ್ಪನ ಕೈಗುಣ ಅಂಡ ಯಾನ್ಲ ದಪ್ಪ ಆತೋಡು ಒಂದು ನಿನ್ನ ಮೈಗುಣ ಅಂಚತ್ತೆ ಮನಸ್ಸು ಮಲ್ಪನಲ್ಪ ಮಾನಸಿಕವಾದ ನೆಮ್ಮದಿ ಬೋಡಿಗೆ ಬಟ್ಟದ ಪಿರವುಕುಲೊಂದು ಒಕ್ಕರಿಗೆ ಮುರಿಯದಿ ಇಪ್ಪನತ್ತೆ ಮಗ ಎಡ್ಡೆ ಮನಸ್ಸು ಮನಸ್ಸು ಮಲ್ಪೋಡು ಹೂವೇ ಮಂಡೆ ವೆಚ್ಚ ಇಪ್ಪಾಡು ನುಪ್ಪುದ ಬಟ್ಟಲ್ಲ ಕೈಕಾಲು ಗುಲ್ನಗ ಸಂತೋಷ ನೋಡು ಮಗ ಒಂದು ದಾಲಜ್ಜಿ ನುಪ್ಪುದ ಬಟ್ಟಲ್ಲ ಕೈಕಾಲು ಗುಲ್ಲು ಅಪೆದಾಯನ ಇಲ್ಲದು ಸೂಪುರಾಡು ಇಪೆದಾಯನ ಇಲ್ಲ ಅಂತ ಮಣ್ಣು ತಿಂದು ಪಾಡು ಹಾಳಾದ ಪಾಡು ಒಕ್ಕ ಬೊಡೆ ಜೋಕ್ಲಿಗೆ ನೆರ್ಪುನು ನೆಲ ಕೈದಾರ್ಪುನು ಒಕ್ಕ ಓಡೆ ಮೇಯ್ಕು ದೆಪ್ಪು ಎಂಕೆ ಬಂದ್ಪುಣ ಯಾನ್ ಸಪುರ ನಂಚತ್ತು ಎಂಕು ಬುಡ ಜೋಕ್ಲಜ್ಜಿ ಕೈತಲೆ ಸಂಬಂಧ ಲಜ್ಜೆ ಯಾನ್ ನೆರ್ಪುನು ಏರೆಗಲ ನೆರ್ಪುಜಿ ಈರೆಗ ಮಾತ್ರ ಅಪ್ಪೆಗೆ ನೆರ್ನ ಕೈ ನಾಲಾಯಿ ಬುರ್ನು ನಾಲಾಯಿ ಬುರ್ನತ್ತು ಎಲ್ಲ ನಾಲಾಗಿ ರುಚಿ ಮಲ್ತು ಪಾಡುವಾರ ಎಲ್ಲ ಕಾಟೋಡ್ ನಿನ್ನ ದಿನಗ ಕೈ ತಂದ ಇಂಚ ಕುಟ್ಟ ಕತ್ತ ಬೊಕ್ಕೊಂದು ದಂಟೆ ಅವು ಸೈತಿ ನಡ್ಬೇಕತ್ತ ಸೈತಿ ನಡ್ಬೇಕ ಎಂಚಿನ ಅಣ್ಣ ಎಂಕದಾನೆ ಯಾನ ಜೀವ ಪಾತೇನೆ ಎಂತ ಒಂಜಿ ನುಪ್ಪುಗು ಸರಿಯಾದ ಉಂಡ ಒಂದು ಕಜಿಪಾಲ್ ಬರ ಉಂಪು ಈತಿತ್ತು ಅಲ್ತು ಒಂದು ತಿಂಗಳು ಬರ ಮಾತ್ರ ಇರ್ನ ಅತಿ ಸರಿ ಹಾಕುನಿ ಬಕ ತಿನ್ನೋಲ್ಲ ಉಪ್ಪು ತಿನ್ನ ಕೈ ಪೇಚಿ ಕೈ ಪೇ ತಿಂದ ಅಂಚಿಡಿದು ತರ ಒಗರ ಒಗರ ತಿಂದ ತಿನ್ಪೆ ಆಯ್ ಗತಿ ಇಚ್ಚಿ ಪೂರ ತಿನ್ಪೆ ಮಗ ಎಂಕಂಚ ಅಪರೇ ಆಂಡ ಮುಂಜುಂಡು ಯಾನ್ ಈ ವೇಳೆ ಮಲ್ಪೊಡಂದಾಂಡ ಕೇಂಡಿನ ವಸ್ತು ನೀರು ಎಂಕು ಕೊರಡು ಮಗ ಎರಡು ಅನುಮಾನದಾಯಿ ಸಂಶಯದಾಯಿ ಎನ್ನ ಮರ್ಯಾದೆ ಒರೆ ಉಡುಂದಾಂಡ ಎಂಚಿನ ಮಾಡು ಯಾರು ಕೊರ್ಪೆ ಮಗ ಯಾರು ಕೊರ್ಪೆ ಬಲೆ ಬಲೆ ಎಪ್ಪತ್ತು ಬಂಗುಡೆಯೋ ಈಗ ಎಕ್ಕ ಮತ್ತು ಪುಲೊಂದು ಎಲ್ಪ ಬಂಗಡಕ್ಕೆ ಏನೊಂದು ಎಪ್ಪತ್ತು ಬಂಗುಡೆಯೋ ಏಳು ಮಡಕೆ ಶೇಂದಿಯೊಡನೆ ಏಳು ಮಡಕೆ ಶೇಂದಿಯೊಡನೆ ಬೇಗನೆಗೆ ಏಳು ಮಂದಿಗೆ ಏಳು ಮಂದಿಗೆ ಕೊಡುವ ಬೇಗನೆಗೆ ದಯಪಾಲಿಸುವುದು ತದಿಯ ದಯಪಾಲಿಸುವುದು ಮೇಲೆ ಹೊರುಳಿಯು ಬಸವೆ ಮೇಲಗರವ ಮಾಡಿ ಮೇಲೆ ಹೊರುಳಿಯು ಬಸವೆ ಮೇಲಗರವ ಮಾಡಿ ಲೀಲೆಯುಗಲಿ ಬಡಿದೆನಗೆ ಲೀಲೆಯಿಂದಲೇ ಬಡಿದೆನಗೆ ವೀಳ್ಯದೆಲೆಯ ತಿಂದಾನು ವೀಳ್ಯದೆಲೆಯನ್ನು ತಿಂದು ನಾನು ಹೊರವೇ ಕಪ್ಪವ ಹೊರವೇ ಹೊರವೇ ಕಪ್ಪವ ಹೊರುವೆ ಹೊರುವೆ ನಾನಿರುತ್ತ ಅಮ್ಮ ಲೀಲೆಯು ದಯಪಾಲಿದೆನು ತನಿಯ ಕರವ ಜೋಡಿಸಿ ಕರವ ಜೋಡಿಸಿ ವಿನಯದೆ ಆ ಆ ಆ ಆ ಯಾನು ಪಂಡಿನಂಚಿನ ಬೇಲಿನ ಖಂಡಿತವಾದ ಮತ್ತು ತೋಜಾವೆ ಕೇಂಡಿನ ವಸ್ತು ನಿಂಕೀರು ಕೊರ್ಪರತಿ ಎಂಚಿನ ಬೋಡು ಮಗ ಕೇನು ಯಾನು ಕೊರ್ಪೆ ಅಮ್ಮ ಏಳು ಜನಕ ಸಂಬಳ ನಿನಗೆ ನೀನು ಅವ್ವ ಬೇಟೆದಾನ ಏಳು ಸೇರರಿತ ನುಪ್ಪು ಮಲ್ತದೆ ಎಂಕೀರ್ ಪೊರುವಡೆ ಬಲಸೊಡಪ್ಪೆ ಏಳು ಸೇರ ಅರ್ಥ ಉಂಟು ತಾನೇ ನಿನ್ನೆಲ್ಲ ಕೂಡ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಉಂಡ ಈಚಿ ಏನೇ ಆಯ್ತು ಒರಿಯಾಗು ಒರಿಯಾಗು ಒಕೈನ ಏಳು ಸೇರರಿತ ತಾಯಿಗೆ ಬಲ್ಲೆಗೆ ಏಳು ಜನ ತುಮ್ಮನ ಜನ ಕೂದನ್ನು ತುಂಬೊಂದು ಬೋರ್ಚ ತಾಕತ್ತ ಮನ್ಪು ಶರೀರ ಬರೋರ್ಚ ಅಂಚ ಐಕ ಬೋಡದೆ ಇದೆ ಬಸ್ತೆ ನನ್ನಲ್ಲ ಬರೋಡ ಶರೀರ ತಾಕತ್ತು ಆವ ಕೊರ್ಕ ಕೊರ್ಕ ಏಳು ಜನ ಅಂತ ಕೊರ್ಕ ಐದು ಬೊಕ್ಕ ಇರತ್ತ ಕೊಡಿಕ್ ಎಲ್ಪ ಬಂಗುಡೆ ಎಲ್ಪ ಬಂಗಡೆ ಉಂಡು ಏರ್ಲ ಬೋಡ್ಚ ಎಲ್ಪ ಉಂಡು ಏನೇಗು ಅಕ್ಕಲಿಗ ತಾಯಾಗಿ ಹೆಂಗ್ ಕೊರಿಯಾಗಿ ಎಲ್ಪ ಬಂಗಡೆ ತಾ ಬಂಗಡೆ ತಿನ್ಪುನಗ್ಲಿ ಮಾರ್ನಗ್ಲಿ ಜಾಸ್ತಿ ಆಗ್ತಿರುತ್ತೆ ಕೊರ್ಕ ಬಂಗಡೆ ಎಲ್ಪ ಅಕ್ಕರೆ ಎಲ್ಪ ಅರಿತ ಚಕ್ಕುಲಿಲ್ಲ ಬಲಸೊಡಿ ಎಲ್ಪರ್ ಚಕ್ಕುಲಿ ಅರಿತ ಚಕ್ಕುಲಿ ಎಲ್ಪ ಎಲ್ಪ ಅರಿ ಚಕ್ಕುಲಿ ಎಲ್ಪರ್ ಚಕ್ಕುಲಿ ಕೊರ್ಕ ಐದು ಬೊಕ್ಕ ಏಳು ಕುಜಿನ ಕರಿಯನ್ನ ಪಾಲ್ಗಬಹುದು ಏಳು ಕುಜಿಲಿ ಏಳು ಕುಜಿಲಿ ನಮ್ಮ ಉಂಡತಾವ್ ಉಂಟು ಕೊರ್ಕ ಯಾನೊಂದು ಅರ್ಧ ಕುಜಿಲಿ ಬರ್ನಕ್ಕೆ ನಾಯಿನೇ ಇರ್ಲಕ್ಕ ಮೇರೆ ಬೇಲೆ ಹೊಡೆದ್ರೆ ಏಳು ಕುಜಿಲಿ ತುಂಬಾ ಗೊತ್ತಾ ಕೊರ್ಕ ಕಲಿಗೊರ್ಮನೆ ಮುಗಿನಿಂದ ಎನ್ನಿಯೋಡ್ಚಿ ಏಳು ಜನ ಬರ್ಪುನ ಗಂಗಸರಲ ಎನ್ನ ಪಾಲ್ಗೆ ಬೋಡಪ್ಪೆ ಗಂಗಸರ ಕೊರ್ಕಬೆ ಏಳು ಜನ ಕೊರ್ಕ ಬರ್ಕವ್ ಹೌದಾನೆ ಯೋಚನೆ ಬರ್ಕವೆ ಏನ ತನಗೆ ಆಯ್ತು ಏಳು ಜನ ಬರ್ಪುಣ ಅಂತ ಪಂಡೆತ ಅವೇ ಸಮಸ್ಯೆ ಆಯ್ತು ಹೌದಾನೆ ಇತ್ತೆ ಕೆಲವರು ಸೊಂಪಡೆ ಜಪ್ಪುನ ಉಲ್ಲ ಕೆಲವು ನೂತೆಂಟು ಪಂಡ ಹದೋಟಿಪ್ಪ ಕೆಲವು ಮುನ್ನೂತ್ತೈದು ಪಂಡಲ ಗೊತ್ತಿದ್ದ ಸೀದ ಪೋನಿಪ್ಪ ಅಂಚ ಇತ್ತೆ ಲೆಕ್ಕಾಚಾರ ಪತ್ತನ ಬಂಗು ಏಳು ಜನತ್ತ ಎಂಚ ಅಮ್ಮ ಇರ್ಲೊಂಜಿ ಅಂದಾಜಿ ಬಂದೆ ತಾವು ಅಂದಾಜೆ ಬಣ್ಲೆ ಏತು ಕೊರ್ಕ ಒಂಜಿ ಅಂದಾಜು ಲೆಕ್ಕವಾಡು ಅಂದಾಜು ಬಣ್ಣಗನೆ ಚಂದಾಜು ಆಪುದೆ ಸಂಘ ಸುದ್ದಿ ರೆಪ್ಪನಗನೆ ಒಂತೆ ಹೆಚ್ಚೋಡು ಲೆಕ್ಕವಾಡು ಹೆಚ್ಚೋಡು ಬಣ್ಣ 350 350 ಲೆಕ್ಕ 7 ಜನ 7 ಜನ ಕೊರ್ಕ ಒಂಜಿ ಹೆಚ್ಚಿಗೆ ಜನ ಕ್ರಮ ಮಡ್ಪುಜಿ ಪಲ್ಲ ಒಂಜಿ ವ್ಯವಸ್ಥೆ ಮಲ್ಪುನ ವ್ಯವಸ್ಥಾಪಕರಿಗೆ ಇಜ್ಜಪ್ಪ ದಾಲ ಬುದ್ಧ ಈ ಆಯೇನ ಒಣಸು ಮಲ್ಪೊಡ್ಚಿ ಒಣಸು ಮಲ್ಪೊಡು ಕೊತ್ತೇಲು ಕೊಡ್ಚಿ ಎಲ್ಪ ಬಂಗಡ ಜೆತೊಂದು ಮರೆ ఆయన పొడిచి పొడినుప్పు పొడినుప్పు ఎంత ఏం పని ಬಂಗಾಪುಣ ఒక ಕಲಿ ಕಲಿ ಪಾಡ್ಕೊಂತೆ ಕಲಿకి ರುಪಾಡು ಅಂದ ಆಪುದಿ ಕೊದ್ದೆಲ ಒಡೆ ಕೊದ್ದೆಲೆಂಚಿ ನಾವು ಕುಡುವ ಸಲದ ಕೊತ್ತೇಲು ಮಲ್ತದೆ ಎನ್ನಪ್ಪ ಪೊರ್ನುಡು ಬಲಸೊಡು ಅವೇನೆ ಯಾನು ಒಣಸ ಮಲ್ಪೊಡು ಕುಡುವ ಸಲೆ ಏತು ಒಂಜಿ ಕುರ್ಕೆ ಬೋಡ ಬೆಂದ್ರ ಮೀಯರ್ನ ಅಂಚತ್ತಿ ಒಂತನ್ ಕರೆಕ್ಟ್ ಒಂತ ಒಡೆ ಏಳು ಸೇರಿ ಅರಿತು ನುಪ್ಪು ಚಂಡೆ ಒಂಜಿ ಕುರ್ಕೆ ಓಡ್ಸ ಒಂತೆ ಯಾವಂಬೆ ಅವು ಎಡ ರಾಜುಡ ಪಂಡ ಬಸಂತ ದೊಂಪು ಕೊಯ್ಯು ರಾಜು ದೊಂಪು ಬಸ್ ದೊಂಪ ತಾಯಿ ಒಂತ ಕೊಯ್ಯಾಡ ನಾಲ್ಕು ನಾಲ್ಕು ಕೊಯ್ಲ ಎಂಕ್ಲೆಗೆ ಇವತ್ತು ಹೊಡ್ತೀರ ಒಣಸು ಮಲ್ತಾಯ ಕೊಂಚ ಕ್ರಮ ಉಂಟು ಅವಿನೇ ಪಲ ಮುಡಿಯರ ಬಲ್ಲಿ ಬಚ್ಚಿರ ಬೋಲು ಬಚ್ಚಿರ ತೊಂಜಿ ನಾಲ್ಕು ಕೋಣಿ ಕೊಯ್ಯರ ನೋಡ ಎಂಜಿನ ಕಿಟಕ್ ಬಾರ ತಪ್ಪು ಅವು ತಾನ ಬಾಯಿಗೆ ಬಾಡ್ರೆ ಮಾರ ಎತ್ತು ಬೋಡು ಓ ಐತೆ ಚಟ ಇಜ್ಜೋಡೆ ಈತವಾದ ವಸ್ತುನೆಯನ್ನ ಬಾಲಗಿರಿ ಕೊರ್ಪರತೆ ಹೊಲಸುನ ಕ್ರಮಣಿಯನ್ನು ಪಂಡೇನೆ ಅವು ಎಂಚ ಅಬೆರೆ ಒಂಜಿ ಮನೆ ಕೊಲತದೀಲಿ ಒಂಜಿ ತಡಪೆ ತಡಪೆ ಒಂಜಿ ಕೊಡೀರೆ ಒಂಜಿ ಚೊಂಬು ನೀರು ಪೊರ್ನುಡೆ ಈರಿನ ದೆಕ್ಕಲೆ ಐದು ಮಕ್ಕ ಯಾರು ಪಂಡಿನ ಚನ ವಸ್ತನೆ ಮೋಕಿಡಿ ಈರಿಂಗ ಬಲಸೊಡಪ್ಪೆ ಅವಿನೇನು ಮನಸ್ಸು ಮಲ್ಪೋಡು ಸರಿ ಮಗ ಓ ನಮೆ ಒಂದು ಪೂರ ಬಲಸು ಇಲ್ಲದೊಲ ಇಲ್ಲದೊಲ ಸುಗತ ಬರುತ್ತೆ ಎಂಚಿನ ಪಂಚೆ ಬಿಡ್ತು ಅಂಚತ್ತಿ ಈತ ಮಾತ ಉನ್ನಾಗ ದಾಲ ಹೆಚ್ಚು ಕಮ್ಮಿ ಅಂಡ ಸುಗತ ಬರೀತ ಅನುಕೂಲ ಉಂಡೆ ಮಗ ಸುಧಾರಿಪರ ಇಲ್ಲದವಳೆ ಇಲ್ಲದೊಲ ನಮ್ಮ ಎಂಚೂರ ಬರ್ಕೇಡು ಇತ್ತೇನೆ ಕಟ್ಟಿ ಮುಂಡ ಗಟ್ಟಿ ಪೂರ ವ್ಯವಸ್ಥೆ ಗಟ್ಟಿ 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 ಇತ್ತಂದವಿನಿ ಇಚ್ಚಪ್ಪ ಒಂದು ಪೂಜಾರ್ಲೆ ಮನೆಗೇನೋ ಮನೆ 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 ಮೆಲ್ಲದಿಲ್ಲ ಬೇ ಬಕೆಟ್ ತುಂಬುದು ಮಾಡ್ಲಿಕ್ಕೆ ಬಾಡು ಪಲೆ ಪಲೆ ಒಂದು ಪೆಲತ್ತ ಮನೆ ಗಟ್ಟಿ ಉಂಟು ಓಪನೆ ಒಣಸು ಕುಲುವೆ ಒಣಸು ಕುಲುವೆ ನಮ್ಮ ತಡಪೆಗೇನೋ ತಡಪೆ ಬತ್ತಿ ನಮ್ಮ ತಡಪೆ ಗೊಪ್ಪು ಅವು ಸುದರ್ಶನ ಚಕ್ರ ಲಕ್ಕವು ಅಮ್ಮ ಅಂಬಿ ಮಾಡ್ದಾಳೆ ಕಾಂಡೆ ಅಂಬಿ ಪೂಜೆದಲ್ಲ ತಡಪೆ ಅವೆ ಪಾಡಂದೆ ಪೂಜಿನೆಂಚಿ ಪಾಡದೆ ಪೂಜಿನತ್ತ ನನಗೆ ನಾವು ನನ್ನ ಹಿರೇಗನೋ ಹೀರೆ ಹೀರೆ ಕೊಡೀರೆ ಕೊಡೀರೆ ನನಗೆ ಎಂತ ಸಮ ಎಂತ ಪುಷ್ಪಕ ವಿಮಾನ ಪುಷ್ಪಕ ವಿಮಾನ ಪುಷ್ಪಕ ವಿಮಾನ ಇರಕ್ಕೆ ನೀರು ಇರಕ್ಕೆ ನೀರು ನೀರು ಇತ್ತೇನೆ ಅಬ್ಬ ಏಳು ಏಳು ಜನ ಅವು ಏಳು ಜನದ ನೀರು ಉಂಟಪ್ಪ ಮಗ ಗಲಾಟೆ ಅಲ್ಪ ಎಲ್ಲ ಏಳು ಜನದ ನೀರು ಬಾರಿಜೇರು ಏಳು ಜನ ಬುದೆ ತುಂಬೆ ಏಳು ಜನ ನೀರು ಹಾ ಏಳು ಜನ ಉಂಟು ಮಂಡೆ ನುಪ್ಪು ಬೇಯ್ತದ ನುಪ್ಪು ಬೇಯ್ತು ನುಪ್ಪತ್ತು ನುಪ್ಪು ತೋಡ್ದಾರ ಇನ್ನು ತೋಡ್ದನ ಕಣ ಮದು ಪೂಜಾರ ನೊಪ್ಪು ಕೊಂಡ ಕುರ್ಲು ಕುರ್ಲುದಲ್ಲ ಕಾಂದ ಹೂವಿನಗಳು ಕುರ್ಲು ನೋಡು ಆಸ್ತುತಿನ ಬಿಡಿ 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 ಆದ ಆಸ್ತು ಕುರ್ಲು ವಾ ಕೊಂಜನಗಳಲ್ಲಿ ಚಕಲಿ ಮಾಡ್ತೀರ ಅವು ಪೂರ ಪಿಚ್ಚಿ ಪಿಚ್ಚಿ ಆದ ಮಣ್ಣಿದೆಲ್ಲ ಖಾಲಿ ಕೊಂಜನಗಳ ಅವಸ್ಥೆ ಮೂಲು ಬೈಯರ ದೀಪುಂಡು ಅವ್ರು ಹೋದು ಅರ್ಧ ಕುರ್ಲು ಬಂಗಡೆ ಬರ್ಲಿ ಐತೇನಾ ಮದು ಪೂಜಾರ್ರೆ ಐತೇನಾ ಅಂದು ಚಿಕ್ಕನ ನೀನು ಕಡಲ್ವಾ ಪಣ ಅಂತ ಹಣ ಬೇಕ ಆ ಸಾಯ್ಬೇರೆ ಬೇಗ ಒಪ್ಪಿದ್ದೀರಿ ಬಾರಿ ಬಂಗಡೆ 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 ಅಂದ್ರೆ ಬಂಗಡೆ ಬಂಡ ಬಂಗಡೆ ಹೌದಾನೆ ಕೆಂಪಾತು ಅವು ಮುಂಚೆ ಹೊಡಿ ಅಂತ ಹೆಚ್ಚಿಗೆ ಅವು ಕೆಂಪಾತು ಬಂಗಡೆನ ಕಾವಲಿಡು ಒತ್ತು ಒತ್ತು ನೆಚ್ಚಾರು ಮುಳ್ಳು ಒಟ್ಟು ಅಂಟುಂದವು ಬಂಗಡೆ ಮಿನಿ ತಿನ್ನಲ್ಲ ಕೂಲೋಡ ಅರೆ ದುಡ್ಡು ಕೊಡ್ತಾರ ಕೊಡ್ತಾ ಇಜ್ಜಿ ಮುಳ್ಳು ಮಧ್ಯೆ ಓಡ ಮುಳ್ಳುದ ಲೆಕ್ಕ ತೋದು ಸಾಯ್ಬೇರೆ ದುಡ್ಡು ಬರ್ತಾವ ಕೆಲವು ಕುಡಿದು ಕೊಡಂಗೆ ತುಂಬುದ ಭಾಷೆ ಉಂಟು ನನ್ನ ಕಲಿಯನು ಹಾ ಕಲಿ ಕಲಿ ಬೊಕ್ಕದೆತ್ತನ ಪುಲ್ಯ ಕೋಲದೆತ್ತನ ಹಾ ಹುಲಿ ಕೋಲು ಹುಲ್ಲೆ ಕಲ್ಲೆತ್ತನ ಅವೇ ಕಲಿ ಹುಲ್ಲೆ ಕಲ್ದನೆ ಕಲಿ ಕಲಿ ಅವ ವಾಸ್ತು ಗಂಗಾ ಸರ ಗಂಗಾ ಸರ ಗಂಗಾ ಸರ ಪೂರ ಮಾಡ್ಲೆ ಪೂರ ಮಾಡ್ಲೆ ಗಡಿಬಿಡಿ ಮಾಡ್ಕೊಳ್ಳೆ ಪೂರ ಮಾಡ್ಲೆ ಗಡಿಬಿಡಿ ಮಾಡ್ಕೊಳ್ಳೆ ಪೂರ ಮಾಡ್ಲೆ ಪೂರ ಲೆಕ್ಕ ಲೆಕ್ಕ ಹಾಕ್ಬೇ ಸೊಂಟ ಬೇನಿ ಸೊಂಟ ಬೇರೆ ಕುಡುಬ ಶಾಲೆ ಕುಡುಬ ಶಾಲೆ ಹಾ ಮಧು ಪೂಜಾರಿ ಮಾಡ್ತಾರೆ ಹನ್ನೊಂದು ಎಂಟೊಂದು ತೂಲೆ ಉಪ್ಪು ತುಲೆ ತುಲೆ ಬಾರಿ ಸೊಕ್ಕದ ಕುಟ್ಟಲು ಆ ಕುಲಿದ್ದೆ ಮುಚ್ಚಿದ ಕುಲ್ಲ ಪಾಪ ಇತ್ತೆ ಮಲ್ತ ಅಕಲದಿ ನೋಡ ನೀನು ಅವಸ್ಥೆ ಹಂಚ ಉಂಟು ಕುಡವಾಡ ಕುಡುವಾಡ ಪ್ರಾಣ ಬರಡತ್ತ ದಿನೋಲ ಬೆರಿಯೇ ಉಂಟು ಮರೆ ಎಲ್ಲ ಮಾಡ್ತಾರೆ ಬಾರಿ ಸೋಕುದ ಹಾ ಹಾ ದ್ವಂದ್ವನ ನಾನು ಮೂರು ಬಂದಾನೆ ಕಾಕಲ ಅವ್ರು ಬಂದ ನೀರು ನೀರ್ಕನ ಉಪ್ಪು ಉಪ್ಪು ಉಂಡವಿನಿ ನೀರು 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 ನೀರೇ ನೀರು ಮೈಪ್ ಕೂಡ ಕ್ರಮ ಉಂಟು ಉಣರಲ್ಲಿ ಕ್ರಮ ಇದ್ದ ಏನೇ ಗೊತ್ತು ಉಂಪ ಪೆತ್ತ ಪುರ್ಕ ತಿಂದಿಲ್ಲ ಅವು ಅವೇಂಜಿನ ಸುತ್ತ ನೀರು ಬಿಡ್ಕುನೆ ಅವು ಕ್ರಮ ಉಂಟು ಮಂಜುನಾಥ ಸ್ವಾಮಿನ ಮನಸಾರ ಸುಗಿತೊಂಡೆ ಅಂಚ ದೇವರని ಎನ್ನಿದು ತೀರ್ಥ ಪರ್ವ ಓ ಯಾನು ಸುತ್ತ ನೀರು ಬಾಂಡ ಏಳು ಸೇರ ಉಪ್ಪು ತಿನ್ನಾಗ ದಿಂಜ ಗೊತ್ತಾಕೊಂಡು ಮನಸ್ಸು ಕೊಂಚ ಅಂಚ ಪಿಜಿನ ಮಾತ್ರ ಕೈತಲ್ಲ ಬರ್ತಾರೆ ಕ್ರಮ ಉಂಟು ಕ್ರಮನ ಬುಡಿಯರ ಬಲ್ಲಿ ಅಪ್ಪ ಬುಡಿರಲ್ಲಿ ಕ್ರಮ ಬುಡಿರ ಬಲ್ಲಿ ನಮ್ಮ ಐತೆ ನಮ್ಮ ಬಿತ್ತು ಹೋಗಿ ಹಾ ಅಪ್ಪೇ ಮನಸ್ಸು ಮಲ್ತೆ ಆವ ಆವ ಮನಸ್ಸು ಮಲ್ತೆ ಕೊರಡು ಉಂಡ್ಲ ಮಂಡೆ ವಿಚಾರ ಮನಸ್ಸು ಮಲ್ತೆ ಆವ చాలా ಆಲೋಚನೆ ಮಾಡ್ಕೊಡ್ಸಿ ಕೊರಡು ಉಂಡ್ಲ ಗೊತ್ತಾಗಿಂದ ಕುಲೆಕ್ಲೆನ ಅಂಗ ಬುಡಿಯರ ಬಲ್ಲಿ ಏನವೇ I ತೂಲೆ ಏನ್ ಕುಲಂದು ಬನ್ನೆ ಈಗ ಏನಕತ್ತನೆ ಕುಲಂದು ನಿಕ್ಕುವನ್ನತ್ತೆ ನಾನು ತೂದು ಕನ್ಯೆ ಓ ಓ ಏನ ಇಂಚಿ ತಕ್ಕಿನ ಎಂತ ತಕ್ಕಿನ ಹಾ ಎನ್ನ ಅಮ್ಮೇರೆ ಯಾರು ಮೂಲೆ ಇರ್ತಾರೆ ಅಮ್ಮೇರೆ ಬಲೆ ತಿನ್ಲೆ ಕೆಲವು ಶೀತದ ಗಟ್ಟಿ ತಿಂತೀನಿ ತಿಂತೀನಿ ಕೊರ್ಲು ತಿನ್ಲ ಅಂಡೆ ಚಲ್ತಾಚಿ ತಿನ್ಲಾ ಈದಾರ ಭೂತ ನಾಂಚಿದು ರಾಜ್ಯ ಪಾತೊಳಿಚಿ ಪಾತೊಳಿಚಿ ಮಡಲ ಅವು ಬಾಯಿನೇ ಬಾಯಿಡು ಕೊರ್ಕೊ ನಿಕ್ಕತ್ತು ತುಮ್ಮು ನಾಯಿನ ಈಯ ಒಂಜಿ ಕೊರ್ತಲೆ ತಮ್ಮನೆ ನಿಕ್ಕಲೆ ಈ ತುಮ್ಮನ ಆವಿ ಈ ಪುಣ್ಯನ ಅವಸ್ಥೆನ ಮಾಡಿ ತಿನ್ನ ನಾನೇ ನಾನೇ ಅದು ನೀರು ಬೋಡ ಇಂಜಿನ ಬೋಡ ಕೇಂದ್ರ ಬೋಡ ಕಲಿಬರು ಈ ಕತೆ ಕಲಿಬರು ಪಂಚ ದುಡ್ಡು ಬಾಯ ಬಾಯ ಓ ದೇವರೇ ಜಾನೆ ಇಂಚಿನ ಮುಚ್ಚಿದ ಕೂಲಿ ಅವನು ಪಕ್ಕದ ಕೂಲಿ ಅವನತ್ತು ಬಾಯಿ ನಿಂತ್ಕೊಂಡು ಮಂಗುಡವು ಮೌನ ಹೋಗ್ತಾ ಇಲ್ಲ ಎಲ್ಪಟ್ಟ ಒಂಜಿ ಚಕ್ಕಲಿತ್ತು ನಂಚೆ ಒಂಜಿ ಜೆತ್ತು ನಾವು ಲೆಕ್ಕ ಉಂಟು ಹೋಗ್ಬೇಕ ದೋಸೆ ದಿಕ್ಕು ನಿಕ್ಕು ಲೆಕ್ಕ ಏನೋ ಲೆಕ್ಕಾಚಾರ ಈ ವರ್ಷ ಆಗ್ತಾವ ಲೆಕ್ಕಾಚಾರ ಬರ್ಪೆ ಅವ ಏನವೇ ಪ್ರಥಮ ಮೈಪು ನಿಂದು ದುಂಬೆ ಕೈ ನೀಡುದಾಂಡು ಒಕ್ಕ ಪರ್ಮನೆಂಟ್ ದಾನ ಹಾಕೊಂಡ ಗೊತ್ತಿಲ್ಲ ಬನ್ನಿ ಆಯ್ತು చాలా కన్నుల ದಿದ್ದಿನ್ ದೊಡ್ಡಕ್ಕೆ ಅಯ್ಯೋ ತೇವರ ಎಟ್ಟ ನೀವು ಗೊತ್ತಾಯ್ತವೆ ಒಂದು ಆಡಿಗೆ ಬತ್ತು ಆಡಿಗೆ ಅರ್ಪಣೆ ಆಡಿ ಬರ್ತೀನ ಹಾ ನಾನು ಅಡಿಡದೆ ಬರ್ತಿಲ್ಲ ಕಮಣಿ ಬೇರೆ ಆಡಿಗೆ ಬತ್ತದ ಬೊಕ್ಕ ಮನಸ್ಸು ಮಾರ್ಪೊಡೊಂದು ಇಜ್ಜಿ ಮಂಜಿ ದಿಂಜಿನೊಂದು ಲೆಕ್ಕ ನಾನು ಬರ್ತಾ ಬೊಕ ಆಡಿಗೆ ಬತ್ತಿ ಮುಖದಾದ ಮನಸ್ಸಿಗೆ ಸಮಾಧಾನ ಅಂಡು ಅಪ್ಪಣ್ಣ ಯಾವ ಐದು ಮುಖ ಮನಸ್ಸು ಮಲ್ಪೆರ ಬಲ್ಲಿ ನಾನು ಕೈ ಬೇಕು ನೀರಣ ನೀರೋಣ ಬೇ ಹೇಳಿದಂತ ನೀರು ಅಡಿ ಚೈತನ್ಯ ಬೇಲೆ ಚೈತನ್ಯ ಮುಲ್ತಿದ್ದಾರು ಆವ ಪೂರ ಗಣಪ ಆವ ಪೂರ ಇತ್ತ ತೂಲೆ ಒಂಜಿ ನಾಯಿ ಬುಚ್ಚಳು ಬರ್ಪುನ ಪೆಟ್ಟು ಪೂರ ಇಲ್ಲ ಪೂರ ಪಾರ್ಪ ಐದು ಮುಲಾಯಿ ತೆತ್ತಿಲ್ಲ ಅಪ್ಪರೇ ನಾನೆಂತಿನಮ್ಮ ಮಂಜಾರ ಮನಸ್ಸು ಮಂತ್ನಯ್ಯ ಅಂತ ಮನಸ್ಸಿಗೆ ಸಮಾಧಾನ ಅಡ ಕ್ರಮ ಬುಡಿಯರ ಬಲ್ಲಿ ಬಚ್ಚಿನ ಪೂಲು ಬಚ್ಚಿನ ಉಂಟಾ ಹಾ ಬಚ್ಚಿನ ಪೂಲು ಬಚ್ಚಿನ ಪೂಲು ಒಂದು ಬಚ್ಚಿನ ಪೂಲು ಪೂಲು ಬಚ್ಚಿನ ಪೂಲು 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 ಅವತ್ತು ಬಚ್ಚಿನ ಪೂಲು ಹಾ ಒಂದು ಬಚ್ಚಿನ ಸುಣ್ಣ ಒಂತೆ ಮಾಡ್ಲತ್ತ ಸುಣ್ಣ ಒಂದು ಚೆಂಬು ಪಾಡ್ದು ಬಾಯಿ ಪೊತ್ತುನು ಮಾರಾಯ ಒಕ್ಕಡ ఆయనತ್ತ ನಮ್ಮ ಗೊತ್ತುಂಡ ಆಯ್ ನಮ್ಮ ಆಯ್ತಾ ಅಯ್ಯ ಅಡಿಗೆ ಪೂರ ಮಾತಾಡ ಧೂಳು ಕ್ರಿಮಿ ಕೀಟಲು ಆ ಏನಂತುದು ಕಿರಿಮಿ ಕೀಟಲು ಯಾರು ಕಿರಿಮಿಯಾ ಬತ್ತಿರಡನ್ನು ಪುರಿಪುಣು ಹಾ ಐನಿಂದ ಒಂದು ತೆಪ್ಪುಡು ಅವಳು ಸೈಪುಣ ತಿನ್ನಿಂದ ಅಂದ ಆಯ್ ಹಂಗ್ ಗುಲಾಬಿ ಬಿಟ್ಟಿದ ಇನ್ನೇನ ತುಂಬು ಕಡೆನ ಕಿನ್ಕಿಲ್ ದಕ್ಕೊಡಿ ಹೌದೇ ಕೊಡಿನಲ್ಲ ದೆಪ್ಪೊಡಿಗೆ ಮೃತ್ಯು ದೇವತೆ ಉಂಟು ಮಿತ್ತಿಡ್ದು ತಿರ್ತಿಡ್ದು ದರಿದ್ರ ದೇವತೆ ಅಕ್ಲಿಂದ ನಡುತ್ತ ಮಿತ್ತಿಡ್ದು ಮೃತ್ಯು ತಿರ್ತಿಡ್ದು ದರಿದ್ರ ದೇವತೆ ಅವ್ರು ಅಡ್ಡ ತೆತ್ತಿ ತಕ್ಕೊಂಡೆ ಅಂಚಿನ ತಿಂದ ಅಕುಲ ಕುಲ್ಲ ಆಗ್ಬೋದು ಗಲಾಟೆ ಮತ್ತೆ ನಂಕಿದೆ ಅವು ಕ್ರಮ ಅಂಬೆ ಅವು ಒಂದು ಕ್ರಮ ತಿನ್ಕುನಿ ಕ್ರಮ ತಿಲ್ಲ ತಿಲ್ಲ ಕೊರಲೊಟ್ಟಿಲ್ಲ ಅವು ಎಂಚಿನವು ಈಯೋನಿ ಒಂದು ಕಲ್ತ ಈಯೋನಿ ತಿನ್ಪ ತಾರಂದ ತಪ್ಪು ಅವು ಎದ್ದಾಪ್ನಿ ಅಂಚಿನ ನೋಡು ಪೊಕ್ಕಡಿದಿಲ್ಲ ಪೊಕ್ಕಡಿ ಇಚ್ಚಿನ ಅವು ಪೂರ ಅಂದಿ ಪಾತ್ರ ನಡಪುವುದು ಕೊರಡಾಯಿನ ಕರ್ತವ್ಯ ಉದ್ಯೋಗಗಳು ಕುಸ್ತಿ ಆತ ಬಂಗಾಣ ಹೋಯ್ತಂದು ಬಣ್ಣಾಗ ಸಾಕು ಬಿರಿಕೊಂಡು ಅಮ್ಮ ತುಂಬೆ ತುಂಬೆ ಅಂದ ಎಂಕದಾದನ ಅನುಮಾನ ನನ್ನ ಬತ್ತೆ ಬತ್ತೆ ಆ ಪುದೆ ತರಚಮಿತು ಬೋರ್ಚ ಪೋಡು ಪೋಡು ನಡ ತುಂಬೋಡು ತುಂಬೋಡು ನಡ ತೆರ್ಪೋಡು ತರಕ್ಕೆ ಅಂದು ತೆರ್ಪೋಡು ಒಂಜಿ ಬೇಲೆ ಮಲ್ಪುವರ ಏರಿ ನಮ್ಮ ಯಾನು ಆಗುತ್ತೆ ಪತ್ತುಮೆ ಏರಿ ಯಾನ್ ಪತ್ತುನ ಇವ್ರು ಬಾರಿ ಜೋರ್ಲಾರು ಮತ್ತೆ ಈಟ್ ಪೊರ್ತು ತಿಂದು ಏರಿ ಎಲ್ಪ ಬಂಗಡೆ ಏಲ್ ಸರಾರಿತ ಮುಕ್ಕು ಎಲ್ಪ ಚಕ್ಕುಲಿ ಪೂರ ತಿಂದಿನಿ ರಾಯತ್ತ ಯಾನ ಒಂಜಿ ಚಕ್ಕುಲಿ ಅನ್ನ ತಿಂದೆ ನಾನು ಒಂಜಿ ಮಾನವೀಯತೆ ಬಾಯಿಲ್ ಕೆತ್ತನ ಬಾಯಲ್ಲಿ ಕೆತ್ತಿನ ಅಮ್ಮೇರ ಯಾರು ತುಂಬಿರ ಬಂಡಿ ಪತ್ತಲ್ಲ ಬಂಡೆ ತರಕ್ಕೆ ಎಕ್ಕಡ ಎಕ್ಕಡ ಬಂಡೆ ಗಿಂಚಿನ ಬಂಡರು ಒಂಜಿ ಹೆಚ್ಚಿಗೆ ತೆಲ್ಲ ತುಂಬು ನೀ ಆಯತ್ತ ನಮ್ಮ ಪರಕ್ಕೆ ತಂದೊಡತ್ತ ಮಾರಾಯ ಅವೇ ಕರ್ಮ ಹೋಗುತ್ತೆ ತುಂಬೋಡು ತುಂಬ ಹತ್ತು ಹತ್ತು ದೇವ ಕಟ್ಟಿ ಅಂಬಡೆ ಅಂಬಡೆ ಅತ್ತಿ ಆಯ ಪುದೆನ ತುಂಬುದು ಎನ್ನ ಕೇಂದ್ರ ಸ್ಥಾನಕ್ಕೆ ಎನ್ನ ತಿಗಳದ ಕೇಂದ್ರಗೆ ಒಂಜಿ ನರಮಾನಿಗೆ ಉಡಲೊಂದು ಬಂಡ ಒಂಜಿ ಕೇಂದ್ರ ಸ್ಥಾನಕ್ಕೆ ತುಂಬುದು ಅಡಿಗೆ ತೀಯತ್ತ ಮಾರೆಯೋ ಬರೋಡ ಒಂಜಿ ಬೇನೆ ನಮ್ಮ ಬೇನೆ ಎನ್ನ ಬೇನೆ ಇರಿಗೆ ಅರ್ಥ ಆಪುಜಿ ಯಾನು ಅಂತ ತಾಂಗೋನ್ನೆಟ್ಟಿ ಜೀವ ಊರಿನಣ್ಣ ಇಚ್ಚಿರ ತಾವು ಇತ್ತೆ ಪೂರ ತಿಗಲೆ ಆ ನಮ್ಮ ನಮಗ್ ತತ್ತ ಮಾರೆ ಆವಡೆ ಪುನ ಎಣ್ಣೆ ಉಂಟು ಅವಿನಂತೆ ಮೇಕ್ ಒಯ್ಯೊಂದು ಐದು ಮುಕ್ಕ ಬೆಚ್ಚ ಬೆಚ್ಚ ಬೆಂದಿರು ನೀರು ಉಲಾಡಿ ಎಣ್ಣೆ ಉಂಟು ಮುನು ಮಣ್ಣೆ ಉಂಟು ಐನ ಅಂತಿ ನೋಡು ಮಜೆ ಮಂದೇರಿಲ್ಲ ಉಂಟು ಅಂದು ಊಜೋಡು ಉಂಬೆ ನನ್ನ ಕೆರೆಗೆ ತೋಪುಣಮ್ಮ ಉಂಬೆ ಮಿನಿ ಪುಟೆ ತುಂಬಂದ ಕುಲ್ಲೋಡಿ ಜಾಗ್ರತು ಇಂದ ಉಲ್ಪಡ್ದು ಪೂಜೆ ಮಿನಿ ಪತಂದು ಪೋಯಿಂದ ಇತ್ತಂದಾಯಿ ಈತ ಪೊರ್ತು ನಿಂಗಿನೇನು ಪೂರ ಕೈ ಪಾಡ್ದು ಒಪ್ಪುದು ತೆತ್ತದು ಐನು ತೆಕ್ಕದು ಉಣ್ಗಾದು ಎಲ್ಲ ಬೇಯ್ಪಾದು ತಿನ್ನುವ ಯಾರು ತುಂಬೊಂದು ಬೋಪುಣೇನ ಅಲ್ಪರ್ದೇ ತೂವೋಡು ತೂಪೇನು ಹಾ ತೂಕ ಮನಸ್ಸೆಟ್ಟೆ ಅಪ್ಪರೆ ಮುಂದೆ ಬತ್ತುವರೆ ಏನಿಡ್ದು ಪತ್ತರ ಅಪ್ಪಜಪ್ಪ నీకు తరక వస్తున్నప్పుడు ఈ ఊరుడు ఏరు లేరు మగ ಮಂಜುನಾಥನ ಜ್ಞಾನಿನಿ ಮಂಜುನಾಥ ಸ್ವಾಮಿ ಮಂಜುನಾಥನ ಧ್ಯಾನಿಸಿ ತನೆಯೋ ಭಾಗ್ಯತ್ತನು ಕೊಲ್ಲದೇವರೇ ಮಾತೆಗೆ ವಂದಿಸಿ ಮಾತೆಗೆ ವಂದಿಸಿ ತನೆಯ ಹೊರೆಯುತ್ತ ಹೊರವೆನೆನುತ್ತ ಹೊರೆಯುತ್ತ ಹೊರವೆನೆನುತ್ತ ಕಂದನನು ಕಾಣುತ್ತ ಮಾತೆಯೋ ಕಂದನನು ಕಾಣುತ್ತ ಮಾತೆಯೋ ಕಂಬನೆ ತುಂಬುತ್ತ ಕಂಬನೆ ತುಂಬುತ್ತ ಮಂದಮತಿ ನಾ ಮಂದಮತಿನ ನಿನ್ನ ಕದಿರಿಗೆ ಕಳುಹಂತು ಮಗನೇ ಮಗ ಮಂದಮತಿನ ನಿನ್ನ ಕದಿರಿಗೆ ಕಳುಹಂತು ಮಗನೇ ಕಂಬನಿಯ ತಾಗ ಜನನಿಗೆ ಕಂಬನಿಯ ತಾಗ ಜನನಿಯ ಕಾಣುತ್ತ ಕನಿಯ ಮಂದಿಯವರು ಹೊರುವ ಹೊರೆಯನು ಅದೆಂದು ಹೊರ ಮಗನೇ ಪೊಂದಿದೆನ್ನಯ ಮನದ ಸ್ಥೈರ್ಯವೆನುತ ದೊಗುಡದಿಯೂ ಕಂದನನು ಕಾಣುತ್ತ ಮಾತೆಯು ಕಂಬನಿಯ ತುಂಬುತ್ತ ಅಪ್ಪರೇ ಏಳು ಜನ ತುಂಬುನ ಪುಡೇನೆ ತಾಯಿಗೆ ತೆತ್ತು ಕರ್ಣನೇ ಪತ್ತು ಉಯಿಸಿದ ಕಾಣ ಮಗ ಎನ ಹೃದಯ ಕಂಚಿದು ಪೋಯಿನ ಅನುಭವ ಕಾಣ ಮಗ ಏನಂತಾತ್ರ ಪಾಪ ನಿಕ್ಕೇತು ಬಂಗಾಂಡು ಬಾಲೆ ಮಗ ಓ ನಮ್ಮ ಎಂತೂರು ಬರಿ ಕೆಟ್ಟು ಕದಿರಿಗೆ ಏತು ದೂರಣ್ಣ ಮಗ ದೂರದ ಸಾದಿ ಈಗ ಕೋಡಿಗೆ ಅಪ್ಪಡು ಸಾದಿಡು ನಿಕ್ಕು ತಾನೇ ಅಪ್ಪಡಾದ ಅನ್ನ ಆ ದೇವರ ಜಾಗಕ್ಕೆ ಎಚ್ಚ ಪುದೆನ ಎತ್ತವನಾದ ಅನ್ನ ಮಗ ನಿನ್ನನ್ನು ಎಚ್ಚ ಕಡಂಬುಡೋಡು ಮಗ ಮಂಜುನಾಥನ ದಯೆಯು ಜನಗಿಗಲು ನಡೆಸುವೆನೋ ಮಂಜುನಾಥನ ದಯೆಯು ಜನಗಿರಲು ನಡೆಸುವೆನು ಕಂಬನಿಯ ತಾಳದಿರು ಜನನಿ ಕಂಬನಿಯ ತಾಳದಿರು ಜನನಿ ಚಂದನಿಂದಲಿ ಹರದಿ ಕಳುಹಿಲ್ಲ ಪ್ರೀತಿಯಲಿ ಕಂಬನಿಯ ತಾಳದಿರು ಜನನಿ ಏನನ್ನ ಪೆದಿನಾರಿ ಏನಾಗ್ತದೆ ತಾಂಗಿನ ಪುಣ್ಯಾತ್ಮರಿ ಈ ಪೊರ್ತುಳು ಏಳು ಜನ ತುಂಬುನಂಚಿನ ಪುದಿನ ತೆರ್ತು ತರೆಕ ದೀದಾದನಾಗ ಬೇನೆ ಪರಪನ ವೀರನ ಉಡಲಕ್ಕೆ ತಾಗಲು ತುಲೆಗೆ ಅಂದ ಮಗ ಕಣನೀರು ಜಪಡ ಒಂದಿಲ್ಲ ಕಂಡ ಈ ಬಾಲ್ಯದ ಮಿತಿ ಏತು ಮೋಕೆ ದೀವಂದರ ಪರಪನವು ಈರ್ನ ಪಾರ್ಥರಿಯಾನ ಅರ್ಥ ಮಲ್ಕೊಂಡೆ ಅಪರೇ ಈ ವೇಳೆ ಯಾನು ಮಲ್ಪೆ ಏನರ್ಥ ಆಂಡೊಂದು ಖಂಡಿತವಾದ ಕೊನೆಯೇ ಮಂಜುನಾಥ ಸ್ವಾಮಿನ ದಯ ಪರಪನ ಮಿತಿ ಇತ್ತನೈತೆ ಏಳು ಜನ ತುಂಬುನಂಚಿನ ಪುದೆ ಕೂತಲೇಕ ಹಗುರಾದ ತರತ ಮಿತ್ತು ಕುಳ್ಳುಂಡು ತುಲೆಗೆ ಕೊಂಜಿ ಪಾತ್ರ ಪಂಡದ ದೂರದ ತಾದಿ ಮಗ ಏತ್ ಕಷ್ಟವ ನಿನ್ನ ಆ ಜೀವನ ಪನೊಂದಿಲ್ಲ ಅಪರೇ ದೂರದ ತಾದಿ ದೇವರನ್ನ ದಯಟು ಮುಟ್ಟಾದು ತೋಜರ ಸಾಧ್ಯತೆ ಪಲ್ಲೆಗೆ ದೇವರನ್ನ ದಯ ಒಂಜಿತ್ತಿಂದ ಯಾವುಜಿ ಎನ್ನ ಪೇರು ಈ ಆಶೀರ್ವಾದ ಪಡ್ಕೊಂಡು ಈ ಬಾಲ್ಯದ ಮಿತ್ತ ಬೋಡು ಅಪರೇ ಈ ಪುದೆನು ಆ ಮಂಜುನಾಥನ ಸನ್ನಿಧಿಗೆ ಹೋದು ಸಂದಾಯ ಮಂತದೆ ಈರ್ನ ಕಾರ್ಯ ಮೊದಲಿಗೆ ಯಾನು ಬರ್ಪೆ ಇಂಕ ಆಶೀರ್ವಾದ ಮಂತದೆ ಕಡಪುರದು ಕೊರ್ಲೆಪ್ಪೆ ಮಂಜುನಾಥ ದೇವರೇ ಎನ್ನ ಬಾಲೆ ತನಿಯನ್ನು ಇಂದು ಮಟ್ಟೆಲ್ಗೆ ಪಾಡದೆ ಆಗ ಶಕ್ತಿ ಕೊರ್ಲೆ ಪ್ರಾಣ ಕೊರ್ಲೆ ಆಗ ಅನುಗ್ರಹ ಮಲ್ಪೆ ಮಗ ಓದಬಲ ಮಾತೆಗೆ ಒಂದಿರುಡಲ ತನಿಯ ಮಾತೆಗೆ ವಂದಿಸಿ ತನಿಯ ಮಂಜುನಾಥನ ಪದವ ಧ್ಯಾನಿಸಿ ಮಂಜುನಾಥ ಸ್ವಾಮಿ ಮಂಜುನಾಥನ ಪದವ ಧ್ಯಾನಿಸಿ ಹೊರೆಯದ ಹೊರುದೆ ಹೊರೆಯದ ಹೊರುದೆ ಹೊರಟ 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 ನಾನು ಕಂದನ ಮಾತೆಯು ಕಂದ ಹೋಗಿ ಬಾ ಮಗನೇ ಹೋಗಿ ಬಾ ಕಂಬನಿಯ ತಾಯದಿರು ಜನನಿಯರು ಮಗನೇ ಹೋಗಿ ಬಾ ಹೋಗಿ ಮಾಯನು ಹೊರದ ಹೊರದ ಕವಿಯ ಹೊರೆಯದ ಹೊರದ ಕವಿಯರು ಹೊರಟನ ಹೋಗಲಿಗೆ ಇಂದರ ಗುರಿಗಾದ ದಿನ ಮತ್ತೆ ಕದಿರೆಯ ಪುರದೊಳಿರುತ್ತೀರಿ ಸೊತ್ತೊದೈನಿಯ ಕಲಿಯಲನು ತಾರುತ್ತ ಎನಗೆ ಸೊತ್ತೊದೈನಿಯ ಕಲಿಯಲನು ಹಾಡುತ್ತ ಎನಗೆ. ನಮಸ್ಕಾರ ಸ್ವಾಮಿ ಜನ ಯಾರೆಂದು ಗೊತ್ತಾಡ ಏನು ಕದ್ರಿದ ಗುರಿಕಾರ ಅತ್ತೆ ಸ್ವಾಮಿ ಆ ಜನ ತುನಗಡೆ ಅಂದಾಜಾತೋಡು ಅವೇತೋ ಸಾರ ಸಾರ ಸಂಖ್ಯೆಯ ಜನಕ್ಕಳು ಬರುಂದುಲ್ಲರೆ ದಾಯೆ ಕದ್ರಿ ದೇವಸ್ಥಾನಡು ಇನಿ ಉಚ್ಚಯ ನಡತೊಂದುಂಡು ಮಂಜುನಾಥ ಸ್ವಾಮಿನ ಜಾತ್ರೆ ಇನಿ ನಡತೊಂದುಂಡು ಸ್ವಾಮಿ ಅವೇತೋ ಜನಕ್ಕಳು ಪುದೆಯನ್ನು ತುಂಬೊಂದು ಬರುವಂದುಲ್ಲೇರು ದೇವರಿಗೆ ಹೊರಕಾಣಿಕೆಯನ್ನು ಅರ್ಪಿಸಾವಡು ಅವೇ ಸಾಲು ಗುರ್ತು ಇಂಜಿ ತಲೆಯನ್ನು ಹೊರದ ಹೊರದ ಬರದನಿಗೆ ಗಾರುದ. ಅರಳು ಹೊರನ ನಾರನೆ. ಅರಳು ಹೊರನ ನಾರನೆ ಅವರಿಗೆ ಮೇಲು ಬಗೆದು ಬಗೆಯ. ಹೊರನ ಮೇಲೈ ನಾದಿಯ ಲೋಲ ಬಾರಿಯ ಬಿಡಲಿನಾಗಿ. ಅಯ್ಯ ದೇವಸ್ಥಾನದ ಉಲೈಕ್ ಪೋಡು ಈ ಪುದೆನ ಸಂದಾಯ ಮಲ್ಪರ ಅವಕಾಶ ಮಲ್ತು ಕೊರ್ಲೆ ತಾದಿ ಬಿಡ್ಪರಿ ಅಲ್ಪ ದೇವಸ್ಥಾನದಲ್ಲಿ ಮಾತೆರೆಗಳ ಫಾರ ಒಂದು ಧರ್ಮಶಾಸ್ತ್ರ ದೇವರ ಜಾಗಿಗೆ ಬೋರ ಕೇನೋಡೆ ಪಲ್ಲೆಗೆ ದೇವರ ಜಾಗಿಗೆ ಮೂಲು ಕೇಳೋಡು ದಾಳಿ ಉಂದಿಯನ್ನು ಉಂಟಾಗನೆ ಒಂದು ದಾಯಕಂದು ಕೇನೊಲಿ ಅಂತ ಮಾತೆರೆಗಳ ದೇವಸ್ಥಾನದಲ್ಲಿ ಬಾರ ಪೂಜ್ಯ ಅರ್ಥ ಆಯ್ತು ಮಾತಾ ಜಾತಿ ದಾಖಲೆಗಳ ದೇವಸ್ಥಾನದಲ್ಲಿ ಬಾರ ಅವಕಾಶ ಇದ್ದಿ ಮಿತ್ತ ಜಾತಿ ದಾಖಲೆಗೆ ಮಾತ್ರ ಬಾರ ಅವಕಾಶ ಇನ್ನೋಡು ನಿಕೆಂದ ಈ ವಾ ಜಾತಿ ಅಯ್ಯ ಜಾತಿಗೆ ನಾನರಿಗೆ ಕೇಳಯ್ಯ. ಜಾತಿಗೆ ನಾನರಿಗೆ ಕೇಳಯ್ಯ. ಜಗದೊಳಗೆ ಏತಕ್ಕೆ ಜಾತಿ ಎಂಬುದು ಬೇಡಿ ನೀವಯ್ಯ. ಜಾತಿದಾಯೆ ಬನ್ ಕಾರಣದ ತರೆ ಮುಟ್ಟ ತೂಪುನಿ ಅಣ್ಣ ಈನ ಒರು ಒಟ್ಟಾರ ತುನಗ ಈನ ಮಲ್ಲನ ರಮಾನಿ ಎಟ್ಟೆ ಜಾಗಿಡಿ ಇತ್ತನಾರು ತೆರಿಯರ ಸಾಧ್ಯ ಆಪುಂಡು ಅತ್ತ ಈತ ಮಲ್ಲ ಜಾಗಿಡ್ತು ನಚ್ಚನ ಈರ್ನ ಬಾಯಿಡ್ ಎಲ್ಲಿಯ ಪಾತಿರ ದಾಯಗಯ್ಯ తెలియ ಅಂದ್ ಎಂತ ತುಯ್ಯರಿ ತೂವೊಂದುಲ್ಲ ಊರಿ ಯಾರು ಎಡ್ಡೆ ಜನನ ಸಾವಿರ ಜನಕ್ಕಳು ದೇವಸ್ಥಾನಕ್ಕೆ ಬರ್ಪೇರಿ ಇನ್ನೆಂತ ಕಡವ್ನ ಎಲ್ಲ ನಡೆದು ಎಷ್ಟಿಲ್ಲ ಅವು ಆಕಲ ಕೊಡತನ ಜನ ಪುದೇನ ಸಂದಾಯ ಮಲ್ಪರ ದೇವಸ್ಥಾನದ ಲೈಫ್ ಒಂದುಲ್ಲೆ ಕೆಲವು ಪೋಯರು ಕೆಲವು ಬತ್ತೀರಿ ಏನೆಲ್ಲ ತಡೆತಿದ್ದಾರೆ ಇತ್ತಪ್ಪ ಏನೇನು ಉಂತಾಯರು ಜಾತಿಯೂ ಒಂದು ಕೇನೊಂದುಲ್ಲಾರು ವಾ ಜಾತಿ ಇದೆ ಅಯ್ಯ ஒரு ಜಾತಿ ಬನಡುಂದಾಂಡ ఆయన ಜಾತಿ ಒಂದು ಗೊತ್ತಿಪ್ಪಡತ್ತೆ ಎನ್ನ ಜಾತಿ ಒಂದೇ ತೆರೆದಿಜ್ಜಿಗೆ ಈನಗೆ ವಾ ಜಾತಿದಾಯ ಎಂಚ ಬನ್ಪುನ ಪಲ್ಲೆಗೆ ಮನುಷ್ಯಗೆ ಜಾತಿ ಮುಖ್ಯತ್ತೆ ನೀತಿ ಮುಖ್ಯವಾದ ಇಪ್ಪುಂಡು ನೇ ಒಂದು ದೇವಸ್ಥಾನ ತೂಲಿ ಬತ್ತಿ ಆ ಜನಕ್ಲಡ ಪ್ರೀತಿನ ಪಾತೆರಪಾಯರ್ನಾಂಡ ಗುಂಡದವಲಯುಳ್ಳಿರತೆ ಮಂಜುನಾಥ ಸ್ವಾಮಿ ಆರು ಮಾತೆರೆಲ್ಲ ಪುರ್ಲುಡು ಕಾಪಿರಿಗೆ ಅಂಚಾದಿಪ್ಪನಾಗ ಜಾತಿ ಕೇನಡೆ ನೀತಿ ಮುಖ್ಯವಾದಿಪ್ಪುಡು ಪ್ರೀತಿನ ತೋಜ ಒತ್ತದು ಒತ್ತದು ಗುರಿಕಾರ ಊರು ಎಂಚ ನೀತಿದ ಪಾಠ ನಿನ್ನಡೆ ಕಲ್ಪೊಡುಂದಿಜ್ಜಿ ಊರ್ದ ಕಟ್ಟೆ ಕಟ್ಲೇನೆಲ್ಲ ನೀರ್ದು ಬೋಂಡುಂದನ್ನ ಊರ್ దగ్గర ಎಂಕಿಂದ ఇంకా ಬಿರಲು ದೊಡ್ಡದು ಒಂಡ್ರು ಗುರಿಕಾರ ಸತ್ತೇರಿ ಐಕೇನು ಅವಕಾಶ ಮಂತು ಕೊರ್ಪುಜಿ ಜಾತಿ ಗೊತ್ತಿಜ್ಜನ ನಿನ್ನ ಪೂಜೆಗೆ ದೇವಸ್ಥಾನದ ಐತೆ ಆಪುಜಿ ಎಂಚ ಬತ್ತಾರ ಅಂಚನೆ ಅಂಗನದ ಮಂಜುನಾಥ ಸ್ವಾಮಿ ಮಂಜುನಾಥನ ಪದವ ಧ್ಯಾನಿಸಿ ಮಂಜುನಾಥನ ಪದವ ಧ್ಯಾನಿಸಿ ಮಂಜುನಾಥ ಸ್ವಾಮಿ ಈರ್ನ ಪಾದನೆ ನಮ್ಮೊಂದು ಬತ್ತಿ ಬಾಲೆ ಯಾನು ಪೊರುಳದ ತಾದಿದು ತೋಜಾಲ ದೇವರೇ ತೋಜಾಲೆ ತಪ್ಪಗೈದೆವು ನಿನಗೆ ಮನ್ನಿದೆಮ್ಮನು ಬಾಲ ತಪ್ಪಗೈದೆವು ನಿನಗೆ ಚಿನ್ನ ನೀ ಮಹಿಮನಹುದು ಚಿನ್ನ ನೀ ಮಹಿಮನಹುದು ಎನ್ನುತ್ತ ಮುನ್ನತ ಪೇಳುತ್ತಲಿ ವ್ಯಥೆಯ ತಾಳಲು ಕಲಿಯ ಚೆನ್ನಾಗಿ ಬುದ್ಧಿಯನ್ನು ಬೇಡ ಮನ್ನಿದೆಮ್ಮನು ದೇವಸ್ಥಾನದಲ್ಲ ನಿನ್ನ ಪುದೆರೆ ತೆತ್ತನ ಪೂಜೆ ಅಂಗ ನಡೆದು ಬಿದಾಯಿ ನಡಪು ಬಂಡಿ ಪೆಟ್ಟಿಗೆ ದೇವರಿಗೆ ಕೈ ಮುಗ್ಗಿ ಮಂಡಿಡಿತ್ತಿನ ಪುದೆನೆ ಪಿದಾಯಿತ್ತಿನ ಅಂಗ ನಡೆದು ಉಳಾಯಿತ್ತಿನ ಕೊಡಿ ಮರತ ಮುದೆಲಿಗೆ ಈತೆಯ ಬಾಲೆಡ್ದು ಈತೆ ಮಲ್ಲ ಪೂಜೆನೆ ತಕ್ಕರ ಎಂಚ ಸಕತಿ ಬರ್ತೀನಿ ಅಪಗೊಂಡ ಇಮೆಯ ಬಾಲೆನ ಅತ್ತಪ್ಪ ಈಮನ ಮಹಿಮೆ ಪೊನ್ಪುಣವು ಮಲ್ಲವು ಒಂದು ಎನ್ನ ಎದುರು ತುಜುಕಾದು ಕೊರಿಯೇ ಅಪಗಂಡ ಏನು ಮಾತೇರಿನ ತಪ್ಪತ್ತ ಬಾಲೆ ಎಲ್ಲಿ ಅಂಡದಾನೆ ಏನು ಮಲ್ತನ ತಪ್ಪು ಆಡ ಮಾಪು ನಟ್ಟೋಡು ಬಾಲೆ ಓ ಬಾಲೆ ಗುರಿಕಾರರ ಕೈ ಮುಗಿನಿ ಮಲ್ಲನ ಮಾನೀರು ನಿನ್ನೆ ಎದುರಿದ್ದ ಮಲ್ಲ ಪೂರ ಎಲ್ಲಿ ಅನ್ನ ಮಗ ದಾಲೇಂಡಯ್ಯ ಬಾಲೆ ಓ ದೂರ ಪುಂಡೆ ಮುಟ್ಟಬಲ್ಲ ಯಾರ ತೀರ್ಥಯಾತ್ರೆ ಐತಿ ಅತ್ತಪ್ಪ ಮೈಲಿಗೆ ಅಪ್ಪನಿಗೆ ಒಟ್ಟು ಮೈಲಿಗೆ ಈ ಮಲ್ತನ ಬೇಲನ್ ತೂನಾಗ ಮೈಲಿಗೆ ಆವೊಂದು ಮಗ ಪಂಡ ಬಾಲೆ ಓ ನಿಕ್ಕ ಬಡ್ಚಾಂದನ ಪಾತೆರ ಬಡ್ಡೆ ಮನಸ್ಸಿಗೆ ಬೇಜಾರಾಪುಲೆಕ್ಕ ಹಿರಿಯೇ ನಿನ್ನ ಪುದೆನ ದೆತ್ತೊಂದರ ಆಪುಜಿಂದು ಪಂಡೆ ಆಂಡ ಪಂಡಿ ಬೆತ್ತಿಗೆ ಈ ಮಲ್ತಿನ ಬೇಲೆನೆ ಈ ಕಣ್ಣಿದೆ ಕಣ್ಣಾರೆ ತೂಯಿನ ಯಾರಪ್ಪ ಯಾನು ಮಲ್ತನ ತಯ್ಯ ದೇವರನ್ನ ಕೈಟ ಆ ಬೇಲಿನ ಮಲ್ಪೈರು ದೇವರನ ಸಂಕಲ್ಪದ ಎದುರು ಈರು ಯಾನು ದಾದ ಪಲ್ಲೆಗೆ ಬಾಲೆ ದಾದೆ ದೇವರ ಸಂಕಲ್ಪದ ಎದುರು ನಮ್ಮ ದಾಲ ಅತ್ತು ಅತೆ ಆಂಡ ಈ ಮಲ್ತಿನ ಬೇಲೆನ ತೂನಾಗ ಯಾನು ಮಲ್ತಿನ ತಪ್ಪಾನದೇನೆ ಬಾಲೆ ಇನ್ನ ಕಾರು ಬತ್ತುವೆ ಮಗ ಬಲ್ಲಿ ಹಿರಿಯಾರು ಹಿರಿಯಾರು ಒಂಜಿ ಪಾತ್ರ ಬಂತೆ ಕೇಳುವರೆ ಅಯ್ಯ ಜಾತಿಗಿಂತ ನೀತಿ ಮೇಲು ಲೋಭಿಯೊಳಗೆ ಜಾತಿಗಿಂತ ನೀತಿ ಮೇಲು ಮೇಲು ರೋಗಿಯೊಳಗೆ ನೀವು ಪ್ರೀತಿಯಿಂದ ಬಾಳಿರಯ್ಯ ಪ್ರೀತಿಯಿಂದ ಬಾಳಿರಯ್ಯ ಜಗದೊಳಗೆ ನೀವು ಪ್ರೀತಿಯಿಂದ ಬಾಳಿರಯ್ಯ ಜಗದೊಳಗೆ ನೀವು ಈ ಜಗದೊಳಗೆ ನೀವು ಬಾಳಿರಯ್ಯ ನಾಟಿನೊಳಗೆ ಪ್ರೀತಿ ಬೇಕು ನಾಡಿನೊಳಗೆ ಪ್ರೀತಿ ಬೇಕು ಸೋದರರ ತೆರದಿ ಸೋದರರ ತೆರದಿ ನೀವು ಸೋದರರ ತೆರದಿ ಜಾತಿ ಪಡೆದು ಜಗದಿ ಬಾಳಿ ಮೋದದಿಂದಲಿ ಜಾತಿ ಪಡೆದು ಜಗದಿ ಬಾಳಿ ಮೋದದಿಂದಲಿ ಮಾತಿನೊಳಗೆ ಪ್ರೀತಿ ಬೇಕು ಸೋದರರದಲ್ಲಿ ಜಾತಿ ಪಡೆದು ಜಗದಿ ಬಾಳಿ ಮೋದದಿಂದಲಿ ಜಾತಿಗಿಂತ ನೀತಿ ಮೇಲೋ ಲೋಡಿಯೊಳಗೆ ಆ ಆ ಗುರಿಕಾರರೇ ಈರ ಕೈ ಮುಗ್ಯರ ಬಲ್ಲಿ ಕಾಲ ಮತ್ತಿರ ಬಲ್ಲಿ ಪ್ರಾಯಣಿಯಲ್ಲೇ ಯಾನೆ ಆಯುಷ್ಯ ಕಡಿಮೆ ಅವರ ಸಾಧ್ಯ ಉಂಡು ತುಲೆಗೆ ಅಂಚಂದು ಈರು ದಾದ ತಪ್ಪ ಮಲ್ತಾರೆ ತೆರಿಯುಂಡರಿಂದ ಅರ್ಥ ಮಲ್ತೊಂಡೆ ಈರು ಏರ ಬಲ್ಲಿಗೆ ಪತ್ತೂರ್ದ ಗುರಿಕಾರೆ ಅತ್ತೆ ಬಾಯಿಡು ಪಂಡ ಯಾವುಜಿ ಈರ್ನ ಊರುಡು 10 ಜನಗಳಿಗೆ ಅನ್ಯಾಯ ಅನ್ನಂಡ ಈರ್ನ ಕಾರಮುದಲಿಗೆ ಬರ್ಪೇರು ದಾಯಗ ನ್ಯಾಯ ಕೊರಡು ಗುರಿಕಾರೆ ಈರ್ನ ಮಿತ್ತ ನಂಬಿಕೆ ಇದು ಬರ್ಪೇರು ತುಲೆಗೆ ಈರಕ್ಲಿಗೆ ನ್ಯಾಯನೇ ಕೊರಡು ಅಕಲ ಬಾಲಗ ಅನ್ಯಾಯ ಅನ್ನಂಡ ಎಲ್ಲಿದ್ದಾನೆ ಅಕಲ ದಾರೆ ಬರ್ಪೇರು ಗುರಿಕಾರೆ ತತ್ತಿರಿಂದೆಲ್ಲ ಬಣೆಯರ ಊರ್ದ ಜನಕಲೇ ತತ್ತದ ಪೋರ ಸಾಧ್ಯ ಉಂಡು ಅತ್ತ ಈರಿಗೆ ಓಲು ಮರ್ಯಾದೆ ದಿಕ್ಕುನು ಪಲ್ಲೆಗೆ ಅಯ್ಯ ಐಟ್ಲ ಈರು ಜಾತಿ ಪನ್ಪಣಿ ಏಪಲ ಪನಿಯರ ಬಲ್ಲಿ ಜಾತಿ ಪನ್ಪಂಚನ ವಿಷತ ಬೀಜನ ಬಿತ್ತನಂದಾಂಡ ಏರ್ಲ ಎಡ್ಡೆಪ್ಪುಡು ಬದುಕರೆ ಈ ಪ್ರಪಂಚದ ಸಾಧ್ಯ ಇಜ್ಜಿ ಅಯ್ಯ ಈರ ಯೋಚನೆ ಮಲ್ಪಲೆಗೆ ಈ ಪ್ರಪಂಚದ ಬಲ್ಪು ಕೊರ್ಪುನಂಚಿನ ಸೂರ್ಯದೇವರು ಉದಿತಂದು ಬರ್ಪೇರಿ ಪ್ರಪಂಚಡು ಮಾತ್ರ ಬಲ್ಪನ್ನು ಕೊರ್ಪೇರತೆ ಅಲ್ಪ ಜಾತಿ ಪನ್ಪಣಿನ ಒಲ್ಪಲ ತೋಜಾದ ಕೊರ್ಪುಜೇರಿ ದೇವರಿಗೆ ಜಾತಿ ಮಿತ್ತ ಜಾತೆಯಾಗಿ ಹೆಚ್ಚಿಗೆ ತೀರ್ಥ ಜಾತೆಯಾಗಿ ಕಡಿಮೆ ಎಂಕುಲ ಜಾತಗಳ ಕತ್ತರಣೆ ಪುಲ್ಲಚರಜಿ ಆ ಪೊರ್ತುನು ತೂತರ ಇರು ಅವನ ದೇವರಿಗೆ ಜಾತಿ ಜೀವನ ತೋಜಾದ ಕೊರಿಯರು ಗೋರ್ಚೆಯ ಒಸರದ ನೀರು ಭೂಮಿದ ಅಡಿಡ್ದು ಬರ್ಪುಂಡು ಮಾತೆಲ್ಲ ನೀರನ್ನು ಬಾಜಲಿಗೆ ಬರ್ಪೇರು ಬದುಕುವೆ ತುಲೆಗೆ ಅಲ್ಪಲ ಜಾತಿನ ದೇವರು ತೋಜಾದ ಕೊರ್ತುಜೇರು ನೀರ್ದ ರೂಪಡು ದೇವರು ಅಲ್ಪ ಬತ್ರಿಯರು ಅಯ್ಯ ಈರ್ನ ಕೈ ಕಡ್ಪುಗ ಎನ್ನ ಕೈಲ ಕಡ್ಪುಗ ನೆತ್ತರದ ಬಣ್ಣ ಕೆಂಪೇತಿ ಬೀಜದ ಕಪ್ಪಾಪುನ ಜ್ಞಾನ ತೀರ್ಥ ಜಾತ್ರೆ ದಾಯಿಗೆ ಎನ್ನ ಬಣ್ಣ ನೆತ್ತರದ ಬಣ್ಣ ಕಪ್ಪಾಪುಜಿ ಪಲ್ಲೆಗೆ ದೇವರು ಮಾತೆರೆಗೆ ಒಂದೇ ನೆತ್ತಿರು ಕೊಡ್ತಿರತ್ತ ಪಂಡ ದೇವರಿಗೆ ಜಾತಿ ಜೀವನ್ ಪಣಿ ತೋಜಾದ ಕೊರಿಯರು ಜಾತಿ ಪನ್ಪಣಿ ತೋಜಾದ ಕೊರಿಯ ಪಂಪನಿ ಏರು ಈರ್ಲೆಕ್ಕಂದ್ರ ಮಲ್ಲ ನರಮಾನಿಲು ಆಯೆ ಮಿತ ಜಾತಾಯಿ ಇಂಬೆ ತೀರ್ಥ ಜಾತಾಯಿ ಪಲ್ಪುಣ ತಾರತಮ್ಯನು ತೋಜಾದ ಬತ್ತರು ಅಯ್ಯ ಜಾತಿ ಪಂಪಚಿನ ಆ ಭೂತರು ದೂರ ಗಿರಪ್ಪಲೆ ಮಾತಿರ್ಲ ಪ್ರೀತಿನ ಪಾತಿರ್ಪರಲಿ ನಮ್ಮ ಮಾತಿರ್ಲ ಒಂಜಪ್ಪನ ಜೋಕುಲ ಪಣ್ಣದು ತೆರಿವಲ್ಲೆ ನಮ್ಮ ಮಾತಿರ್ಲ ಮೆಕ್ಕೆ ಮೇಲೆ ಲೆಕ್ಕ ಬದುಕೊಡು ಪಂಪಚಿನ ಆ ಆಶೆನ ಉಡಲು ದಿಯೊಲ್ಲೆ ಮಾತಿರ್ಲ ಪೊರ್ಲುಡು ಜೀವನ ಮಲ್ಪರ ಸಾಧ್ಯ ಉಂಡು ಆ ಮಂಜುನಾಥ ಸ್ವಾಮಿ ಮಾತಿರಲ್ಲ ಪ್ರೀತಿನ ರಕ್ಷಣೆ ಮಲ್ತೊಂದು ಬರ್ಪಿರಿ ಅಯ್ಯ ಜಾತಿ ಪಂಪಚಿನ ವಿಷತ್ರ ಬೀಜನ ದೆತ್ತು ದಕ್ಕಲಯ್ಯ ದಕ್ಕಲಯ್ಯ ಇದಕ್ಕೆ ಉಂಟಾದ ಬಿಡ್ಲೆ ಓ ನಿನ್ನ ಕೈ ಹತ್ತು ಮಗ ಕಾರು ಎನ್ನಿವೆ ಬಲೆ ಓ ಈತನ ಮಂಡಿಡ ಜ್ಞಾನಕಾರ ಇತ್ತನ ಮಗ ಯಾನು ಭತ್ತೂರ್ನ ಗುರಿಕಾರ ಏನು ಹೆಚ್ಚಿನ ಬಂಡಲ ಕೇನು ಬೇರೆ ಎನ್ನ ಮಂಡಿಡ ಇತ್ತನ ಇತ್ತೆ ನಿನ್ನ ಪಾತೆರಕ್ಕೆ ನಾಲಗ ಪೂರ ಜತ್ತದುಕೊಂಡು ಮಗ ಸಂತೋಷ ನಿಕ್ಕೊಂಜಿ ಪಾತೆರ ಪನ್ಪೇಕೇನು ನಾವಯ್ಯ ಉದಲ್ ಒಂಜಿ ಪುಂಚೊನು ಕಟ್ಟು ನಂದ ನನ್ನ ಮನೆಟ್ಟು ಅತ್ತ ಅದಕ್ಕೊಂಜಿ ಉಚ್ಚು ಮೋಸು ಉದಲ್ ಗಿಡ್ತದ ತಿಂದದ ಅವಳು ಪೋತು ಕೊಲ್ಲುನು ಉಚ್ಚುದಾನೆ ಪನ್ಪುನು ಅವು ಎನ್ನ ಇಲ್ಲ ಯಾನ್ನ ಇಲ್ಲ ಯಾನು ಕಟ್ಟಿ ನಾವು ಮುಂದೆ ಪಣ್ಣೊಂದು ಬರ್ಪುನು ಅಂದೆ ಅನ್ ಚಾಂಡು ತುಳ ಓ ಏರು ಪಣ್ಣಲ ಏರ್ಲ ಕೇಂಜೇರಿ ಈ ಪಣ್ಣಿ ನಿರ್ಧಾರ ಪೂರ ಎಂಕು ಗೊತ್ತಾನು ಮಗ ನನ್ನ ಅಂಚಾರ ಬಲ್ಲಿ ಜಾತಿದ ನೀತಿ ನೀನಿ ಬುಡಿಯ ನಮ್ಮ ಮಾತಿರ್ಲ ಬೆಕ್ಕಿ ಬಲೆಯ ಜೋಕು ಇಕ್ಕಲೆಕ್ಕ ಇಪ್ಪಡು ಒಂಜಪ್ಪ ಜೋಕು ಲೆಕ್ಕ ಬದುಕೊಡು ಒಂದು ಪಂಡ ಇನ್ನಿರ್ದು ಬೊಕ್ಕಂದ ಏನ್ ಪಂಡಿ ಬೆಟ್ಟಿಗಾಲ ಕೆಲವು ಜನ ಲಕ್ಕೆರು ಗುರಿ ಬಲ್ಲಿಗೆ ಗುರಿಕಾರಿ ಸರಿಯಾಯರಿ ದೇವರ ದರ್ಶನ ಮಲ್ಕೊಡು ಜನ ಸಂತೋಷ ಮಾತಿರ್ಲ ಬರೋದಿಲ್ಲ ಅಕ್ಲಡಿ ಎಲ್ಲ ವರಿಯ ಉಡಯ್ಯ ನಿನ್ನೆ ಉಳಾಯಿ ಪೋರ್ಚಿಂದ ಯಾನು ಪಂಡ ನೀನು ಕೈ ಬಾತೊಂದು ಮರಳಿ ಬರುತ್ತಿರ ತನಿಯ ಮರಳಿ ಬರುತ್ತಿರ ತನಿಯ ನೋಡಿದ ಲಿಂಬೆ ಹಣ್ಣಿನ ಲಿಂಬೆ ಹಣ್ಣಿನ ಭರಿತ ಫಲವ ಭರಿತ ಫಲವ ಮರದ ಮೇಲಿನ ಲಿಂಬೆ ಹಣ್ಣಿನ ಭರಿತ ಫಲವನ್ನು ಕಾಣುತ್ತ ಮರಳಿ ಬರುತ್ತೀರಿ ತನಿಯೇ ನೋಡಿದ ಉಡಲಿಗೆ ಸಂತೋಷ ಒಂದುಂಡಿ ಮನಸ್ಸು ಒಂಜಿ ರೀತಿದ ಹಗುರ ಒಂದುಂಡು ಕಾರಣ ನಾನು ಗೊತ್ತಾಂಡೆ ಉಳಾಯಿಪೋಯೆ ಮಂಜುನಾಥ ಸ್ವಾಮಿನ ದಿವ್ಯ ಮಾಡಿದ್ರ ಮೂರ್ತಿಯುತಿಯೇ ದೇವರ ದರ್ಶನ ಮಲ್ತೆ ಆ ಭಾಗ್ಯನ ಪಡೆವುಣ್ಣ ಯಾನು ಸಂತೋಷ ತೀರ್ಥ ಪ್ರಸಾದಕ್ಕೆ ತಂದು ಕಿದೇ ಬರ್ತನೆ ಮನಸ್ಸು ಒಂಜಿ ರೀತಿಯ ಸಮಾಧಾನ ಅಂದೆ ಒಂಜಿ ಸಮಸ್ಯೆ ಬಂದು ದೂರ ಅಂದೆ ಒಕ್ಕೊಂಜಿ ಸಮಸ್ಯೆ ಎದುರಾದ ಬತ್ತುಂತಲೆಗೆ ಬಡವಿ ಯಾರು ಎಟ್ಟೇನ ಬೆರ್ಪೆನ ಆಯಗೆ ಬಡವು ಬಂದು ಸ್ವಾಭಾವಿಕವಾದ ಬರ್ಪು ಬರ್ಬೇಕು ಎನ್ನನೇ ಜೀವನ ಸಾಕ್ಷಿ ಆದವನು ಇಂಚ ಬಡವು ತೆಕ್ಕುಡಂಬೆ ನಾಡೊಂದು ನಾಡೊಂದು ಈ ಜಾಗೆಗೆ ಬತ್ತು ಮುಂಚೆ ತುಲೆಗೆ ಈ ಜಾಗೆ ಉಂಚಿಲೆ ತಡೆ ಈ ಜಾಗದ ಪಾವಿತ್ರ್ಯತೆ ಇಂಚಿನ ಈ ಕ್ಷೇತ್ರ ಎಂಚ ಪಾವಿತ್ರ್ಯತೆ ಒರಿಡು ಪರ್ಪಿಣಿ ಈ ಜಾಗೆ ಒಂಜಿ ಕ್ಷಣ ಯಾನು ಯೋಚನೆ ಮಂತ್ರಿ ಒಂಜಾರಡ್ಡ ಏತ ಗುಡಿ ಮಾಡಲು ತೋಜೊಂದುಂಡು ಒಂದು ವಾ ದೈವರು ಗೊತ್ತಗೋ ಬತ್ತ ನಾಯ ಬತ್ತ ಮುಂತಿನ ಜಾಗಡ ಮಂಜುನಾಥ ಸ್ವಾಮಿನ ದಯಟು ಮಾತೆಲ್ಲ ಅರ್ಥವಂತನ್ನೇ ಯಾನು ಈಶ್ವರ ದೇವರ ಗಣಕಲು ಈ ಭೂಮಿಯ ಧರ್ಮನ ಒರಿಪೋರ ಮಾಡಾದು ಈ ಮಾಡಡು ನೆಲೆಯಾದುವಲ್ಲ ಈ ಕ್ಷೇತ್ರದ ಪಾವಿತ್ರದಲ್ಲಿ ಒರಿತದ ಮರುಪುರೇಟ ಸಂಶಯ ರೇಜಿಯೇ ದೈವಲೆಗೆ ಯಾನು ಮರುಪುರಂಗ ಕರ್ತಯ್ಯನ ಮಂತ್ರಿಗೆ ಮನಸಾರೆ ಕೈ ಮುಗ್ದುಂಡೆ ಸಂತೋಷ ಒಂದುಂಡಿ ಅಣ್ಣ ಬಡವು ಉಂಟು ಹೆಚ್ಚಿನ ಉಂಟು ಇಂಚಂದ ಅಂಚಿ ಇಂಚಿ ತಿರ್ತು ಮೆತ್ತು ತೂದಾನಾಗ ತೋಜಿಂದಾದೆ ಮರತ ಕೊಡಿಯತ್ತಿ ಓಯ್ ಅಣ್ಣ ಮಸ್ತ್ ಪರ್ನುಲ್ಲ ಒಂದು ಓಮನ ವಾಪರ್ದು ಮುಂಚಿನ ಜಾಗಡು ಅರ್ಥ ಮಾಡ್ಕೊಂಡೆ ಯಾರು ನಾರಂಗಾಯದ ಮರ ಪರ್ದು ತೋಜೊಂದುಂಟು ಕೊಯ್ದು ತಿನ್ನೋಡು ಒಂದು ಉಮೇದ್ ಹೆಚ್ಚಿಗೆ ಒಂದುಂಟು ಬಡವುದು ತುಲೆಗೆ ಸುಲಭ ಬರ್ತಿಲ್ಲ ಸಾಧ್ಯ ಐತಿ ಮರತ ಕೊಡಿ ಮಾತ್ರ ತೋಜಿನಿ ಮುದೆಲು ಓಲುಂಡು ತೊತ್ತಾಬಿಡೆ ಮುದೆಲು ಉಂಡು ಈ ಮಾಡದಪ್ಪಿದಾರೆ ಪಿರಪುಡೆ ಪುಟ್ಟ ಹೋದು ಆ ಮರ ಬರ್ತನ ಹತ್ತು ತಾಳಮೆ ಇಂಕೀಚಿ ಒಂಜಿ ಮೇಲೆ ಮಲ್ಪಗ ತಾನ ತೋಜಿರತ್ತೆ ತಾನದ ಗೋಡೆಡೆ ಪೋಯಿ ಮಾಡಗ ಕಾರ್ದಿಕ್ಕ ಇಕ್ಕುಜಿ ಮುಗುಳಿಗೊಂಜಿ ಎಲ್ಲಗೊಂಜಿ ಕಾರ್ದಿಂಗಂಡ ಸುಲಭ ಬಂದನ ವೈದ್ಯತಿನ ಆದರಣೀಯ ಕಲಾಭಿಮಾನಿಗಳಾದ ಮಹನೀಯರಲ್ಲಿ ಮತ್ತು ಮಾತೆಯರಲ್ಲಿ ವಿಜ್ಞಾಪನೆ. ವೀರಭದ್ರ ಸ್ವಾಮಿಯನ್ನು ಮನಸ ಸ್ಮರಿಸುತ್ತಾ ಇವತ್ತಿನ ನಮ್ಮ ಈ ಕಾರ್ಯಕ್ರಮದ ಪ್ರಾಯೋಜಕರಾದ ಗೆಳೆಯರ ಬಳಗ ನೆಲ್ಲಿಗುಡ್ಡೆ ಇವರಿಗೆ ಮತ್ತು ಈ ಕಾರ್ಯಕ್ರಮಕ್ಕೆ ದೇಣಿಗೆಯನ್ನು ಕೊಟ್ಟು ಸಹಕರಿಸಿರುವಂತಹ ಈ ಊರಿನ ಎಲ್ಲ ಯಕ್ಷಕಲಾ ಬಂಧುಗಳಿಗೆ ನಮ್ಮ ಆರಾಧ್ಯ ದೇವರಾದ ಶ್ರೀ ಮಹಾಗಣಪತಿ ಹಾಗೂ ವೀರಭದ್ರ ಸ್ವಾಮಿಯು ಆಯುಷ್ಯ, ಆರೋಗ್ಯ, ಸಂಪತ್, ಸೌಭಾಗ್ಯವನ್ನು ಕೊಟ್ಟು ಅನುಗ್ರಹಿಸಲಿ ಎಂಬುದಾಗಿ ನಾವೆಲ್ಲರೂ ಪ್ರಾರ್ಥಿಸುವುದರೊಂದಿಗೆ ನಮ್ಮ ಮೇಳದ ವ್ಯವಸ್ಥಾಪಕರಾದ ಪಳ್ಳಿ ಕಿಶನ್ ಹೆಗ್ಡೆಯವರ ಪರವಾಗಿ ಮತ್ತು ನಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಹಾಗೆ ಇವತ್ತಿನ ದಿವಸ ನಮಗೆ ಉಳಕೊಳ್ಳುವುದಕ್ಕೆ ಬಿಡಾರದ ವ್ಯವಸ್ಥೆಯನ್ನು ಕೊಟ್ಟಿರುವಂತಹ ಮಹನೀಯರಿಗೂ ಕೂಡ ನಮ್ಮ ಮೇಳದ ವ್ಯವಸ್ಥಾಪಕರ ಪರವಾಗಿ ಮತ್ತು ನಮ್ಮೆಲ್ಲರ ಪರವಾಗಿ ಅನಂತಾನಂತ ಧನ್ಯವಾದಗಳು. ಇನ್ನು ಮುಂದೆಯೂ ನಮ್ಮ ಸಮಾಜದಲ್ಲಿ ಸಂಸ್ಕಾರವನ್ನು ಮೂಡಿಸುವ, ನಮ್ಮ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸುವ ಯಕ್ಷಗಾನ ಕಾರ್ಯಕ್ರಮವನ್ನು ನಡೆಸುವಂತಹ ಆ ಶಕ್ತಿಯನ್ನು, ಆಸಕ್ತಿಯನ್ನು ಮತ್ತು ಆರ್ಥಿಕ ಸದೃಢತೆಯನ್ನು ಭಗವಂತನು ಈ ಊರಿನ ಎಲ್ಲ ಭಕ್ತಾಭಿಮಾನಿಗಳಿಗೆ ಅನುಗ್ರಹಿಸಲಿ ಎಂಬುದಾಗಿ ನಾವು ದೇವರಲ್ಲಿ ಮತ್ತೊಮ್ಮೆ ಪ್ರಾರ್ಥಿಸಿಕೊಳ್ಳುತ್ತಾ ಇದ್ದೇವೆ. ಕಳೆದ 12 ವರ್ಷಗಳಿಂದ ನಮ್ಮ ಹಿರಿಯಡ್ಕ ಮೇಳವು ತೆಂಕು ಹಾಗೂ ಬಡಗು ಹೀಗೆ ಉಭಯ ತಿಟ್ಟುಗಳನ್ನು ಹೊಂದಿತ್ತು. ಆದರೆ ಈ ವರ್ಷ ಹಾಗಲ್ಲ. ಪೂರ್ಣ ಪ್ರಮಾಣದ ತೆಂಕು ತಿಟ್ಟಿನ ಹೊಸ ವ್ಯವಸ್ಥೆಯೊಂದಿಗೆ, ಸುಪ್ರಸಿದ್ಧ ಹೊಸ ಕಲಾವಿದರ ಸೇರ್ಪಡೆಯೊಂದಿಗೆ ವಿಜೃಂಭಣೆಯ ತಿರುಗಾಟವನ್ನು ನಾವು ಆರಂಭಿಸಿದ್ದೇವೆ. ಈ ನಮ್ಮ ಮೇಳಕ್ಕೆ ಕಲಾಭಿಮಾನಿಗಳಾದ ನಿಮ್ಮೆಲ್ಲರ ಪ್ರೋತ್ಸಾಹ ಸಹಕಾರಗಳು ಅತ್ಯಗತ್ಯ. ಲಲಿತ ಕಲೆಗಳಲ್ಲಿ ಅತ್ಯಂತ ಶ್ರೇಷ್ಠವಾದ ಕಲೆ ನಮ್ಮ ಕರಾವಳಿಯ ಈ ಗಂಡು ಕಲೆ ಯಕ್ಷಗಾನ. ಈ ಯಕ್ಷಗಾನ ಕಲೆಯು ವೀರಭದ್ರನಿಗೆ ಬಹಳ ಪ್ರೀತಿಯ ಕಲೆಯಾಗಿರುತ್ತದೆ. ನಮ್ಮ ಜೀವನದಲ್ಲಿ ಕಷ್ಟ ನಷ್ಟಗಳು ಬಂದ್ರೆ, ಸಂಸಾರದಲ್ಲಿ ದುಃಖ ದುಮ್ಮಾನಗಳು ಕೂಡಿ ಬಂದ್ರೆ, ವಯಸ್ಸಿಗೆ ಬಂದ ಗಂಡು ಹೆಣ್ಣಿಗೆ ಕಂಕಣ ಬಲ ಕೂಡಿಬಾರದೇ ಇದ್ರೆ ವೀರಭದ್ರ ಸ್ವಾಮಿಗೆ ಒಂದು ಯಕ್ಷಗಾನ ಸೇವೆ ಕೊಡುತ್ತೇವೆ ಎಂಬುದಾಗಿ ಮನಸ್ಸಿನಲ್ಲಿ ಸಂಕಲ್ಪಿಸಿಕೊಂಡು ಹರಿಕೆಯನ್ನು ಹೇಳಿದ್ದೇ ಹೌದು ಅಂತಾದ್ರೆ ಬಂದಿರುವಂತಹ ಕಷ್ಟಗಳು, ಮುಂದೆ ಬರಬಹುದಾದಂತಹ ಕಷ್ಟ ನಷ್ಟಗಳೆಲ್ಲವೂ ದೂರವಾಗಿ ಜೀವನವು ಸುಖಮಯವಾಗುವುದು. ಹಲವಾರು ದೃಷ್ಟಾಂತವನ್ನು ನಾವು ಕಂಡಿದ್ದೇವೆ. ಹಾಗಾಗಿ ನಮ್ಮ ಮೇಳದ ಕಾರ್ಯಕ್ರಮಗಳು ಯಾರಿಗಾದರೂ ಬೇಕಾದಲ್ಲಿ ನಮ್ಮ ಮೇಳದ ಪ್ರತಿನಿಧಿಯಾಗಿ ನಮ್ಮ ಸಹಕಲಾವಿದರಾದ ವಾಮನ್ ಕುಮಾರ್ ವೇಣವರು ಇವರನ್ನು ಚೌಕಿಗೆ ಬಂದು ಸಂಪರ್ಕಿಸಬಹುದು, ಅಥವಾ ನಮ್ಮ ಮೇಳದ ವ್ಯವಸ್ಥಾಪಕರನ್ನು ಸಂಪರ್ಕಿಸಿ ತಮ್ಮ ತಮ್ಮ ಕಾರ್ಯಕ್ರಮದ ದಿನಾಂಕವನ್ನು ನಿಗದಿಪಡಿಸಿಕೊಳ್ಳಬಹುದು. ನಾಳೆ ರಾತ್ರಿ ನಾವು ಹೊಸ್ಮಾರು ಸಮೀಪದ ಚೆಂಡೆ ಬಸದಿಯ ಹತ್ತಿರ ಇದೇ ಮಾಯೋದಜ್ಜೆ ಎಂಬ ಕಥಾಭಾಗವನ್ನು ಕಾಲಮಿತಿಯಲ್ಲಿ ಪ್ರದರ್ಶಿಸುವುದಕ್ಕಿದ್ದೇವೆ. ಕಪ್ಪಿನ ರಸವನ್ನು ಹೀರುವಾಗ ನಡುವೆ ಕಸ ಸಿಕ್ಕ ಹಾಗೆ ಕಾರ್ಯಕ್ರಮದ ಮಧ್ಯೆ ರಸಾಭಾಸಗೊಳಿಸಿದ ಅನಿವಾರ್ಯತೆಗೆ ಕ್ಷಮಾಯಾಚನೆಯನ್ನು ಮಾಡುತ್ತಾ ಇನ್ನುಳಿದ ಕಥಾಭಾಗವನ್ನು ತುಳುನಾಡಿನ ಅಬ್ಬರದ ದೈವಗಳ ಪ್ರವೇಶದೊಂದಿಗೆ ಕಾಲಮಿತಿಯಲ್ಲಿ ಮುಗಿಸುವುದಕ್ಕಿದ್ದೇವೆ. ಯಕ್ಷಗಾನಂ ಗೆಲ್ಗೆ ಜೈ. ಹಲವ ಕೈಲಾಸದ ಬೋಲಗೋ ಜತ್ತಿನಮ್ಮ ಆಡಿದೇನು ಮುಟ್ಟಲ ಓಲ ಧರ್ಮ ಉಂಡ ಆವಿನ ಬಂದು ಧರ್ಮಸ್ಥಾಪನೆ ಮೇಲೆ ಒಂದು ಬತ್ತ ಮಾತ್ರ ಬತ್ತ ನಮ್ಮ ಗೋಲ್ಪ ಮಾಡಸಾವಣ ಅಲ್ಪ ನೆಲೆ ಉಂಟು ಬತ್ತ ಎನ್ನ ವಿಶೇಷ ಚಾನ್ಮಾನ ವಿಶೇಷ ಹಲವಾರು ಕಡೆಟ್ಟು ಹಲವಾರು ಗುಂಚಾಲನೆ ನಿರ್ಮಾಣ ಮಲ್ತೊಂದು ಧರ್ಮ ಕಾಪು ರಕ್ಷಣೆ ಮಲ್ತನಾಲಿ ಅಣ್ಣ ಮಗಳ ಕತೆ ದಾದಗೆ ಧರ್ಮನೆ ನಾಶಾನಿಗೆ ಅಧರ್ಮನೆ ತಲೆದರ್ತಿ ನಡತನಿಗೆ ಪಂಪಿನ ಕೊರ್ತುಡವು ಕೈಲಾಸ ದೇವರನ್ನ ಒಪ್ಪನಿನ ಬಡೆ ಒಂದು ಭೂಮಿ ಜತ್ತು ಬತ್ತಿನ ಅಲಿಯಾನೆ ಜಾಲ ಕೊರತಿ ಹಲವಾರು ಕಡೆಟ್ಟು ಕೆಲವಾರು ಪುರಾಪುನ ಧಾರಣ ಮಲ್ತೊಂಡೆ ನಂಬಿನ ಕೆಲ ಬಾಲದ ಧರ್ಮ ದೈವ ಜಾಲ ಕೊರತಿ ಆದ ಮೇರೆ ಒಂದುಲ್ಲ ಇನ್ನು ಕಾಣಗ ಎಂಕುಲು ಕಾರ್ಣಿಕ ಮೇರೆ ಒಂದು ಪತ್ತಿನ ಜಾಗಿನ ವರ ಸಮಾಸೂಲೆಗೆ ಗೂಡಾಯಿ ಪಡ್ಡಾಯಿ ತೆಂಕಾಯಿ ಬಡಕಾಯಿ ಮಾತಾ ಕಡೆಟ್ಲ ಧರ್ಮನೆ ಸ್ಥಾಪನೆ ಆದುಂಡು ಅಧರ್ಮ ನಾಶ ಆದುಂಡು ಬತ್ತು ಬತ್ತದ ನೆಲೆ ಉಂತಿನ ಜಾಗೆ ಒಂದು ಈಶ್ವರ ದೇವರ ನೆಲೆಯಾತನ ಜಾಗ ಮಂಜುನಾಥ ದೇವರ ನೆಲೆಯಾತನಂಚಿನ ಜಾಗ ಕದಿರದ ಮಣ್ಣಡು ದೈವರಾದ ಮೆರೆಯೊಂದುಲ್ಲ ಆಂಡ ಹೌದಾದ ಧರ್ಮಸ್ಥಾಪನೆ ಮಾಡ್ತಿದ್ದು ದೈವದ ನಮ್ಮ ಕಲೆಕಾರಿಗಳು ಬರುವಂತ ಅಣ್ಣ ಸಾಧನ ವ್ಯತ್ಯಾಸ ತೋಜುಂದುಲದ ಇನಿ ಕಾಣಗ ಬೇರ ಒಂಜಿನ ರಮಾಣವೇ ನಮ್ಮ ಗುಡಿಗೆ ಬೋಧನ ಅನುಭವ ಒಂದು ಒರಿಮಾಣವೇ ತಾನದ ಮುಗುಲಿಗೆ ಗಾರು ಕೊರ್ದು ಒಂಜಿ ಮರಣಕ ಮರಕು ಕೊರ್ದು ಆರಂಗಾಯದ ಬರ್ದು ಕೊಯ್ಯೊಂದುಲ್ಲೆ ಮೇನ ಇಂಚನೆ ಬಿಡಲಿಯಾ ಕದಿರಿ ನೆಲೆಯಾಯಿನು ಧರ್ಮದೈವಲ್ಲ ಕಲೆಕಾರ್ನಿಕ ದಾನ ಬಂದಿದ್ದೀರಿ ಅಂದೆ ನರಮಾಣಿವರಿ ಈತ ಅಹಂಕಾರಡು ತುಂಬು ಪೋಪೆಂದಾಂಡ ದೈವಲಿ ಅಂಕಲು ತೂದುಲ ಮಾಡಿ ಬಂದ ಜನಕರು ನಮ್ಮನ್ನು ತೂದು ದಾದ ಮಲ್ಪೇರೆ ಕೈ ಮುಗಿಪೇರೆ ಮತ್ತೆ ನಮ್ಮನ್ನ ತಾನನ್ನು ತೋಡ್ದು ಅಟ್ಟ ಬೂರ್ವೇರೆ ಮತ್ತೆ ಕಾಲ ಕಾಲಾಗ ಬೋಡ ಬೋಡ ಇಲಂಚಿನ ಆಗ ಭೋಗ ಬಡ್ಡ ಬರುವ ಕೂತಲೆಗ ಮಲ್ಪೇರೆ ಅಂಡ ಮಲ್ಸಿನ ಬೇಲೆ ಎಂಚಾಂಡು ನಮ್ಮನ್ನ ತರಕ ಕಾರದೇ ಇಲ್ಲ ಕಾಂಡು ಗುಡರ ಬಲ್ಲಿ ಶಿಕ್ಷಣ ಕೊರಡು.